4x7 ಇದು ವಿಶ್ವಾಸದ ಪ್ರತಿಬಿಂಬ. ವೀಕ್ಷಕರ ನಮಸ್ತೆ, ಎಲ್ಲರೂ ಕೂಡ ಹೇಗಿದ್ದೀರಿ ಅನ್ನುವಂಥ ನನ್ನ ಪ್ರಶ್ನೆ. ಯಾಕಂದರೆ ಇವೆಲ್ಲದರ ಜೊತೆಗೆ ಇವತ್ತಿನ ನನ್ನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮದಲ್ಲಿ ನಾನು ಇವತ್ತು ಯಾವುದೇ ರೀತಿ ರಾಜಕೀಯ ಬೆಳವಣಿಗೆಗಳು, ವಿವಾದಾತ್ಮಕ ಹೇಳಿಕೆಗಳು ಇದೆಲ್ಲ ಕೂಡ ಬದಿಗಿಟ್ಟು ಒಂದು ನಮ್ಮ ತುಳುನಾಡಿನ ಮಣ್ಣಿನ ಒಬ್ಬ ಯುವ ಪ್ರತಿಭೆ, ಯಕ್ಷ ಯುವ ಪ್ರತಿಭೆ ಬಗ್ಗೆ ಮಾತನಾಡ್ತಾ ಇದ್ದೀನಿ. ಕಾರಣ ನಮ್ಮ ತುಳುನಾಡಿನಲ್ಲಿ ಇಡೀ ಯಕ್ಷಗಾನ ಅನ್ನುವಂಥದ್ದು ಇಡೀ ವಿಶ್ವದಾದ್ಯಂತ ಬಹಳಷ್ಟು ಪ್ರಸಿದ್ಧಿಯನ್ನು ಪಡೆದುಕೊಂಡಿರುವಂಥದ್ದು. ಇಡೀ ವಿಶ್ವ ನೋಡುತ್ತೆ ನಮ್ಮ ಕರಾವಳಿ ಭಾಗದತ್ತ, ತುಳುನಾಡಿನಾದ್ಯಂತ. ಯಾಕಂದರೆ ಯಕ್ಷಗಾನ ಅಂತಹ ಅತ್ಯದ್ಭುತವಾಗಿರುವಂತಹ ಶ್ರೀಮಂತವಾಗಿರುವಂತಹ ಕಲೆ. ಒಂದು ಕಡೆ ವಿಭಿನ್ನವಾಗಿರುವಂತಹ ವೇಷಭೂಷಣಗಳು, ನಾಟ್ಯ, ಸಂಭಾಷಣೆ, ಮಾತುಗಾರಿಕೆ ಇವೆಲ್ಲದರ ಜೊತೆಗೆ ಆ ಒಂದು ಅತ್ಯದ್ಭುತವಾಗಿರುವಂತಹ ರಂಗಸ್ಥಳಕ್ಕೆ ಮತ್ತಷ್ಟು ಗತ್ತು, ಗಾಂಭೀರ್ಯವನ್ನ, ಗೌರವವನ್ನು ಹೆಚ್ಚಿಸಿರುವಂಥದ್ದು ಭಾಗವತರು, ಭಾಗವತಿಕೆ. ಯಕ್ಷಗಾನ ರಂಗದಲ್ಲಿ ಬರುವಂತಹ ಭಾಗವತಿಕೆಗೆ ಜೊತೆಗೆ ಭಾಗವತರಿಗೆ ಬಹಳಷ್ಟು ಅತ್ಯದ್ಭುತವಾಗಿರುವಂತಹ ಫ್ಯಾನ್ ಬೇಸ್, ಫ್ಯಾನ್ ಫಾಲೋವರ್ ನಮ್ಮ ಕರಾವಳಿ ಭಾಗದಲ್ಲಿ ಮಾತ್ರ ಅಲ್ಲ, ನಾಡಿನಾದ್ಯಂತ ಮಾತ್ರ ಅಲ್ಲ, ಎಲ್ಲೆಲ್ಲ ನಮ್ಮ ಕರಾವಳಿ ಭಾಗದ ಜನರಿದ್ದಾರೆ, ತುಳುವರಿದ್ದಾರೆ, ಇಡೀ ವಿಶ್ವದಾದ್ಯಂತ ಅವರಿಗೆ ಫ್ಯಾನ್ ಬೇಸ್ ಇದೆ. ನಾನು ಯಾಕೆ ಈ ವಿಚಾರವನ್ನು ಹೇಳ್ತಾ ಇದ್ದೀನಿ ಅಂತ ಬಂದಾಗ, ಒಂದು ವಿಡಿಯೋ ಸೋಷಿಯಲ್ ಮೀಡಿಯಾದಲ್ಲಿ ವೈರಲ್ ಆಗ್ತಾ ಇದೆ. ಆ ಒಂದು ವಿಡಿಯೋದಲ್ಲಿ ಒಬ್ಬ ಹುಡುಗ ಬಹಳಷ್ಟು ವೈರಲ್ ಆಗ್ತಾ ಇದ್ದಾನೆ. ಬಹಳಷ್ಟು ಜನರು ಈ ಹುಡುಗನನ್ನ ಪ್ರಶಂಸೆ ಮಾಡ್ತಾ ಇದ್ದಾರೆ. ಕಾರಣ ಆತನ ಒಂದು ಅತ್ಯದ್ಭುತವಾಗಿರುವಂತಹ ಭಾಗವತಿಕೆಯಲ್ಲಿರುವಂತಹ ಆತನ ಒಂದು ಧ್ವನಿ, ಜೊತೆಗೆ ಆತನ ಒಂದು ಪಾಂಡಿತ್ಯ, ಜೊತೆಗೆ ಅದರಲ್ಲಿ ಆತ ತಲ್ಲೀನ ಆದಂತಹ ರೀತಿ. ಬಹಳಷ್ಟು ಜನರು ಮಸ್ತ್ ಜನ ಬಂದಿರ್ತಾರೆ, ಏರು ಮಾರೆ ಈ ಹುಡುಗೆ ಈತೆಲ್ಲಿಯ ಪ್ರಾಯಡೆ ಬಾರಿ ಪೊರ್ಲುಡು ಭಾಗವತಿಕೆ ಮಲ್ಪೇರು, ಬಾರಿ ಪೊರ್ಲುಡು ಪದ್ಯ ಪನ್ಪೇರು, ಆ ಒಂಜಿ ಧ್ವನಿ ಏರಿಳಿತ ಭಾರಿ ಪೊರ್ಲುಂಡು, మీరు భవిష్యత్తు ಬಾರಿ ಮಲ್ಲ ಮಟ್ಟದ ಭಾಗವತೆ ರಾಪೇರು ಆಯ್ತಾ. ಒಟ್ಟಿಗೆ ನಮ್ಮ ಯಕ್ಷಗಾನ ನನ್ನ ದುಂಬಗ್ ಫ್ಯೂಚರ್ಡ್ ಪನಗ ಭವಿಷ್ಯಡ್ ಬಾರಿ ಮಲ್ಲ ಮಟ್ಟಡ್ ಬೆಳೆಯುಂಡು ಬೆಳಗುಂಡು ಇಂಚಿನ ಜವನಿಯರ್ನ ಕೈಟ್ ಪನ್ಪುಣಂಚಿನ ಪಾತ್ರ ಮಸ್ತ್ ಜನ ಪನೊಂದಿತ್ತೇರು. ಸೊ ಅಂಚದುಪ್ಪನಾಗ ಈ ಹುಡುಗಿಯರು, ಈ ಹುಡುಗನ ಒಂಜಿ ಪ್ರತಿಭೆದಾದ, ಸೊ ಆಯ್ತೊಟ್ಟಿಗೆ ಈ ಹುಡುಗನ ನನ್ನ ದುಂಬದ ವಿಚಾರದಾದ, ಈ ಮಾತಾ ವಿಚಾರದ ಬಗ್ಗೆ ಪಾತ್ರಕತೆ ಮಲ್ಪೊಡು ನಿಕ್ಕುಲು ತೂತಿನಂಚಿನ ಸೋಷಿಯಲ್ ಮೀಡಿಯಾಡ್ ತೂತಿನಂಚಿನ ಪ್ರತಿಭಾನ್ವಿತ ಯಕ್ಷ ಯುವ ಪ್ರತಿಭೆ ಲಿಖಿತ್ ಪೂಜಾರಿ ವಾಮದ ಪದವು ಎಂಕಲೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮದಲ್ಲಿ. ಬಿಫೋರ್ ದಟ್ ಆ ಹುಡುಗನ ವೈರಲ್ ಆಯ್ನ ಬಾರಿ ಪೊರ್ಲದ ಒಂಜಿ ವಿಡಿಯೋ ಬರೊಂದುಂಡು ತೂ ಒಂದು ಬಲೆ.
ಎಸ್, ಈ ಒಂದು ವಿಡಿಯೋ ಸೋಷಿಯಲ್ ಮೀಡಿಯಾದಲ್ಲಿ ಬಹಳಷ್ಟು ವೈರಲ್ ಆಗ್ತಾ ಇರುವಂಥದ್ದು. ಇವರ ಹೆಸರು ಲಿಖಿತ್ ಪೂಜಾರಿ, ಮದಪದವು. ಸಣ್ಣ ಹುಡುಗ, ಬಹಳಷ್ಟು ಯಕ್ಷಗಾನ ಅಂತ ಬಂದಾಗ ಆತನ ಮುಖದಲ್ಲಿ ಹಾವಭಾವದಲ್ಲಿ ಎಷ್ಟು ತನ್ನಿಲರಾಗಿದೆ ಅಂತ ನೋಡೋಕೆ ಗೊತ್ತಾಗುತ್ತೆ. ಸೊ ಬಹಳಷ್ಟು ಜನರು ಹೇಳ್ತಾ ಇದ್ದಾರೆ ಏರು ಈ ಹುಡುಗೆ ಪಂಡದ. ಸೊ ಆರು ಬೇತೆ ಏರ್ಲತ್ತ ಲಿಖಿತ್ ಪೂಜಾರಿ ನಮ್ಮ ವಾಮದ ಪದವದ ಹುಡುಗೆ ಆಯ್ತೊಟ್ಟಿಗೆ ಆರು ವೃತ್ತಿಡ್ ಮೆಕ್ಯಾನಿಕ್ ಆದ ಕೆಲಸ ಮಾತೊಂದುಲ್ಲರು ಆಯ್ತ ಒಟ್ಟಿಗೆ ಅರೆಗೊಂಜಿ ಎಲ್ಲಿಯರ್ದಿಂಚಲೆ ಯಕ್ಷಗಾನಡು ವೇಷ ಪಾಡೋಡು ಯಕ್ಷಗಾನಡು ಭಾಗವತಿಗೆ ಮಲ್ಪಡೋದು ಭಾರಿ ಆಸೆ. ಸೊ ಆ ಒಂಜಿ ಆಸೆನ ಏಪಗ್ಲ ಹಾಳ್ಯಾರ ಬಲ್ಲಿ ಪಂದವೇನು ಪೋಷಿಸ ಒಂದುಲ್ಲೇರು. ಸೊ ಅಂಚದುಪ್ನಾಗ ಈ ಪ್ರತಿಭೆಗೆ, ಈ ಯುವ ಯಕ್ಷ ಪ್ರತಿಭೆಗೆ ನಿಕ್ಲೆನ ಸಪೋರ್ಟ್ ಆ್ಯಂಡ್ ಮಾತೆರನ ಸಪೋರ್ಟ್ ಆ್ಯಂಡ್ ಅರ್ನ ಒಂಜಿ ಈ ಒಂಜಿ ಜರ್ನಿಗೆ ನಲ್ಲಾತ್ ದೈವ ದೇವರು ಅರ್ನ ಆಶೀರ್ವಾದ ಕೊರಡು ನಲ್ಲಾತ್ ಯಕ್ಷ ಕ್ಷೇತ್ರಡ್ ಈ ಹುಡುಗೆ ಬೆಳೆಯೋಡು ಆ ಒಂಜಿ ವಿಚಯರಗಬೋಡದು ಆ ಒಂಜಿ ಎಡ್ಡೆಪ್ಪುಗು ಬೋಡದು ಇನ್ನಿತ ಒಂಜಿ ವಿಶೇಷ ಕಾರ್ಯಕ್ರಮ. ಸೊ ಒಂಚದುಪ್ನಾಗ ಇಂಗುಲೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮ ಲಿಖಿತ್ ಪೂಜಾರಿ ವಾಮದ ಪದ ಉಳ್ಳರು ಆತ್ಮೀಯ ನೆಚ್ಚಿನ ಸ್ವಾಗತ. ಲಿಖಿತ್ ಪೂಜಾರ್ಲೆಗೆ ನಮಸ್ಕಾರ. ನಮಸ್ಕಾರ. ಎಂಚೋಲರ್ ಫೈನ್. ಎಸ್, ಲಿಖಿತ್ ಪೂಜಾರಿ ಬಾರಿ ಪೊರ್ಲುದ ಪದ್ಯ ಬಂತಾರೆ ಯಾನ್ ಸೋಷಿಯಲ್ ಮೀಡಿಯಾ ತೋದುಪ್ನ ಇರೊಂಜಿ ವಿಡಿಯೋ ಭಾರಿ ವೈರಲ್ ಆವೊಂದಿತ್ತು. ಯಾನ್ ಎರಡು ಹೇರ್ಮರೆ ಹುಡುಗಿ ದಪ್ಪಣ ಇಂಕ್ಲ ಒಂಜಿ ಖುಷಿ ದಾಪಣಗ ನಮ್ಮ ಯಕ್ಷಗಾನ ನಮ್ಮ ಬಂದ್ನಂಚ ನಾವು ಭಾವನೆ. ಸೊ ಅಂಚದುಪ್ನಾಗ ಐಟ್ ಒಂಜಿ ಪ್ರತಿಭೆ ಹೊಸತು ಬೆಳೆಕೊಂಡು ಬರೋದುಲ್ಲೇರು ಪನ್ನಾಗ ನಮ್ಮ ಒಂಜಿ ಯಾರು ಏರು ಪಾತ್ರಗತ ಮಾಡ್ಬಿಡೋದು ಇಂಕ್ಲೆಗ್ ಒಂಜಿ ಆಸೆ. ಸೊ ಅಂಚದುಪ್ನಾಗ ಏನಾಗ ಎಂಕ್ಲೆಗ್ ಲಿಖಿತ್ ಪೂಜಾರಿ ಅಲ್ಟಿಮೇಟ್ಲಿ ಫೈನಲ್ ತಿಕ್ಕೇರು. ಸೊ ಇನಿ ಲಿಖಿತ್ ಪೂಜಾರಿ ಅಡ ಪಾತ್ರಕತೆ ಮಾಡ್ತದಲ್ಲ ಅರ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಡೆ ಮೆರ್ನ ಒಂಜಿ ಈ ಒಂಜಿ ಫಸ್ಟ್ ತುಚ್ಪೈನಂಚಿನ ಭಾಗವತಿಕೆ ಅವಿನ ಬರೋಬ್ಬರಿ 30 ಲಕ್ಷ ಜನ ತೂತೇರು ಆಯ್ತೊಟ್ಟಿಗೆ ಮಸ್ತ್ ಜನ ಅವಿನ ಶೇರ್ ಮಲ್ದೇರು ಆಯ್ದು ಬೊಕ್ಕ ಮಸ್ತ್ ವಾಟ್ಸಪ್ ಅರ್ನ ವಿಡಿಯೋ ವೈರಲ್ ಆವೊಂದಿತ್ತು ಮಸ್ತ್ ಜನ ಸ್ಟೇಟಸ್ ಪಾಡ್ದಿತ್ತಾರೆ. ಸೊ ಅಂಚದುಪ್ನಾಗ ಆ ಹುಡುಗಿ ಬೇತೇರ್ಲತ್ ಲಿಖಿತ್ ಪೂಜಾರಿ ಆರ್ ಭಾಗವತಿಗೆ ಮಾತ್ರತ್ ಆರ್ ವೇಷಭೂಷಣ ಮಲ್ಪೇರು ವೇಷಲ ಮಲ್ಪೇರು. ಸೊ ಅಂಚದುಪ್ನಾಗ ಯಕ್ಷಗಾನದ ಅರ್ನ ಕೆಲವು ಆರ್ನ ಸಾಧನೆಲು ಪುರ ಬರೋದುಂಡು ತೂವೊಂದು ಬಲೆ. ನಾರಾಯಣ ವೀರ ಜಗಲ ನಯನ ನಾರಾಯಣ ವೀರ ಜಗಲ ನಯನ ಘೋರ ದುರಿತ ಸಂಹಾರನ ಘೋರ ದುರಿತ ಸಂಹಾರನ ದಿನೋದ್ಧಾರಿ ರಮಣ ಶ್ರೀರಾಮ ಶಯನ ನಾರಾಯಣ ನೀರಜದಲ ನಯನ ದಯೋ ನಾರಾಯಣ
ಎಸ್ ಒಂದು ಲಿಖಿತ್ ಪೂಜಾರಿ ವಾಮದ ಪದವು ಸೊ ಆರೆ ಅರ್ಡ ಪಾತ್ರಕತೆ ಮಲ್ಪೊಡು ಲಿಖಿತ್ ಪೂಜಾರ್ಲೆ ಸುರುಕಾದ ಅಭಿನಂದನೆ ದಯಪನಗ ನಮ್ಮ ತುಳುನಾಡದ ಮಾತ ಯಕ್ಷಾಭಿಮಾನಿನಕ್ಲೆನ ಒಂಜಿ ಉಡಲ್ ಗೆಂದಿದಾರಿ ದಯಪನಗ ಇರ್ನ ಒಂಜಿ ಪದ್ಯ ತೂದು ಮಸ್ತ್ ಜನಕ್ಕೆ ಬಾರಿ ಖುಷಿ ಆತಂಡೆ ಈವನ್ ಎಂಕ್ಲ ಬಾರಿ ಖುಷಿ ತುನಗೆ ಎಂಕ್ ಹೀರೆ ದಿಕ್ಕ್ಯಾರು ಸೊ ಅವೊಂಜಿ ಮಲ್ಲ ವಿಚಾರ ಎಸ್ ದಾದ ಒನ್ಪರ್ ಸುರುಕಾದಿ ಯಕ್ಷಗಾನ ಬಿಫೋರ್ ದ್ಯಾಟ್ ಯಕ್ಷಗಾನಡೆ ಇರ್ನ ಒಂಜಿ ಈ ಒಂಜಿ ಒಂದೊಂಜಿ ಸಾಧನೆ ಮಲ್ಪೊಡು ಅಥವಾ ಯಕ್ಷಗಾನಡಿ ಒಂಜಿ ದಾಲ ಒಂಜಿ ಮಲ್ಪೊಡು ಬಂದ್ಮಂಜನೆ ಒಂಜಿ ಆಸೆ ಆಯ್ತು ದಾದ ಬನ್ಪರ್ ಯಕ್ಷಗಾನ ಪನ್ನಗ ಎಂಕ್ ಎಲ್ಲೆ ಪ್ರಯಾಣಂಜಿ ಭಾಗವತ ರಾವಡೊಂದು ಬಾರಿ ಆಸೆ ಇತ್ತೇನೆ ಪಂಡ ಪಪ್ಪನೊಟ್ಟಿಗೆ ನಾನು ಆಟ ಪೋಂದಿತ್ತೆ ತುಯ್ಯಾರಪುರ ಪಪ್ಪ ಮಲ್ಲ ಬಡಗುತಿಟ್ಟಿದ್ದ ಆರೊಂಜಿ ಯಕ್ಷ ಪ್ರೇಮಿ ತೆಂಕುದ ಕಮ್ಮಿ ತಗೊಂಡಿತ್ತೀನಿ ಬಡಗುದ ಬಟ್ ಊರುಡು ತೆಂಕುದ ಆಟ ಅನ್ನಾಗ ಅಡೆ ಏನಲ್ಲೇ ತುಂಬೋದಿರಿ ಎಂಕ್ಲೆ ಎಲ್ಲೆಲ್ಲೆ ಜೋಕ್ಲವಾಗ ಅಪ್ಪಗ ದಾದ ಬಣ್ಣಾಗ ಮಾತೆರಗ್ಲ ಪಟ್ಲದಾರನ ಪದ್ಯಕ್ಕೆ ಏನೊಂಡ ಬಾರಿ ಕಟೀಲ್ ಮೇಲಡೆ ಪಟ್ಲದಾರ ಕುಲ್ಲೊಂದಿತ್ತೀನಿ 2 ಗಂಟೆಗೆ ಸೊ 2 ಗಂಟೆ ರಾತ್ರಿ ಎಲ್ಲ ಕೊಂದು ಬೂಪುನಿ ಅಂಕಲ್ ಆಟಗೆ ಪಟ್ಲದಾರನೇ ಪದ್ಯಕ್ಕೆ ನೋಡು ಆರ್ನ ಪದ್ಯ ಕೇಂದ್ರದ್ದು ದಾತನ ಗೊತ್ತಿ ಜಾನ್ ಹಿಡಿದು ಬೊಕ್ಕ ನವಕ್ಲ ಯಕ್ಷಗಾನ ಫೀಲ್ಡ್ ಬರೋಡು ಭಾಗವತಿಗೆ ಕಲ್ಪೋಡು ಎಲ್ಲಿ ಪುನಃ ಇಲ್ಲಲ್ಲಿ ತರಕ್ಕೆ ಮುಂಡಾಸುಪುರ ಕಟ್ಟೊಂದು ನಮ್ಮ ಈ ಕೋಪು ಪಿಂಗಣಿ ಬಂದ್ಪೇರು ಚಮಚಾಡ್ ಬೋಟ್ ಒಂದು ಪದ್ಯ ಬಂದ್ಪುಣಿ ತಪ್ಪು ಹವ್ಯಾಸ ಆತೆ ಅಂಚೆ ಇಂಟ್ರೆಸ್ಟ್ ಇತ್ತೇನೆ ಐದು ಬೊಕ್ಕ ದಾದ ಬಂದಾಗ ಏನೊಂಜಿ 6ನೇ ಕ್ಲಾಸ್ ಹುಡುಪುನಾಗ ಶಾಲೆಡ್ ಕಲ್ಚರಲ್ ಪ್ರೋಗ್ರಾಮ್ ಬಂದ ಒಂದಿತ್ತೇನೆ ಶನಿವಾರ ಐಟ್ ಎಂಕಲ್ ಒಂಜಿ 4 ಜನ ಇತ್ತೆಂಕ್ಲ ಬ್ಯಾಚಿಡಿ ನಮ್ಮ ಒಂಜಿ ಆಟ ಮಲ್ಪುಗ ಅಂದು ಕಲ್ಚರಲ್ ಪ್ರೋಗ್ರಾಮ್ ಒಟ್ರಾಸಿ ಎಂಕ್ಲೆ ಒಂಜಿ ದೇವಿ ಮೈಸಾಸುರೆ ಬೊಕ್ಕೊಂಜಿ ವಿಷ್ಣು ಈಶ್ವರೆ ಮೈಸಾಸುರೆ ಬಣ್ಣಾಗ ಆನೆ ಮಾರ್ದಿನಿ ಆನಿ ಪಾಲೆದ ಕೊಂಬು ಕಟ್ಟದು ಬೊಕ್ಕ ಒಂಜಿ ಕಪ್ಪುದ ಒಂಜಿ ಲಂಗ ಕೊಣೋದು ಇಲ್ಲಾರ್ದು ಅಣ್ಣನ ಒಂಜಿ ಅಂಗಿ ಕೊಣೋದು ಮೈಸಾಸುರೆ ಅಂಗಿಲ ಬಣ್ಣ ಪರ್ದಿಂಕ್ಲ ಮೈಸಾಸುರೆ ಅವಳು ಆನಿ ಇದಾದನ್ ಪಣ್ಣಾಗ ಮಾತೆರ್ಲ ಮನದಾನಿ ಬಂದ್ಪುಣೋ ಎಡ್ಡೆ ಆತನ ಬಾರಿ ಜೋಕ್ಲು ಎಡ್ಡೆ ಮಲ್ದೇರಿ ಪಂಡ ಇತ್ತದಲ್ಲ ಕಂಡ ದಾದಾತು ದುಂಬು ಬಾರಿ ಶೋಕ್ ಮಲ್ದೇರಿ ಅಂಚಾದ ಮುಂದುವರಿದು 8ನೇ ಕ್ಲಾಸ್ ಅನ್ನಾಗ ಸ್ಕೂಲ್ ಡೇ ಅಂಡ್ ಶಾಲೆ ಆನಿ ಸರ್ ಪಂಡೇರಿ ನಿಕ್ಲು ಒಂಜಿ ಆಟ ಮಲ್ಪುಲೆ ಮೈಷ ಮಾಡ್ದಿನಿ ಮಂತ ಆನಿ ಆನೆ ಪದ್ಯ ಬಂತೀನಿ ಎನ್ನೊಟ್ಟಿಗೆ ಪುನೇನೆ ಚೆಂಡೆ ಬಿಟ್ಟಿದ್ದೀನಿ ಮೊದಲೇ ಎಂಕ್ಲೆ ಬಿಟ್ಟಿದ್ದೀನಿ ಪಂಡ ಐಕ್ ಪ್ರಸಂಗದ ಒಂದು ಇಜ್ಜಿದಾಲ ಎಂಕ್ಲ ಪತ್ರಿಕೆ ಇಜ್ಜಿದಾಲ ಪ್ರಸಂಗದನ್ನೇ ಒಂಜಿ ಪದ್ಯ ಅಂದು ಪುನದೆ ಅವು ಎಂಕ್ಲೆ ಇಜ್ಜಿ ಯೂಟ್ಯೂಬ್ ಹುಡುಕಿ ಎಣ್ಣು ಬರೇ ಪುನ ತಪ್ಪೆ ಬರೆತೆ ಬರೆದು ಅವ ಪದ್ಯ ಎಂಕ್ಲು ಪಂದು ಯಕ್ಷಗಾನ ಮಲ್ತಂದಿತ್ತ ಆನಿಲ ರಂಗಸ್ಥಳಕ್ಕೆ ಬಂದಾಗ ಮೈಸೂರನ ಕೊಂಬು ತೀರ್ತು ಬೂಡ್ದು ಮಸ್ತೊಂದು ಆತಂಡಿ ಪಂಡ ಎಂಕ್ಲೆ ದಾಲ ಗೊತ್ತಿಜ್ಜಿ ಯಕ್ಷಗಾನ ಒಟ್ರಾಸಿ ಯಕ್ಷಗಾನ ಮಲ್ಪೋಡು ಅಂಚಾದ ಆನಿಲ ಭಾಗವತಿಗೆ ಬಾರಿ ಪೊರ್ಲು ಮಲ್ತೇರು ಅಂಚ ಐದು ಬೊಕ್ಕ ದಾದನ್ ಪಣ್ಣಾಗ ಎಂಕ್ಲ ಊರುಡು ಒಂಜಿ ಭಟ್ರು ಉಳ್ಳೇರು ನಾಗರಾಜ್ ಭಟ್ರು ಪಂದ್ ಅರ್ಪಂಡೇರು ನಿಕ್ಲು ಯಕ್ಷಗಾನದ ಫೀಲ್ಡ್ ಒಂದು ತಪ್ಪು ಪಂಡ ಇತ್ತೆ ಏರ್ಲ ನಿಕ್ಲೆ ದಾಲ ಪನ್ಪುಜೇರು ದುಂಬಗ್ ನೆಕ್ಕಾಯಿನ ಒಂದು ಚೌಕಟ್ಟುಂಡು ಐನ್ ಮಾದ ವಿಮರ್ಶೆ ಮಲ್ಪುನಕ್ಲು ಉಳ್ಳೇರು ಪಂಡ ಅಂಚ ದಾದ ಮಲ್ಪುಣಿಕೆ ಎಂಡ ಈಗ ಐಕ ಅರ್ಪಂಡೇರು ಏನೊಂಜಿ ಎಂಕ್ಲ ಭಾಗವತೇರು ಉಳ್ಳೇರು ಧನಂಜಯ ಕೊಯ್ಲ ಪಂಡದು ಆರ ನಮ್ಮ ಇತ್ತ ಸಸಿತುಲ್ ಮೇಲಡು ಪದ್ಯ ಪಣ್ಣೊಂದುಳ್ಳೇರು ಭಾಗವತೇರು ಎಡ್ಡೆ ಭಾಗವತೇರು ಅಂಚ ಆರ್ನಾಡೆಲ್ಲ ಎತ್ತಬೋಬರ ಪಾತೆರ್ಗ ಬಂಡೇರು ಸೊ ಆರ್ನಾಡು ಎಂಕ್ಲು ಪೋಯ ರಜ್ಜನ ರಾತ್ರಿ 9 ಗಂಟೆಗೆ ನನ್ನ ಬೈಕ್ ಕಡಾರ್ ಕುಲ್ಲ ಒಂದು ಪೋಯರು ಪಾತೇರಿಯ ಬಟ್ರಿ ಆನಿ ಧನಂಜಯರಂಜಿ ಪಾತೆರ ಪಂಡೇರು ಲಿಖಿತೊಂದು ತಪ್ಪುಂಡು ಮಸ್ತ್ ನೆಟ್ ಅಕ್ಷರಾಲು ಪೂರ ತಪ್ಪುಂಡು ನೆಕ್ಲು ನೀನು ಸರಿ ಮನ್ಪುಡು ಈ ಸತಿದೊಂಜಿ ಆಟ ಮಲ್ಪುಲೆ ನಿಕ್ಲು ತೊಂದರೆ ಇಜ್ಜಿ ತಪ್ಪುಂಡು ಮಸ್ತ್ ನೀನು ಸರಿ ಮಲ್ಪುಗ ನೆಕ್ಸ್ಟ್ ಆನಿ ಆಟ ಪುರಾಂಡು ಎಡ್ಡೆ ಮಾತೆಲ್ಲ ಮನದನಿ ಬಾರಿ ಪುರ್ಲಾತ ನಂಚೆ ಎಂಚ ಪುರ ಬಂದಿತ್ತು ಆಯ್ತಾ ನೆಕ್ಸ್ಟ್ ವೀಕ್ ಏನಪ್ಪಾಗ ಸಾಧಾರಣ 10th ಉಳ್ಳೆ ಅಂದು ತೋಜುಂಡು ಐದು ಬೊಕ್ಕ ಯಾರ ಪಂಡೇರು ಕೊಲಕಡಿ ಗಣೇಶ್ ನಡೆ ಕ್ಲಾಸಿಗೆ ಪೋಯಿನು ಎಡ್ಡೆ ಅಂಜಿ ಗುರುಕುಲಾರು ಛಂದಸ್ಸು ಬಗ್ಗೆ ಬರೋ ಕ್ಲಾಸ್ಗೆ ಬರೋ ಒಂದಿತ್ತೇರು ಸೊ ಅಡೆ ಯಾರನೊಟ್ಟಿಗೆ ಪೋಯ 2 ಕ್ಲಾಸ್ ಪೋತೆ ಖಾಲಿ ಕಾಂಡೆ ಪೋಂಡ ಬಯ್ಯ ಒಂದಿತ್ತೇನು ಬಣ್ಣಾಗ ಬೊಕ್ಕದಾದನ ಆತ ಲಾಂಗ್ ಬೊರ್ಚಿಂದ ನಾನು 3 ಇಂಚಿಗಪ್ಪ ಡೆತ್ತ ಯಾರು ಹುಷಾರಿಜ್ಜಂದು ಬೊಕ್ಕ ಬೊರ್ಚಿಂದ ಆನೆಂಗೆ ಅದಕ್ಕೆ ಬುರ್ದೆ ಬಿಡಿ ಆ ಫೀಲ್ಡೆ ಬುರ್ದು ಬಿಡಿ ಭಾಗವತಿ ಕಲ್ಪನಾನೆ ಬೊರ್ಚಿಂದು ವೇಷದ ಫೀಲ್ಡ್ ಬತ್ತೆ ವೇಷಗಳೊಂಜಿ ಗುರುಕುಲೇನು ಕಂತಕೋರ್ನಿ ಭಾಗವತಿಯರ್ ಪಂಡಿರ್ತದೆ ಧನಂಜಯ ಕೊಯ್ಲ ಪಂಡ ಆರೊಂಜಿ ಎಂಕ್ಲೆಗ್ ಗುರುಕುಲ್ ಪಂಡದ ಬೋರ್ಡ್ ನಿಕ್ಲೊಂಜಿ ಟೀಮ್ ಮಲ್ಪಲಿ ಯಕ್ಷಗಾನದ ಪಂಡಿರು ಟೀಮ್ಗೆ ಒಂಜಿ ಪುದರ್ಲ ಮಲ್ತ ನಾಮಕರಣ ಶ್ರೀ ದುರ್ಗಾ ಪರಮೇಶ್ವರ ಯಕ್ಷಮಿತ್ರ ಬಲಗ ಪದ ಒಂದು ವಾಮದ ಪದವು ಅಂಚೊಂಜಿ 10-15 ಜನ ಎಂಕ್ಲ ಟೀಮ್ ಹಿಡಿತ ಗುರುಕುಲು ನಮ್ಮ ನರಸಿಂಹಮಯ್ಯ ಅಲೆತ್ತೂರು ಬೀಚ್ ರೋಡ್ದಾರ ಅರಲ್ಲಿ ನೇತ ಬರ್ತಾರೆ ಅರ್ ಭಟ್ರು ಬಾರಿ ಪೊರ್ಲು ಮಾತೆರೆಲ್ಲ ಕಾಸು ಕೊರ್ದು ಎಂಕ್ಲೊಂಜಿ 15 ಜನ ಎತ್ತ ಒಟ್ಟಿಗೂ ಕ್ಲಾಸ ಒಂದಿತ್ತನೆ ಕಲ್ತ ವೇಷ ಮಲ್ದ ಸುದರ್ಶನ ವಿಜಯ ಪ್ರಸಂಗ ವಿಷ್ಣು ಮಲ್ದೆ ಇವಾಗ ಶ್ವೇತಕುಮಾರ ಚರಿತ್ರೆ ಶ್ವೇತಕುಮಾರಿ ಮಲ್ದೆ ತುಳು ಪ್ರಸಂಗಕ್ಕೆ ಬಂದಾಗ ಖಳನಾಯಕಿ ಮಲ್ತೊಂದಿತ್ತೆ ಅಂಚೆ ವೇಷಪುರ ಮಲ್ತ ಒಂದಿತ್ತ ಆರ್ನ ಮುಖಾಂತರ ಆರ್ನ ನಿರ್ದೇಶನ ಸರ್ನ ಐದು ಬೊಕ್ಕ ಇಂಕ್ ಕೂಡ ಭಾಗವತಿಗೆ ನನ್ನ ನಮ್ಮ ಕಲ್ಪೋಡು ದಾತನಂಜಿ ಪಟ್ಲದಾರನ ಪದ್ಯಗೆಣ್ಣು ಇತ್ತಿನ ಮೊಬೈಲ್ ಪೂರ ತೂಯರ ಪಂಡ ಪದ್ಯನೆ ಪೂರ ಪಟ್ಲದಾರನೇ ಭಾಗವತಿಗೆ ಕಲ್ಪೋಡು ಐದೊಕ್ಕ ಸಾಯಿ ಸುಮ್ಮನ ಆವಡ ಒಂದುಲ್ಲೇರು ಕಾರಿಂಜದಾರು ತಾಳಮದ್ದಲ ಅರ್ಥದಾರಿ
ವೇಷಲ ಮಲ್ಪೇರು ಆರಡ ಕಾಂಟ್ಯಾಕ್ಟ್ ಆಯೆ ಮೇಡಮ್ ಇಂಕ ಪದ್ಯ ಕಲ್ಪೋಡು ಬಂಟ್ವಾಲ ಕ್ಲಾಸ್ ಒಂದೊಂದಿಗೆ ಆಯ್ತು ಬರ್ಪೇನು ಇರ್ ಬಲ್ಲೆ ತೊಂದರೆ ಜಿ ಬಲ್ಲೆ ನೆಕ್ಸ್ಟ್ ಐತಾರನೆ ಬಲ್ಲೆ ಪಾತಿರೋ ಬಂಡಿ ಬೊಕ್ಕ ಶ್ರೀನಿವಾಸ ಬಲ್ಲ ಮಂಜ ಕಟೀಲ್ ಮೇಲಾಡುಲ್ಲಿರುತ್ತೆ 7ನೇ ಮೇಲಾಡುಲ್ಲಿರು ಆರಡ ಪಾತಿರ್ದು ಕ್ಲಾಸಿಗೆ ಪೋಯೆ ಕ್ಲಾಸ್ ಅವತ್ತು ಪಂಡ ಏಪಲ್ಲ ಕ್ಲಾಸಿಗೆ ಪೋಯಾರ ಜೈತಾಗ ಫಂಕ್ಷನ್ ಒಂದು ಪೂರ ಪೋಡು ಈ ವಾರ ಪೋಂಡ ಒಂಜಿ 2 ವಾರ ಉರ್ದು ಕೂಡ ಹೋಗ್ಬೋನಿ ಅಂಚ ಕ್ಲಾಸ್ ಹೋಗಿತ್ತೆ ಅವೇ ಕ್ಲಾಸ್ ಎಂಕ್ಲೆ ಒಂಜಿ ವಾರ್ಷಿಕೋತ್ಸವ ಮಲ್ಪಗ ಪಂಡಿರು ಅಂಚ ವಾರ್ಷಿಕೋತ್ಸವ ಮಲ್ತ ಅವಳು ಸುರು ತೋರ್ಸಡ ಪದ್ಯ ಪಂಡ ಅಪ್ಪಗ ಆತೊಂಜಿ ಅನುಭವ ಇಜ್ಜನ ಇತ್ತಲ್ಲ ಅನುಭವದಾಲ ಇಜ್ಜಿ ಬಟ್ ಟ್ರೈ ಮಲ್ತೊಂದುಲ್ಲೆ ಅಂಡ 2ನೇ ವರ್ಷದ ಕಾರ್ಯಕ್ರಮ ಒಂಜಿ ಇತ್ತ ವೈರಲ್ ಆಯ್ನ ಅಂಚಿನ ವಿಡಿಯೋ 2ನೇ ವರ್ಷದ ಕಾರ್ಯಕ್ರಮ ಐಟ್ ಪ್ರಸಂಗ ದೇವಿ ಮಾತ್ಮೆ ದೀಯರ್ ಈ ಮುಲ್ಪದ ಪದ್ಯಕ್ಕೆ ನಿಖಿಲ್ ರಜ್ಜನ ಕುಲ್ಲೆ ಬಂದಿತ್ತೇರು ಸೊ ಮಾಲಿನ್ಯ ಫ್ಲೋಟದ ಪದ್ಯಕ್ಕೆ ಹೆಂಗೆ ಕುಲ್ದಿತ್ತ ಪದ್ಯ ವಿಡಿಯೋ ಮಲ್ದಿತ್ತೇರು ಏನ್ ಮಾಡದ ನೀ ತೂಕ ದಾದಾಪ್ ತೂಕ ಪಂಡಿ ಇನ್ಸ್ಟಾಗ್ರಾಮ್ ಪಾರದು ಬಿಡಿ ಅವು ಫುಲ್ ವೈರಲ್ ಅನ್ ಮಾತ ಎಂಡ ಮೆಸೇಜ್ ಮಂತೀರಿ ಕಾಂಟ್ಯಾಕ್ಟ್ ಮಂತೀರಿ ಇದ ಗಡ್ಡೆ ಭವಿಷ್ಯ ಉಂಡು ಕಲ್ಪುಲೇನು ಫಸ್ಟ್ ಸ್ಟೇಜ್ ಇಡು ಲ್ಯಾತಿ ಭಾಗವತಿಗೆ ದಾಲ ಇಟ್ಟು ಸಾಧನೆ ಅಂತ ದಾಲ ಇಟ್ಟು ಮಲ್ತಂದು ಬೈಜ ಕಲ್ತಂದುಲ್ಲೆ ಅಂಡ ಇತ್ತೆ ಜನಕ್ಲ ಸಪೋರ್ಟ್ ಎಂಚ ಪಂಡ ಈ ಕಲ್ಪು ನಿಕ್ಕೆ ಎಡ್ಡೆ ಭವಿಷ್ಯ ಉಂಡು ವಾಯ್ಸ್ ಉಂಡು ಎನ್ನ ಅಂಜಿ ನೆಗೆಟಿವ್ ದಾದ ಪಂಡ ವಾಯ್ಸ್ ಒರಿಪೂಜಿ ಒಂಜಿ ಅರ್ಧ ಗಂಟೆ 3/4 ಗಂಟೆ 1 ಗಂಟೆ ಆತೆ ಐದು ಜಾಸ್ತಿ ವಾಯ್ಸ್ ಒರಿಪೂಜಿ ಒಂಜಿ ರೀಸನ್ಗೆ ಏನ್ ಚೂರ್ ಪಿರಜಾರ ಒಂದಿತ್ತೆ ಅಂಡ ಇತ್ತೆ ಜನಕ್ಲ ಸಪೋರ್ಟ್ ದೂನಗ ಎಂಕ್ ಇಂಚನಲ್ಲ ಒಂಜಿ ನೆಟ್ ಸಾಧನೆ ಮಲ್ಪೊಡೆ ಪಂಡದು ಪ್ರಾಕ್ಟೀಸ್ ಮಲ್ತಂದಲ್ಲ ಡೈಲಿ ತೊಂದರೆ ಮಾತ ಎಂಕ್ ಊರ್ದ ಜವನೇರ್ಲ ಎನ್ನ ಉಲ್ಪ ಯಕ್ಷಗಾನ ಅಂಡಲ್ಲ ಎನ್ನ ಪಿರವಡಾಕ್ಲುಲ್ಲಿ ಜವನೇರ್ ಓಲ್ ಯಕ್ಷಗಾನ ಅಂಡಲ್ಲ ಎನ್ನ ಪಿರವಡುಲ್ಲೇರು ವೇಷ ಮಲ್ತೆಂಡಲ್ಲ ಪದ್ಯ ಪಂಡೆಂಡಲ್ಲ ಎನ್ನ ಪಿರವಡುಲ್ಲೇರು ಹಾಕಿ ಇಂಚಿನ ಬೂಡು ಐನ್ಕಂತ ಸಾಕಾರ ಮಲ್ತಂದುಲ್ಲೇರು ಬೊಕ್ಕೊಂಜಿ ಸ್ಪೆಷಲ್ ಆದ್ ಪರೋಡ ಇಲ್ಲಡು ಪಪ್ಪಮ್ಮ ಪಪ್ಪ ದೈವದ ಚಾಕ್ರಿ ಮಲ್ಪುನಾರು ಅಮ್ಮ ಇಂಚನ ಇಲ್ಲಲೇ ಪುಣಿ ಎಂಕ್ಲೆ ಅಂಗಡಿ ಉಂಡು ಅಕ್ಲು ಮಸ್ತ್ ಸಪೋರ್ಟ್ ಇಂಕ್ ಪೋಲ ಆಟ ಅಮ್ಮಗ ಪೋಡಿಗೆ ರಾತ್ರಿ ಪೂರ ಹೊಲ್ದಲ್ಲಿ ತೋರಿಯರಿ ಬರ್ಪುನಿ ಬೈಕ್ ಇಡು ಬೊರ್ಚಿ ಮಾರೆ ಅಂಚೆ ಬರ ಪನ್ಪೇರು ಅಂಡಲ್ಲ ತನ್ನ ಮಗೇಂಜಿ ಫೀಲ್ಡ್ ಮಿತ್ತು ಬರೋಡು ಪನ್ಪುನ ಆಸೆ ಉಂಡರಿಗೆ ಏನಡ ಬೊರ್ಚಿ ಮಾರೆ ರಾತ್ರಿ ಪೂರ ಹೋಚಿ ಅಂಚೆ ಬರ ಪನ್ಪು ಇವಾಗ ಯಕ್ಷಗಾನ ಬಣ್ಣಗ ಲಂಚನೆ 12 ಗಂಟೆ ಅಂಡಲ್ಲ 6 ಕುಲೊಂದಿಪ್ಪೇರು ಜಪ್ಪು ನಂದಿಜ್ಜಿ ಬರೋಡು ಏತು ಹೊಡೆದು ಬರ್ಪೇರು ಫೋನ್ ಮಾಡ್ಪೇರು ಕೂಡ ಓಲ್ಲ ಅಂಚೆ ಇಲ್ಲಡು ಪೂರಡ್ಡೆ ಸಪೋರ್ಟ್ ಉಳ್ಳೇರು ಬೊಕ್ಕ ಗುರುಕುಲು ಎಂಕ್ ಮಸ್ತ್ ಖುಷಿ ಇದಾದ ಪಂಡ ಇನ್ನ ನಾಟ್ಯ ಗುರುಕುಲ ಭಾಗವತಿಗೆ ಗುರುಕುಲ ಮಸ್ತ್ ಸಪೋರ್ಟ್ ಈ ನನ್ನಲ್ಲ ಮಿತ್ತು ಬರೋಡು ಕಲ್ಪು ನಾಟ್ಯ ಗುರುಕುಲ ಅಂಚೇನೆ ಮಸ್ತ್ ಅವಕಾಶ ಕೊರೊಂದುಲ್ಲೇರಿ ಕಲ್ಪ ಮುಲ್ಪ ಆರ್ನ ಓಲ ಆಟ ಅಂದಲ್ಲ ಲಿಖಿತ್ ಪದ್ಯಕ್ಕೆ ಬಾ ನೀನು ಮೊದಲು ಇನ್ನು ಸ್ವಲ್ಪ ಪದ್ಯಕ್ಕೆ ನೀನು ಕೂತ್ಕೊಳ್ಬೇಕು ಅಂತ ಸೊ ಮಸ್ತ್ ಖುಷಿ ಒಂದುಂಡು ಈ ಫೀಲ್ಡ್ ಒಂದು ನಮ್ಮ ಲಿಖಿತ್ ಪೂಜಾರ್ಲನ ಒಂಜಿ ಜರ್ನಿ ಯಕ್ಷಗಾನದ ಜರ್ನಿ ಎಂಚ ಇತ್ತು ಪಂಡದು ಎಸ್ ನಿಜವಾಗ್ಲೂ ಬಾರಿ ಖುಷಿ ಆಪುಂಡು ದಯಪಣಗ ನಮ್ಮ ತುಳುನಾಡದ ಪ್ರತಿಭೆ ಇಂಚಿನ ಯುವಕಿಯರು ಮೊಕ್ಕಲ್ನ ಕೈಟ್ ನಮ್ಮ ದುಮ್ಮದ ಯಕ್ಷಗಾನ ಭವಿಷ್ಯದ ಯಕ್ಷಗಾನ ಬಾರಿ ಮಲ್ಲ ಮಟ್ಟಡ್ ಬೆಳಗುಣ ಬಂದು ನೋಡೋಟ ಒಂಜಿ ವಿಚಾರ ಐಕ್ ಬಡ್ದೆ ಎಂಕ್ಲು ಭವಿಷ್ಯದ ಭಾಗವತ ಬಂದೆ ಪುದರ್ ದೀತ ದಯಪಣ ಮಾತಿರಲ್ಲ ಅವೇನೇ ಬಂದ್ಬಿನಿ ನಮ್ಮ ಭವಿಷ್ಯದ ಯಕ್ಷಗಾನ ಹತ್ರ ನಮ್ಮ ಕಲೆ ಅವು ದೈವಾರಾಧನೆ ಅದು ಪಡ ಕಂಬಳ ಅದು ಪಡ ಯಕ್ಷಗಾನ ಅದು ಪಡ ಅವು ಏಪವ ನಮ್ಮ ಕೊಂಚ ಧೈರ್ಯ ಬರ್ಪುನಾಗ ದುಂಬುದ ಫ್ಯೂಚರ್ ನಮ್ಮ ಭವಿಷ್ಯದ ಯುವಕಿಯರ ಐತ ಬಗ್ಗೆ ಒಲವು ಕೊರ್ನಾಗ ಮಾತ್ರ ಸೊ ಅವು ನೊಂಡು ಪನ್ನಾಗ ಅವು ಖುಷಿದ ವಿಚಾರ ಸೊ ಅಂಚ ಅದುಪ್ನಾಗ ಮಸ್ತ್ ಜನ ಮೇರೆನ ಸೋಷಿಯಲ್ ಮೀಡಿಯಾ ಇನ್ಸ್ಟಾಗ್ರಾಮ್ ಪುರ ತೂತಾರೆ ವಾಟ್ಸಪ್ ಪುರ ಸೊ ಮೇರೆ ಒಂಜಿ ಪಾತಿರ್ಡು ಮೇರೆಗೊಂಜಿ ಬೆಸ್ಟ್ ವಿಶಸ್ ಪರೋಡು ಅರ್ನ ದುಂಬುದ ಫ್ಯೂಚರ್ ಗೆಡ್ಡೆ ಆವಡು ಅತ್ತ ಅರ್ನ ಯಕ್ಷಗಾನ ಕ್ಷೇತ್ರ ಸಾಧನೆ ಮಲ್ಪಡು ನಿಕ್ಲೆನ ಎಸ್ ಪಾತ್ರೆ ಕತೆ ನಿಕ್ಲೆಗ್ ಕಾಲ್ ಮಲ್ಪನ ಅವಕಾಶ ದೀತ ಮಸ್ತ್ ಕಾಲ್ ಎಕ್ಕಡ ನಿಂಚ ಬರೋದುಂಡು ನನ್ನ ದುಂಬಗೆ ನಿಖಲ್ನ ಕಾಲ್ ದೆಪ್ಪ ನನ್ನ ದುಂಬಗೆ ನಿಖಲೊಟ್ಟಿಗೆ ಪಾತ್ರೆ ಕತೆ ನೇರವಾದ ನಿಖಲು ಎಸ್ ನಮ್ಮ ಲಿಖಿತ್ ಪೂಜಾರಡ ಪಾತ್ರಲಿ ಸೊ ಸುರುಕಾದ ಸುರುತ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಹಲೋ ನಮಸ್ತೆ ಸರ್ ಹಲೋ ಹಾ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ದಯಮಾಲ್ತದ ಇರ್ನ ಟಿವಿ ಅಲ್ಲಿ ಮೀಟ್ ಮಾಡ್ಲ ಸರ್ ಸುರುಕಾದ ನಂಬರ್ ಸರ್ ದಯಮಾಲ್ತದ ಇರ್ನ ಟಿವಿ ಅಲ್ಲಿ ಮೀಟ್ ಮಾಡ್ಲ ಸರ್ ಹಲೋ ಹಾ ಸರ್ ದಯಮಾಲ್ತ ಇರ್ನ ಟಿವಿ ಅಲ್ಲಿ ಮೀಟ್ ಮಾಡ್ಲ ಸರ್ ಸುರುಕಾದ ಹಲೋ ಹಾ ಸರ್ ನಮಸ್ತೆ ನಮಸ್ತೆ ಇರ್ನ ಪುದರ್ ಒಲ್ಪರ್ದು ಸರ್ ಯತೀಶ್ ಬಂದೆ ಯತೀಶ್ ಅಣ್ಣ ದಯಮಾಲ್ತ ಇರ್ನ ಒಂಜಿ ಟಿವಿ ಅಲ್ಲಿ ಮೀಟ್ ಮಾಡ್ಲೆ ಬಾರಿ ಕಷ್ಟ ಆಪುಂಡು ಸರ್ ಪಾತಾರೆ ಕ್ಷಮಿಸೋಡು ಟಿವಿ ಅಲ್ಲಿ ಮೀಟ್ ಮಾಡ್ಲೆ ಗೊತ್ತಾನೆ ಯಾರೇ ಸರ್ ಕಂಪ್ಲೀಟ್ ಇರ್ನ ಟಿವಿ ಅಲ್ಲಿ ಮೀಟ್ ಮಾಡ್ಲೆ ಸರ್ ಸುರುಕಾದ ಟಿವಿ ಕಡಿಮೆ ಉಂಟು ಸರ್ ಫುಲ್ ಕಂಪ್ಲೀಟ್ ಅನ್ಲಿ ಎಸ್ ಸರ್ ಯತೀಶ್ ಸರ್ ಪಲ್ಲೆ ಪಾತಿರ್ಲೆ ಸರ್ ಒಲ್ಪರ್ದ ಕಾಲ್ ಮತ್ತೊಂದಲ್ಲ ಪಲ್ಲೆ ಎಸ್ ಸರ್ ಯತೀಶ್ ಭಟ್ಟಾಜ ಬಂದೆ ಗೊತ್ತಾನೆ ಯಾರಿಗೆ ಗೊತ್ತಾನೆ ಯಾಕಂದ್ರೆ ಕಾತೊಂದಿಲ್ಲ ಯಾರಿಗೆ ಫೋನ್ ಮಾಡ್ಕೊಡೊಂದು ಬಾರೆಡ್ಡೆ ಎಂದು ಅಂಡರ್ನ ಯುವ ಭಾಗವತಿಗೆ ಬಾರಿ ಶೋಕದ ಭಾಗವತಿಗೆ ಬೊಕ್ಕ ವೇಷೋಡು ಮಾತ್ರ ಸರಪಡಿ ಬತ್ತಿಲಕನೆ ಉಳ್ಳೇರಾರು ಮಾತ್ರ ಅಂದೆ
ಬಾರಿ ಶೋಕದ ವೇಷ ಮಾತ್ರ ಸರಪಾಡ್ಲ ಆರ್ಲ ಬರ್ತನು ಸರಪಾಡಿ ಏರೊಂದು ಗುರ್ತಾ ಇಕ್ಕಾರ ಏರು ಬೇರೆ ಬರ್ಪಣಿಂದ ಗುರ್ತಾ ಇಕ್ಕಾನು ಅಂಚ ಉಂಡೈತೆ ಅಂಚೆ ಉಂಟು ವೈರಲ್ ಹತ್ರ. ಓಕೆ ಓಕೆ ಇರೇಗಾರನ ವೇಷ ಇಷ್ಟನಾ ಭಾಗವತಿಗೆ ಇಷ್ಟನಾ? ವೇಷ ಇಷ್ಟ. ವೇಷ ಇಷ್ಟನಾ ಅಂಚನ ವೇಷ ಭಾಗವತಿಗೆ ಲೆಡ್ಡೆ ಆಪುಡು ಮನ್ಪುನಿ ಅಂಚಡ ಬಾರಿ ಶೋಕದ ಒಂದು ವೇಷ ಅಲ್ಲ ಸರಪಾಡ್ಲ ಆರ್ಲ ಬರ್ತನು ಏರು ಸರಪಾಡಿ ಗುರ್ತಾ ಇಕ್ಕಾರ ಜಿಂದು. ಓಹೋ ಆ ಲೆವೆಲ್ಡ್ ಮಲ್ಪೇರಾ? ಓಹೋ ಎಡ್ಡೆ ವಿಷಯ ಇರ್ ಪಂಡರ್ ಸರ್ ತೂಕ ಆಯ್ತ ಬಗ್ಗೆ ಎಲ್ಲ ಒಂಚೂರು ಪಾತೆರಿಗೆ ಎಲ್ಲಿರ ಬಲ್ಲ ಪ್ರತಿಭೆ ಯಾರು ನೆತ್ತ ದೈವದ ಬಾರಿ ಮದಿಪು ಅನ್ಪುನಾರ ದೈವದ ಅಂದ ಅವಲ ಬನ್ಪೇರಾ ಅವಲ ಬನ್ಪೇರ ಎಲ್ಲಿ ಮದಿಪು ಅನ್ಪುನಾರ ಅಂದ ಓಕೆ ತುಳುನಾಡ ನಮ್ಮ ತುಳುನಾಡ ಮಸ್ತ್ ವಿಷಯ ಪಂಡ್ ಕೊರಿಯರ್ ಸರ್ ದಯಮಾಡಿ ನಮ್ಮ ತುಳುನಾಡದ ಮಸ್ತ್ ಸಂಸ್ಕೃತಿದ ವಿಚಾರ ಬಾರಿ ಯಾರಿಗೆ ಒಲವು ಉಂಡ ಚಣ ಈ ಹುಡುಗಾಗ ಉಂಡು ಓಕೆ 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 ಇರ್ನ ಊರ್ದಾರ ಮಲ್ಲಕ್ಕೆ ಇರ್ನ ಊರ್ದಾರ ಎನ್ನ ಊರ್ದಾರೆ ಎನ್ನ ಊರ್ದಾರ ಓಕೆ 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 ಅಂಚೆ ತುಲೆ ಇರ್ನ ಊರ್ದ ಜವಾನಿ ಇತ್ತೆ ಬಾರಿ ಮಲ್ಲ ಬಟ್ಟೆ ಸೌಂಡ್ ಮಾತುಲೆ ಮಾತಾಡ್ನಲ್ಲ ಒಂದು ಉಡಲ್ ಗೆಂದಿದ್ದೇರೆ ಬಾರಿ ಖುಷಿ ಖುಷಿ ನಿಜವಾದ್ಲ ಎಂಕ್ಲ ಫಸ್ಟ್ ಅರ್ನ ಭಾಗವತಿಕೆನ ಬಾರಿ ಶಾಕ್ ಆಂಡ್ ಖುಷಿ ಆಂಡ್ ಸೊ ಬೆಳೆಯೋಡು ಇಂಚಿನ ಯುವಕರಿ ಏಪಾಗ್ಲ ದುಂಬಾರೋಡು ಅಂದಪ್ಪ ನಿಜವಾದ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋಲ್ಮೇಲು ಸರ್ ಸೋಲ್ಮೇಲು ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಸರ್ ನಮಸ್ತೆ ಸರ್ ಕೇನುಂಡೆ ಹಲೋ ಓಕೆ ನೆಕ್ಸ್ಟ್ ಕಾಲ್ ಕನೆಕ್ಟ್ ಮಾಡ್ಕೊಳ್ಳಿ ಮತ್ತೊಂದು ಕರೆ ಇದೆ ಓಕೆ ಕರೆ ಕಟ್ ಆಗಿದೆ ಕರೆ ಮಾಡಿದಾಗ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಇಲ್ಲದಿದ್ರೆ ಕರೆ ಕಟ್ ಆಗುತ್ತೆ ದಯಮಲ್ತದ ನನಗೆ ಕೈ ಮುಗಿನು ಕಾಲ್ ಮಲ್ಪನಾಗ ಮಸ್ತ್ ಕಾಲ್ ಬರೋದುಂಟು ದಯಮಲ್ತದ ನಿಕಲ್ ಕಾಲ್ ಮಲ್ಪನಾಗ ನಿಕಲ ಟಿವಿಯಲ್ಲಿ ಮ್ಯೂಟ್ ಮಲ್ತಿ ಕಾಲ್ ಮಲ್ಪಲೆ ಅದರ್ವೈಸ್ ಬಾರಿ ಕಷ್ಟ ಆಪುಂಡು ಪಾತ್ರ ಬೊಕ್ಕ ಲೈನ್ ಎಲ್ಲ ಡಿಸ್ಟರ್ಬೆನ್ಸ್ ಬರ್ಪುಂಡು ಸೊ ದಟ್ಸ್ ವೈ ದಯಮಲ್ತದ ನಿಕಲ್ನ ಟಿವಿಯಲ್ಲಿ ಮ್ಯೂಟ್ ಮಲ್ತದ್ದು ಕಾಲ್ ಮಲ್ಪಲೆ ಬಂದಕ್ಕೇನೊಂದು ಸೊ ಇದೊಟ್ಟಿಗೆ ಲಿಖಿತಣ್ಣ ಐತೆ ಒಂಜಿ ಯಕ್ಷಗಾನದ ಭಾಗವತಿಗೆ ಯಾಂತು ಇನ ಪ್ರಕಾರ ಭಾಗವತಿ ಇಂಕಿ ಇರ್ಪ ವೇಷ ಮನ್ಪೋರೋದು ನಿಂಗೆ ಗೊತ್ತಾಯಿನಿ ಇನಿ ಏಕಡೆ ಮಧ್ಯಾಹ್ನ ಬೊಕ್ಕ ಸೊ ಅವು ನಿಮ್ಮಲ್ಲ ವಿಷಯ ಇತ್ತೆ ಆರ್ ಕಾಲ್ ಮಂತಿನಾರ್ ಪನ್ಪಿನ ಯತೀಶಣ್ಣ ಪನ್ಪಿನ ಪ್ರಕಾರ ಈರ್ ಭಾಗವತಿಗೆಲ್ಲ ಜಾಸ್ತಿ ಇರನ ವೇಷ ಭಾರಿ ಪೊರ್ಲ ಅವನವಳ ಸರಪಾಡಿಲ್ಲ ಕಾಪುಡು ಮನ್ಪೇರು ದಾವನ್ ಪರ್ ಪನ್ನಗ ಹೊರ ವೇಷಲ ವೈರಲ್ ಆದಿತ್ತು ತುಳುಭವನ ದೈನಂದ್ ಕತ್ತಲ್ ಸಾರ್ನ ಅಂಡರ್ ಆಟ ಅಂಡ್ ಯಕ್ಷ ಜಾತ್ರೆ ನಮ್ಮ ಉರಸುಡು ಯಕ್ಷ ಜಾತ್ರೆ ಬಂದಿದ್ದು ಒರ್ಂಬ 10 ದಿನ ತಂದ ನಾಟ ಐಟ್ ಒಂಜಿ ದಿನ ಎಂಕ್ಲೆಗ್ ಅವಕಾಶ ದಿಕ್ಕನು ರಂಗ ಚಕ್ರವರ್ತಿ ಸುಬ್ಬು ಸಂಟ್ಯರು ಬರೆದ ನಿರ್ದೇಶನ ಮಲ್ತಿನ ಪ್ರಸಂಗವು ಬೂಡುದ ಬಂಡಾರ ಬಂದಿದೆ ಐಟ್ ಕಲನಾಯಕನ ಪಾತ್ರ ಈ ಮಲ್ಪೋಡು ಒಂದು ಬಂಡಿರಂಡ ಯಾನ್ ಆಕ್ಚುಲಿ ಶುರು ಮಲ್ಪನು ಕಲನಾಯಕಿ ಪ್ರಸಂಗ ಬೂಡುದ ಬಂಡಾರ ಪ್ರಸಂಗ ಓಕೆ ಮಲ್ಪೆ ಬಂಡೆ ಆಣಿ ಇದಾದ ಬಂಡ ಅವಳು ತುಳುಭವನಡು ಎನ್ನ ವೇಷ ಅಂಡ್ ಯಕ್ಷಗಾನ ಮುಗ್ಗಿಂಡು ದೈನಂದ್ ಕತ್ತಲ್ ಸಾರ್ ಬೊಕ್ಕ ಸಿ.ಕೆ. ಪ್ರಶಾಂತರು ಕಡಬ ದಿನೇಶ್ ಅನ್ನೆ ಬತ್ತದು ಈರು ಸರಪಡಿದಾರನ ಫಾಲೋವರ್ಸ್ ಆಗಿ ಎಂಡಿರು ಅಂಚದಾಲ ಫಾಲೋವರ್ಸ್ ದಾಲ ಅಜ್ಜಿ ದಾಯಕೇಂಡೆ 10 ಇಂಕ್ಲು ರಂಗಸ್ಥಳಗ ಸರಪಡಿದಾರೆ ಬೈದಿನಿ ಬಂಡದು ಎಣ್ಣೆ ಅಂದ್ ಬಂಡೇರು ಅಂಚದಾಲ ಇಜ್ಜಿ ಯಾನ್ ಎಣ್ಣನೆ ಮಲ್ತೊಂದು ಪೋಯ ಅಂದ್ ಬಂಡೇನು ಅವು ಎಂಚ ಆರ್ನ ಅಂಜಿ ಇಂದು ಬೈದನು ಬಂಡ ಯಾನ್ ತುಳು ಆಟಲ ಜಾಸ್ತಿ ತೂಪುನಿ ಪೌರಾಣಿಕರ್ದಲ್ಲ ತುಳು ಆಟ ಜಾಸ್ತಿ ತೂಪುನಿ ನಮ್ಮಲ್ಪ ಸಸಿ ತುಳು ಮೇಳದ ಪುರ ಆಟ ಅಂಡ ಎಂಗ್ ಒಂಜು ಗಲಿಗಂಡಲ್ಲಿ ಪೋದು ಬರೋಡಿ ಎಂಕ್ಲ ಜವನೇರ್ಲಲ್ಲಿ ರೊಟ್ಟಿಗೆ ಪೋದು ಬರ್ಪಣಿ ಅವಳು ಸರಪಡಿ ಅಶೋಕ್ ಶೆಟ್ರಲ್ಲ ಸುಂದರ ಬಂಗಾರಲ್ಲ ಅಕಲ್ ಖಲನಾಯಕೆಲ್ಲ ಆಸೆ ಅಲ್ಲ ಅಕಲ ಅವೊಂಜಿ ವೇಷ ದೂಪುನಂಡ ಬಾರಿ ಖುಷಿ ಯೂಟ್ಯೂಬ್ಲ ಸರ್ಚ್ ಮಂತದ್ದು ಸುಂದರ ಬಂಗಾಡಿ ಆಸೆ ಪಾಡ್ನಾಗ ಸರಪಡಿದಾರಲ್ಲ ಸುಂದರ ಬಂಗಾಡಿದಾರಲ್ಲ ಅಕ್ಲನೇ ವೇಷ ದೂಪ ಈ ಆರ್ನ ವೇಷ ತೂದು ತೂದು ಅವು ದಾದನ ನಮ್ಮನೊಂಜಿ ನಡೆ ಸೇಮ್ ಪಂಡ ಆರ್ಲಕನೆ ಬರೋಂದಿತ್ತೇನೆ ಅಂಚ ಆಯ್ತಾ ನೆಕ್ಸ್ಟ್ ಡೇ ಅವಳು ಆಟ ಇತ್ತೇನೆ ಆನೆ ಸರಪಡಿ ಅಶೋಕನ್ನೆ ಅವಳು ಗೆಸ್ಟ್ ಆರ್ ಸ್ಟೇಜ್ ಇಡಿ ಆನೆ ಎರಡ ಬಂಡಿಯರಿಗೆ ಕೋಡೊಂಜಿ ವೇಷ ತೂ ಎಂಕಲು ಅವು ಸೇಮ್ ಇರ್ಲಕನೆ ಎಂಕಲು ಇರೇ ಬೈದಿನಿ ಎನ್ನಿದ್ದೀನಿ ಐನ ಮನದಾನಿ ಯಾರು ಅಶೋಕನ್ನೇ ಸ್ಪೀಚ್ ಇಡ್ ಬಂದಿರು ಇಂಚ ಇಂಚ ಕೋಡೊಂಜಿ ವೇಷ ಮಲ್ದೆಗೆ ಸರಪಡಿದಾರ್ಲಕನೆ ಇತ್ತನಿಗೆ ಇಪ್ಪಡು ಬರಡು ನಮ್ಮನ ಇಂಜ ಸಮ ಹಿಜ್ಜಾದ ಅಂಚ ಬರ ಪಂಡಿರು ಆ ವಿಡಿಯೋ ದಾದ ಬಂದಿರು ಬಣ್ಣಾಗ ಎಂಕ್ಲ ಊರ್ದ ಜವನೇರು ಸ್ಕ್ರೀನ್ ರೆಕಾರ್ಡ್ ಎತ್ತಿದ್ದು ಶೇರ್ ಮಾಡ್ತಾರೆ ಪೂರ ಒಂಜಿ ದಿನ ಬೇಲೆ ಹಿಡ್ದು ಬಣ್ಣಾಗ ಅಪ್ಪಗೆ ಎಂಕ್ಲಿ ರಜೆಟ್ ಬಜ್ಜೆ ಕಲರಣ ದನ್ನ ಬಂದಿತ್ತೇನೆ ಬಣ್ಣಾಗ ವಾಮದ್ ಬೋದೋಡಂಡಿರು ದಾದ ಮಾರೆ ಬಾರಿ ವೈರಲ್ ಆತ ನಿನ್ನ ಪೂರ ದಾದೆ ಪಂಡದು ವಾಟ್ಸಪ್ ಓಪನ್ ಅಂತ ತೂನಗ ಪೂರ ಸ್ಟೇಟಸ್ ಬರ್ದೆ ಜೂನಿಯರ್ ಸರಪಾಡಿ ಅಂಚ ವೇಷಡಿತ್ತೆ ಆಲ್ಮೋಸ್ಟ್ ಪೂರ ಇರಲ್ಲ ಖಲನಾಯಕೆ ಮಲ್ತೆ ಅಂದ ಅಲ್ಪ ಬತ್ತದ
ಸರಪಾಡಿ ಆ ಲೆವೆಲ್ ಪಂಡ ನಮ್ಮ ಅಂಚ ಮಲ್ಪ ಅಂದತ್ತು ಗೊತ್ತುಂಡು ಅರ್ಥಾಂಡ್ ಇರ್ನ ಅಂಬಲೆ ಸಿಂಗ್ ಗೊತ್ತುಂಡು ಅರ್ಥಾಂಡ್ ಬಟ್ ಅವು ಖುಷಿ ಆರು ತುಯರ ಬಂಡ ಪರ್ವತ ನಮ್ಮ ಒಂಜಿ ತೋಡು ಮಾತ್ರ ಜಸ್ಟ್ ಇತ್ತೆ ಫಸ್ಟ್ ಸ್ಟೆಪ್ ನಮ್ಮ ಬಟ್ ವೇಷ ಆರ್ಲ ಕಣೆ ಆರೆಗ್ಲೆ ನಡ ಬಾರಿ ಮುಖ್ಯ ನಡ ಪಾತೆರ ಒಂದಿಪ್ಪೇರು ಹೋಲ್ಪೊಂಡಲ್ಲ ಎಂಕ್ ಅಶೋಕನ್ನ ಪ್ರಸಂಗದ ಬಗ್ಗೆ ಚೂರು ಅರ್ಥ ಮಾತ ಬೋಡು ಕೇನಂದಂಡ ಪೂರ ರೆಕಾರ್ಡ್ ಮಲ್ತ ಕಡಪ್ರು ಇಂಚೆಂಚ ಪೋಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಸೊ ಆನಿಡ್ಬೇಕವೇ ಪೂರ ಜೂನಿಯರ್ ಸರಪಾಡಿ ವೇಷಕ್ಕೆ ಮಸ್ತ್ ಸಪೋರ್ಟ್ ಉಳ್ಳೇರಿ ಅದೇ ಇತ್ತೆಲ್ಲ ಬಂದ್ಬೇರು ವೇಷ ಫೀಲ್ಡ್ ಬುಡೊಚ್ಚಿ ಮುಂದುವರಿಸಲ್ಲ ಭಾಗವತಿಗೆ ಲೊಪ್ಪಾಡು ವೇಷ ಫೀಲ್ಡ್ ಬರೋಡು ದುಂಬರೋಡು ಇಷ್ಟ ವೇಷನ ಭಾಗವತಿಕೆ ಎನ್ನ ಎಲ್ಲೆ ಪ್ರಾಯರ್ದೆ ಯಾನ್ ಭಾಗವತಿಗೆ ಐಕೆ ಟ್ರೈ ಮಾಡ್ದ ಐಟ್ ನಮ್ಮ ಭಾಗವತಿಕೆ ಪಟ್ಲ ಸತೀಶ್ ಶೆಟ್ರು ರೋಲ್ ಮಾಡೆಲ್ ನೆಟ್ ಇತ್ತೆ ನಮ್ಮ ನಾಟ್ಯಡ್ ವೇಷಡ್ ಸರಪಾಡಿದಾರ ಮಂಗಡಿ ಅಕ್ಲೊಂಜ ಒಂಜಿ ಕಾಂಬಿನೇಷನ್ ಅಕ್ಲೇನೆ ಜಾಸ್ತಿ ತೂಪುನಿ ತೂದು ಅಕ್ಲನೇ ರೂಢಿ ಅದು ಬೋತು ವೇಷ ಸೊ ಅಂಚ ಮಾತೆರ್ಲ ಇತ್ತೆ ಜೂನಿಯರ್ ಸರಪಾಡಿ ಬರಪನ್ ಬನಿ ಇಲ್ಲದಲ್ಪ ಲಂಚನೆ ಕೆಲವು ಸುಮಾರು ಜನ ಉಳ್ಳೇರು ಪಂಡ ಅಭಿಮಾನಿಲೊಂದತ್ತೆ ಬತ್ತದು ಯಾನ್ ಇನ್ನನೆ ವೇಷದಿಯಾರೆ ಬತ್ತಿ ಮಾರೆ ಏತು ಹೊರ್ತು ಪೊಗ್ಗುವ ನಂಚ ಪುರ ಕೇರ್ನ ಕುಳ್ಳಿ ಪಂಡ ಸರಪಾಡಿ ಪನೋನು ದಾದನ ಗೊತ್ತಿ ದೇವೇ ಸಪೋರ್ಟ್ ಉಂಡು ಊರುಡು ಪುರ ಸಪೋರ್ಟ್ ಉಂಡು ಮಸ್ತ್ ಸಪೋರ್ಟ್ ಉಂಡು ಇಡೀ ವಾಮದ ಪದವಡೆ ಸಪೋರ್ಟ್ ಉಂಡು ಗ್ರೇಟ್ ಒಂಜಿ ಊರ್ದಕ್ಕುಲೆ ಸೇರಿದ ಈಗ ನಮ್ಮನ್ನ ಸಪೋರ್ಟ್ ಕೊರ್ಪುರ ನಾವು ಒಂಜಿ ಗ್ರೇಟ್ ನಿಜವಾದ್ಲ ಖುಷಿ ಆಂಡ್ ವಾಮದ ಪದವದ ಮಾತ ಜನಕ್ಲೆಗ್ಲ ದಯಪಣಗ ಒಂಜಿ ಊರ್ದ ಜವನಿ ಬೆಳೆದುಲ್ಲೆ ಪನಗ ನಿಕ್ಕುಲ್ ಸಪೋರ್ಟ್ ಕೊರೊಂದುಲ್ಲ ನಾರ್ ಪಂಡೇರ್ ವಾಯ್ಸ್ಡ್ ಎಂಕ್ ಬಾರಿ ಭಂಗ ಆಪುಂಡು ಒಂಜಿ ಗಂಟೆ 2 ಗಂಟೆ ಜಾಸ್ತಿ ಆ ವಾಯ್ಸ್ ಎಂಕ್ ವೇರಿಯೇಷನ್ ಕೊನೆರ ಆಪುಜಿ ಅವೇನು ಮೇಂಟೈನ್ ಮನ್ಪರ ಆಪುಜಿ ಬಟ್ ಸ್ಟಿಲ್ ಯಾರು ಟ್ರೈ ಮಲ್ತೊಂದುಲ್ಲೆ ಪ್ರಯತ್ನ ಮಲ್ತೊಂದು ದಯಪಣ್ಣಗ ನಿಕ್ಲೆನಗ್ ಬೋಡಾದ ನಿಕಲ ಮೋಕೆಗೆ ಬೋಡಾದ ನಾವು ನಿಜವಾದ್ಲ ಬೋಡು ಒಂಜಿ ಬೆಳಪುನಂಚಿನ ಹುಡುಗನಕ್ಲೇನೆ ಬೆಳಪುನಂಚಿನ ಪ್ರತಿಭೆನಕ್ಲಿ ನಿಕ್ಲು ಪ್ರೋತ್ಸಾಹ ಕೊರೊಂದುಲ್ಲ ಎಂಕಲ ಉದ್ದೇಶ ಅವೇ ಸೊ ದಟ್ಸ್ ವೈ ಬಾರಿ ಖುಷಿ ಅಂಡ್ ದಯಪಣ್ಣ ಇಂಚಿನ ಕುಲು ಬೆಳೆಯೋಡು ನಮ್ಮ ಕುಲು ಬೆಳೆಯೋಡು ಆಯ್ತೊಟ್ಟಿಗೆ ಈ ಇಂಚಿನ ಹಂಬಲ್ನೆಸ್ ಈತ್ ಸಿಂಪ್ಲಿಸಿಟಿ ಉಪ್ಪುನ ಕುಲು ಬೆಳೆಯೋಡು ದಯಪಣ್ಣಗೆ ಯಾನ್ ಪನ್ನಗಲ್ಲ ಯಾನ್ ದಾಲತ್ ಅಕುಲ್ ಪರ್ವತ ಯಾನ್ ಎಲ್ಯ ಹುಡುಗಿ ಎಲ್ಯ ಪ್ರತಿಭೆ ಹಿಂಗೆ ಸಪೋರ್ಟ್ ಪನ್ಪ್ಲೇ ಪಂಪನೆ ಹೊರತು ಯಾನ್ ಮಾತು ತೆರಿದಿಂಡು ಯಾನ್ ಮಲ್ಲ ಕಲಾವಿದ ಬನ್ನ ಸೀನೇಜ್ ಎರಡ ಸೊ ಸಚ್ ಅ ಹಂಬಲ್ ಪರ್ಸನ್ ಬಾರಿ ಖುಷಿ ಅಂಡ್ ಕೂಡ ನೀವು ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ಸರ್ ಹಲೋ ನಮಸ್ತೆ ಸರ್ ನಮಸ್ತೆ ಕೇನೋಡು ಸರ್ ಇನ್ನ ಪುದರ್ ಒಲ್ಪಡ್ದೆ ಸರ್ ಯೋಗೀಶ್ ಯೋಗೀಶ್ ಮುಳ್ಳೂರುಡ್ದು ಬೊಳ್ಳೂರು ಎಸ್ ಸರ್ ಪಾತ್ರಲ್ಲ ಸರ್ ನಮಸ್ತೆ ಲಿಖಿತ್ ಹಲೋ ಲಿಖಿತ್ ನಮಸ್ತೆ ಯಾ ಬೊಳ್ಳೂರು ಪಾತ್ರ ಯೋಗೀಶ್ ಪಾತ್ಲೆ ಪಲ್ಲೆ ಸರ್ ಯಾನ ಇರ ಬಾರಿ ಶೋಕ ಆಪುಂಡು ವೇಷಲ ಶೋಕ ಆಪುಂಡು ಬೊಕ್ಕ ಭಾಗವತಿಗೆಲ್ಲ ಪುರ ಬಾರಿ ಶೋಕ ಆಪುಂಡು ಯಾನ ಇನ್ಸ್ಟಾಗ್ರಾಮ್ ಬೊಕ್ಕ ಫೇಸ್ಬುಕ್ ಪುರ ಪೋವೊಂದಿಪ್ಪುವೆ ಅಂದೆ ಥ್ಯಾಂಕ್ ಯು ಯಾನ ಅಂದಂದೆ ಬೊಳ್ಳೂರು ಬೊಕ್ಕ ಇನ್ನ ಮಾಮಿನ ಜೋಕುಲು ಉಳ್ಳೇರಿ ಮಂದಿಗೆ ಶಬ್ದ ಬೊಕ್ಕ ಕೃಷ್ಣಂದು ಗೊತ್ತಾಂಡೆ ಬೊಳ್ಳೂರು ಸಾನೂರು ಗೊತ್ತಾಂಡೆ ಓಕೆ ಆಲ್ ದ ಬೆಸ್ಟ್ ಎಸ್ ಸರ್ ಇರ್ಲ ಫಾಲೋ ಮಲ್ಪೋರ್ ಓಕೆ ಎಸ್ ಸರ್ ಇರ್ಲ ಫಾಲೋ ಮಂತದುಲ್ಲರ್ ಲಿಕ್ಕಿತೇರೇನು ಆ ರೆಡ್ಡ ಅವಡು ಬನ್ನದುಲ್ಲರ್ ವೇಷನಲ ತೂಪೆ ಬೊಕ್ಕ ಭಾಗವತಿಗೆಲ್ಲ ತೂಪೆ ಬೊಕ್ಕ ಇಂಚಪ್ಪ ಕೊಂಚ ಬಾರಿ ವೈರಲ್ ಆದಿತ್ತು ಒಂಜಿ ವಿಡಿಯೋ ಭಾಗವತಿಗೆಲ್ಲ ಅತೆ ಬಾರಿ ಶೋಕ್ ಮಾಡ್ತಾರೆ ಎಸ್ ಸರ್ ನಿಕಲ ಅವೇ ಸಪೋರ್ಟ್ ಬೋರ್ಡು ಅವೇನೇ ಆರ್ ಲಿಖಿತ್ ಲಾ ಪನ್ಪಿನಿ ಸಪೋರ್ಟ್ ಉಂಟಾರಿಗೆ ಎಸ್ ಸರ್ ಓಕೆ ಸರ್ ಥ್ಯಾಂಕ್ ಯು ಸೊಲ್ಮೇಲೆ ಸರ್ ಆಲ್ ದಿ ಬೆಸ್ಟ್ ಲಿಖಿತ್ ಥ್ಯಾಂಕ್ ಯು ಓಕೆ ಕುಡಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ಓಕೆ ಕಾಲ್ ಕಟ್ ಆತನ ಕಾಲ್ ಮಾಡ್ದಾಗ ನಿಕಲು ಟಿವಿ ಅಲ್ಲಿ ಮ್ಯೂಟ್ ಮಾಡ್ತು ಕಾಲ್ ಮಾಡ್ಪ್ಲೇ ಜನ ಕಾಲ್ ಕಟ್ ಆಪಣ ತೊಟ್ಟಿಗೆ ಮಸ್ತ್ ಜನ ಸೋಷಿಯಲ್ ಮೀಡಿಯಾಡ್ಲ ಪ್ರೋಗ್ರಾಮ್ ತೂವೊಂದುಲ್ಲರು ನಿತೇಶ್ ಪೂಜಾರಿ ಅಂಡ್ ಪ್ರಕಾಶ್ ಶೆಟ್ಟರ್ ಪಾರ್ದೇರ ನಮ್ಮೂರಿನ ಪ್ರತಿಭೆ ಪ್ರಜ್ವಲ್ ಪೂಜಾರಿ ಲಿಖಿತ್ ಪೂಜಾರಿಗೆ ಹ್ಯಾಟ್ಸ್ ಆಫ್ ಅಂತ ಅಂಡ್ ಚಿತ್ರೇಶ್ ಬಿರ್ವಾ ಅಂಡ್ ಮಹಾಬಲೇಶ್ವರ್ ಪೂಜಾರಿ ಪ್ರತಾಪ್ ಅವರು ರಮೇಶ್ ಪೂಜಾರಿ ಹೀಗೆ ಬಹಳಷ್ಟು ಜನರು ರವಿ ಸಾಲಿಯನ್ ಯಕ್ಷಗಾನದ ಮೇರು ಪ್ರತಿಭೆ ಲಿಖಿತ್ ಪೂಜಾರಿ ಪರೊಂದುಲ್ಲೇರ ಅಡ್ದೊಕ್ಕ ಸುರೇಶ್ ಮೂಲ್ಯ ಅಂಚ ಮಸ್ತ್ ಜನ ಶ್ರೇಯಸ್ ಇಂಚ ಮಸ್ತ್ ಜನ ಕಮೆಂಟ್ಸ್ ಮಾತಾಡಿದ್ರೆ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಜನ ಕಮೆಂಟ್ಸ್ ಮಾತಾಡಿದ್ರೆ ಮಸ್ತ್ ಕಾಲ್ ಬರೋದುಂಡು ದಯವಂತ ನಿಕಲ ಟಿವಿ ಅಲ್ಲಿ ಮ್ಯೂಟ್ ಮಾಡ್ತು ಕಾಲ್ ಮಾಡ್ಪ್ಲೆ ನಿಕಲ ಕಾಲ್ ನಿಕುಲ್ ದೆತ್ತೋನು ಕುಡಂಜಿ ಕಾಲರ್ ಲೇರ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಬುಧರ ಸರ್ ಒಲ್ಪಡ್ದು ನಿತೇಶ್ ವಾಮದ ಪದವ್ ಎಸ್ ಇರ್ನ ಊರ್ದ ಜವನ್ಯ ಹುಡುಗಿ ದಾಳ ಮನ್ಪಡ್ ಸರ್ ಎಂಕಲ ಊರ್ದ ಜವನ್ಯ ಅಲ್ಲ ಬೊಕ್ಕ ಯಾನ್ಲ ಎಲ್ಲ ಒಂಜೆ ಟೀಮ್ ಉಡಿಪ್ಪುನ ಯಕ್ಷಗಾನ ಓ ಅಂದೆ ಯಕ್ಷಗಾನ ಪಂಡ ಎಂಕ್ಲೆಗ್ ಆಯ್ದು ಪಂಡ ಒರೆಯವರೆಗೂ ಯಕ್ಷಗಾನದ ಮರ್ಲು ಬರ್ತೋಡನ ಒಂಜಿ ಇಲ್ಲದ ಏಗಂದಲ ಒಂಜಿ ಪರಂಪರೆ ಇಪ್ಪುಡು ಪಂಡ ಒಪ್ಪಗ ಮರ್ಲ ಅಂಚ ಕರೆಕ್ಟ್ ಎಂಕ್ಲೆಗೆಲ್ಲ ಒಂಜಿ ಯಕ್ಷಗಾನದ ಇಂಟ್ರೆಸ್ಟ್ ಇತ್ತು ಸರ್
ಎಂಚ ಬಂದ ಒಂಜಿ ಒರ್ಮುನ ಕ್ಲಾಸ್ ಇಪ್ಪುನಕ ಎಂಕ್ ಲಿಖಿತನ ಗುರ್ತೇಜಿ ಲಿಖಿತನ ಫ್ರೆಂಡ್ ಎಂಕ್ ಗುರ್ತು ನಂಚ ಆಕಳಿಗೆ ಒಂಜಿ ಯಕ್ಷಗಾನ ಮಲ್ಪೋಡು ಒಂಜಿ ಜಾತ್ರೆ ಇದೆ ಯಕ್ಷಗಾನ ಮಲ್ಪೋಡು ಒಂದು ಇಂಟ್ರೆಸ್ಟ್ ಇರ್ತೇನೆ ಆತ ನೋಡುದು ಲಿಖಿತ ಎಂದು ಅಪ್ಪಗೆ ಎನ್ನ ಯಕ್ಷಗಾನ ಒಂಜಿ ಚುಂಬೆ ಪಾರ್ಟಿ ಹೋಗ್ತಾನೆ ಸುಮ್ಮನ ಓಕೆ ಜರ್ನಿ ಪಾಸ್ ಆಗೋದ ಒಂದು ಲಿಖಿತ ಮೈನ್ ಸಪೋರ್ಟ್ ಅಂಚೆನೆ ಇತ್ತ ಎಂಕಲ ಜವನಿ ಬಾರಿ ವೈರಲ್ ಆಗುದಿಲ್ಲ ದಾದ ಬಂದ ಇತ್ತೆ ಅವತ್ತಂದೆ ಭಾಗವತಿಗೆ ದುಂಬು ಕಥಾನಾಯಕಿ ಬಂದ ಆಕಲ ಇಲ್ಲಲ್ಲ ಭಯಂಕರ ಪ್ರೋತ್ಸಾಹ ಆಯ್ಲು ಒಂಜಿ ಪದ್ಯ ಕೊನಡೊಂದಲ್ಲ ಈರ್ನ ಒಂಜಿ ಪದ್ಯನ ಇಲ್ಲಲ್ಲಿ ಕುಲ್ದು ಯಾನ ಇಲ್ಲಡೆ ಪೋಂದಿತ್ತು ಅಪ್ರೂಪದು ಒಂಜಿ ಪದ್ಯನ ಒಂಜಿ 10 ಸಲ ರೆಕಾರ್ಡಿಂಗ್ ಮಾಡ್ತೀವಿ ಪಂಡ ಆತ ಅಭ್ಯಾಸ ಮಾಡ್ತೊಂದಿತ್ತು ಅಂಚ ಬಾರಿ ಖುಷಿ ಅನ್ಸುದು ನಮ್ಮ ಪಿಲ್ಲರ್ ನಿಜ ಸಪೋರ್ಟ್ ಮನ್ಪೋಡು ಸರ್ ದಯಪಡ ನಿಕ್ಕೆಲ್ಲ ಸಪೋರ್ಟ್ ಇಡ್ದೆ ಹುಡುಗಿ ಮಿತ್ತು ಬೈ ದಿನ ಎಲ್ಲ ಸಪೋರ್ಟ್ ಮನ್ಪೋಡು ದಯಪಡ ಆತೆ ದಾ ಮನ್ಪಾರ್ ಜವನಿ ಬಾರಿ ನರ್ವಸ್ ಲೆತ್ತೆ ಏಕಾಡಿ ಕಾಲ್ ಮಾಡ್ತಿತ್ತೆ ಏಕಾಡಿ ಅಂಚ ಪೋಪೋ ಬಂದ ಬಗ್ಗೆ ಓಕೆ ಇಜ್ಜಿ ಇತ್ತ ನರ್ವಸ್ ಇತ್ತ ಕರೆಕ್ಟ್ ಇಲ್ಲ ನರ್ವಸ್ ಇಲ್ಲ ರೀ ಇಜ್ಜಪ್ಪ ಅವು ಆತೆ ನಮ್ಮ ಆತೆ ಬಂದ್ಬಿ ನೀಡೆ ಬನ್ನಾಗ ನರ್ವಸ್ ಓಡೆ ಒಂಜ ಯಕ್ಷಗಾನ ಬೋಡಂದಲ್ಲ ಎಂಗ್ಳು ಒಟ್ಟಿಗೆ ಹೋಗ್ನಿ ಪಂಡಾಯ್ತೆ ಈ ಜಾತ್ರೆ ಯಕ್ಷಗಾನ ಅಂತಲ್ಲ ಅವರವರ ಇತ್ತೆ ಪದ್ಯ ಕುಲ್ವೆ ಅವತ್ತಂದ ಇತ್ತೆ ಆರೆಗೆ ಇತ್ತೆ ಲಿಖಿತಿಗೆ ಸಾಯಿಸುಮ ಮೇಡಮ್ ಡೈರೆಕ್ಟ್ ಅದು ಕಾಲ್ ಮಾಡ್ತಿದ್ದಕ್ಕೆ ಎಂದು ಭಾಗವತಿಗೆ ಕ್ಲಾಸ್ ಹೋಗ್ತಿ ಭಾಗವತಿಗೆ ಕ್ಲಾಸ್ಗಳು ಇದಕ್ಕೆ ಇತ್ತೆ ಯಾನ್ಲ ಒಟ್ಟಿಗೆ ಕಲ್ತಿಲ್ಲ ಒಟ್ಟಿಗೆ ಕಲ್ತಂದಿಲ್ಲ ರತೆ ಒಟ್ಟಿಗೆ ಪಲ್ಲ ಮಂಜಗಾರಿ ಎಸ್ ಸರ್ ಜವಾನಿ ಅಂತ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೊಲ್ಮೇಲು ಆಯ್ತು ಒಟ್ಟಿಗೆ ಎಸ್ ಐತೆ ಪುಡಿಗೆ ಬರು ದಾಲೆಜ್ಜಿ ನರ್ವಸ್ ದಾಲೆಜ್ಜಿ ಓಕೆ ಸೊ ಅಂಚದುಪ್ನಾಗ ನಮ್ಮ ಲಿಖಿತ್ ಪೂಜಾರ್ಲು ಲೇರು ನಮ್ಮ ರಂಗಸ್ಥಳಕ್ಕೆ ಏನೊಂದಿತ್ತಾರನ ಪದ್ಯನ ಇತ್ತಾರ ನಮಕ್ ಸುರುಕಾದ ಒಂಜಿ ಗಣಪತಿ ಪದ್ಯ ಐತ ಮೂಲಕ ಎಸ್ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಎಸ್ ಸರ್ ಲಿಖಿತರ ವಿಘ್ನದೋಂತ ನಿವಾರಣೈಕ ತರಣಿ ವಿಘ್ನಾಟವಿ ಹವ್ಯವ ವಿಘ್ನವ್ಯಾಲ ಕುಲಾಭಿಮಾನ ಗರುಡು ವಿಘ್ನೇವ ಪಂಚಾನನ ವಿಘ್ನೋತ್ತುಂಗ ಗಿರಿ ಪ್ರಭೇದನ ಪವಿ ವಿಘ್ನಾಬ್ಧಿ ಕುಂಭೋದ್ಭವ ವಿಘ್ನೋಗಾಭ್ರ ಕುಲ ಪ್ರಚಂಡ ಪವನೋ ವಿಘ್ನೇಶ್ವರ ಪಾಹಿ ವಿಘ್ನೇಶ್ವರ ಪಾಹಿ ಎಸ್ ಸೂಪರ್ ಈ ಗಣಪತಿನ ಆರಾಧನೆ ಗಣಪತಿನ ಪದ್ಯದ ಮುಖಾಂತರ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ನಮ್ಮ ಲಿಖಿತ್ ಪೂಜಾರಿ ಅರ್ನ ಜೀವನಲ್ಲ ಎಡ್ಡೆ ಆವಡು ಗಣಪತಿ ದೇವರ ಅರ್ನ ಜೀವನ ನಲಾತ್ ಯಕ್ಷಗಾನ ಕ್ಷೇತ್ರಡೆ ಸಾಧನೆ ಮುನ್ನ ಯೋಗ ಭಾಗ್ಯ ಕೊರಡು ಶಕ್ತಿ ಸಾಮರ್ಥ್ಯ ಕೊರಡು ಅಂಚಿನ ಪ್ರತಿಭೆ ಉಂಡು ನಮ್ಮ ಲಿಖಿತ್ ಪೂಜಾರ್ಲೆಡ ಸೊ ಅಂಚದ ಬಾರಿ ಪುರ್ಲುದ ಧ್ವನಿ ಆ ಧ್ವನಿತ ಬಗ್ಗೆ ಎಲ್ಲ ಕೇನೋಡು ಆ ಒಂದು ವಿಚಾರ ಬಗ್ಗೆ ಕೇನೋಡು ಬಿಫೋರ್ ದಟ್ ಕೊಡಂಜಿ ಕಾಲರ್ ಇದೆ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಕೇನುಂಡೆ ಹಲೋ ಮೇಡಮ್ ನಮಸ್ತೆ ಮೇಡಮ್ ಕೇಳ್ತಾ ಇದೆಯಾ ಮೇಡಮ್ ದಯಮಾಡಿ ತಮ್ಮ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಮೇಡಮ್ ಮೊದಲನೇದಾಗಿ ಓಕೆ ನೆಕ್ಸ್ಟ್ ಕಾಲ್ ಕನೆಕ್ಟ್ ಮಾಡಿ ಓಕೆ ದಯಮಾಡಿ ತಾವು ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಇಲ್ಲದಿದ್ರೆ ಕರೆ ಕಟ್ ಆಗುತ್ತೆ ಯಾಕಂದರೆ ಭಾಳಷ್ಟು ಕರೆಗಳು ಬರುತ್ತೆ ಸೊ ಆ ಸಂದರ್ಭಗಳಲ್ಲಿ ತಾವು ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿಲ್ಲ ಅಂತ ಹೇಳಿದ್ರೆ ಭಾಳಷ್ಟು ಕಷ್ಟ ಆಗುತ್ತೆ ಒಂದು ಸಣ್ಣ ರಿಕ್ವೆಸ್ಟ್ ದಯಮಾಡಿ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಇಲ್ಲದಿದ್ರೆ ಕಷ್ಟ ಆಗುತ್ತೆ ಮತ್ತೊಂದು ಕರೆ ಇದೆ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪಡ್ದೆ ಸರ್ ಪ್ರಜ್ವಲ್ ಗುಡ್ಲಾಡ್ದು ನಮಸ್ತೆ ಪ್ರಜ್ವಲ್ ಅಣ್ಣ ಪಲ್ಲೆ ಸರ್ ಪಾತಿರ್ಲೆ ನಮ್ಮೊಟ್ಟಿಗೆ ಲಿಖಿತ್ ಪೂಜಾರು ದಾವನ್ಪರ ಒಂಜಿ ಪ್ರತಿಭೆದ ಬಗ್ಗೆ ಎಸ್ ಸರ್ ಅರ್ನೊಂಜಿ ಭಾಗವತಿಗೆ ಬೊಕ ಎಡ್ಡ ಸಿಂಗರ್ಲ ಬಾರಿ ಖುಷಿ ಆಗ್ತಿದ್ದಾರೆ
ರೀಲ್ಸ್ ಪೂರ ಇತ್ತೆ ವೈರಲ್ ಅವನುಂಡು ಹಾ ದೇವರ ಎಡ್ಡೆ ಮಾಡ್ತಾರೆ ಅದೇ ನಿಜ ಹಾ ಪಲ್ಲೆ ಪ್ರಜ್ವಲರೇ ಎಡ್ಡೆ ಮಾಡ್ಪಡಿದ್ರೆ ದೇವರು ಇಂಚಿನ ಸಪೋರ್ಟ್ ಮಾಡ್ಕೊಂಡು ಮಾತಾಡಲ್ಲ. ಥ್ಯಾಂಕ್ ಯು ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೊಲ್ಮೇಲು ಎಸ್ ಆಯ್ತು ಒಟ್ಟಿಗೆ ಇರ್ನ ಒಂಜಿ ಧ್ವನಿ ಆ ಒಂಜಿ ಯಕ್ಷಗಾನದ ಭಾಗವತಿಗೆ ಪನಗ ಆ ಧ್ವನಿ ಇಟ್ಟು ಬಾರಿ ಮಲ್ಲ ಬಡ್ದ ಶಕ್ತಿ ಬೋಡಿತ ಪಟ್ಲೇರ ಆದುಪ್ಪಡು ಈತ ಬಲಿಪೇರ ಆದುಪ್ಪಡು ಧ್ವನಿ ಬಣ್ಣಗ ನಮ್ಮ ನಾವಡೆರ ಆದುಪ್ಪಡು ಒಂಜಿ ಬೇತನೆ ನಮಕ್ ಒಂಜಿ ದಾದ ನಮ್ಮ ಈ ರೋಮಾಂಚನ ಆಪುಂಡು ಆ ಒಂಜಿ ಧ್ವನಿ ಇತ್ತೆ ಇರಡೆ ಬತ್ತ ಮನ ಇರ್ನ ಫ್ಯಾಮಿಲಿಡ್ ಇದೆಲ್ಲ ಇಂಟ್ರೆಸ್ಟ್ ಐ ಮೀನ್ ಇಂಚ ಧ್ವನಿ ಅಥವಾ ಈ ಒಂಜಿ ಪದ್ಯ ಪನ್ಪುನಂಚಿನ ಎರಡ್ಲ ಪ್ರತಿಭೆ ಉಲ್ಲೇರ ಅತ ಒಂಜಿ ಬಳ್ಳೊಳ್ಳೆಯದು ಬತ್ತನ ಎಂಚ ದಾದ ಕತೆ ಪಂಡದು ಏರ್ಲ ಇಜ್ಜಿ ಫ್ಯಾಮಿಲ್ಡ್ ಸಿಂಗರ್ ಪನ್ಪುನವು ಏರ್ಲ ಇಜ್ಜಿ ನನ್ನ ಮಾಮಂಚೂರು ಪದ್ಯ ಪೂರ ಪನ್ಪೇರು ಬಟ್ ಅರೆರ್ದು ದಾಲ ಏನು ಯಕ್ಷಗಾನದ ದಾಲ ತಿಂಚ ನಾರ್ಮಲ್ ಸಿಂಗಿಂಗ್ ಮಲ್ತೊಂದಿಪ್ಪೇರು ಯಕ್ಷಗಾನ ಪಪ್ಪ ಇನ್ನ ಚಾಕ್ರಿ ಮಲ್ಪನ್ ದೈವದ ಆರು ಮುಕ್ಕಲ್ಲಿ ಮದಿಪುರ ಓಕೆ ಪಪ್ಪ ಬಂಡ ಮಸ್ತ್ ವರ್ಷ ಆಯ್ಜಿ ಒಂಜಿ 5 ವರ್ಷದ್ದು ಬೊಕ್ಕ ಶುರು ಮಲ್ತಿ ಒಂಜಿ 10-15 ವರ್ಷದ ದುಂಬು ಪಪ್ಪ ಮಸ್ತ್ ಹುಷಾರಿಜ್ಜಾನೆ ಬರುತ್ತೇರು ಪಂಡ ಡ್ರಿಂಕ್ಸ್ ಮಲ್ತೊಂದಿತ್ತೇರು ದಾಲ ಒಂದು ಇಜ್ಜಾಂಡು ಎಂಕ್ಲೆ ಇಲ್ಲೇ ಇಜ್ಜಾಂಡು ಒಂಜಿ ಅಂಗಡಿ ಹಿಡಿತೀನಿ ಎಂಕ್ಲೆ ಪಪ್ಪನ ಒಂಜಿ ಎಲ್ಲಿ ಅಂಗಡಿ ಇತ್ತಂಡು ಇಲ್ಲಿ ಇತ್ತಂಡು ಐಟ್ ಅಕ್ಲು 13 ಜನ 16 ಜನ ಜೋಕುಲು ಪಪ್ಪನ ಅಕ್ಕನ ಅಕ್ಲು ಅಣ್ಣನ ಕೂಡ ಸೊ ಎಂಕ್ಲು ಎಲ್ಲೆಲ್ಲ ಜೋಕುಲು ಯಾಲೆಂದ ಮೆಗ್ದಿಲ್ಲ ಅಮ್ಮ ಪಪ್ಪ ಅಂಗಡಿ ಇತ್ತೀನಿ ಎಂಕ್ಲೆ ಅಂಗಡಿ ಎಲ್ಲಿ ಅಂಗಡಿ ಮಣ್ಣದ ಗೋಡೆದ ಅಂಗಡಿ ಇಡೇಕುಲು ಒಂದಿತ್ತೀನಿ ಅಕ್ಲು ಪಪ್ಪ ಹುಷಾರಿಜ್ಜಂದೆ ಅಂದು ಪಂಡ ಡ್ರಿಂಕ್ಸ್ ಮಂತೊಂದು ಅರ್ನ ಕೈಕಾರ್ ಪೂರ ಮುದ್ದೆ ಆದಿತ್ತನಪ್ಪ ಲಾಸ್ಟ್ ಎಂಕ್ಲೆಗವೆ ಒನಸ್ಗ್ಲ ಮಸ್ತ್ ಪಂಡ ಅಮ್ಮಡಿತ್ತಿನ ಬಂಗಾರ ಪೂರ ಬ್ಯಾಂಕ್ ದಾಖಲೆ ಕೊರ್ದು ದಾನೆಗೆ ದಾನೆ ಆದಿತ್ತು ಲಾಸ್ಟ್ಗೆ ಒನಸ್ಗ್ಲ ಒಂಜಿ ಸಮಸ್ಯೆ ಆದಿಪ್ಪನಾಗ ಎನ್ನ ದೊಡಮ ಕೊನದು ಸಾಂಕಿನಿ ಎನ್ನ ಕೈತಲೆ ಪಪ್ಪನ ಪಲಾಯನ ಬಡಿದಿ ಪಪ್ಪನ ಪಲಾಯನೆಲ್ಲ ಅಲಿತೀನಿ ಅಕ್ಲು ಸಾಂಗ್ ಒಂದಿತ್ತಿರ ಸಾಧಾರಣ ಮಲ್ಲೈನ ಎನ್ನ ಮೆಗ್ದಿ ಎನ್ನ ಬರೀತಿಲ್ಲಲ್ಲ ಅಂಗನವಾಡಿ ಟೀಚರ್ ಹೆಲ್ಪರ್ ಆರ್ನಿಲ್ಲ ಅಲ್ಲಿತ್ತಲ್ಲ ಇಲ್ಲಲ್ಲ ಪೊಪ್ಪಲ ಅಮ್ಮಲ ರೆಡೇ ಜನ ಅಂಗಡಿ ಇಲ್ಲಿ ಜನ ಅಂಗಡಿ ಸೊ ಅಪಗದ ಜೀವನ ಪಂಡಗ ನುಪ್ಪುಗು ಗದ್ದಿಜ್ಜಾಂಡು ಯಾನ್ ಪನ್ಪುನಕ್ಕೆ ಇಂದಿನಿ ಆ ಪಂಡ ಇಲ್ಲಲ್ಲಿ ಇಜ್ಜಾಂಡು ಪಂಡಾಗ ಕೆಲವು ಬತ್ತದು ಪಪ್ಪನ ಬಾಯಿಗೆ ನೀರ್ಲ ಬುಡ್ತೇರು ಪನ್ಪುನ ವಿಷಯ ಕೇಂದ್ರೆ ಆ ಪರಿಸ್ಥಿತಿ ಹಿಡಿತೇರು ಬದುಕುವರ ಪನ್ಪುನ ಒಂದು ಇಜ್ಜಾನ್ಗೆ ಅಂಚೆ ಇತ್ತೇರು ಅಡ್ಬೊಕ್ಕ ಅವೇ ದೈವ ದೇವರೇ ಕೈ ಬತ್ತದು ಇತ್ತೆ ಮಲ್ತೊಂದುಲ್ಲೇರು ಹುಷಾರಾದ ಬತ್ತೇರು ಬತ್ತದು ಒಂತ ಸಮಯ ಇಲ್ಲಿಗೆ ಫೌಂಡೇಶನ್ ಬೂಡ್ದು ದೈವ ದೇವರನ್ನ ಕಲ್ಯಾಣ ಪನೋಡಾತಿ ಇಲ್ಲಾಂಡು ಇಲ್ಲದ ಒಂತ ಸಮಯ ಒಂಜಿ 4 ವೀಲ್ ಕಾರ್ಲದ ಇದೆ ಎಂಚದಾದ ನಿಗ್ಲೆ ಖಂಡಿತ ಗೊತ್ತಿದ್ದೆ ಐರ್ಬೊಕ್ಕ ದೈವದ ಚಾಕ್ರಿ ಶುರು ಮಾಡ್ತಿರುತ್ತೆ ತೊಂದರೆ ಅಂಗಡಿಲ ಇಲ್ಲಿಗೆ ಅಟ್ಯಾಚ್ ಆದ ಕಟ್ಟದ ಅಂಗಡಿಲ್ಲ ಅಲ್ಪರ್ದಡಿ ಮಲ್ಲಂದದ್ದು ಬೇರೆ ಉಂಡು ದೈವದ ಚಾಕ್ರಿ ಮಾಡ್ತಂದುಲ್ಲೇರು ಅಮ್ಮ ಇಲ್ಲಲ್ಲ ಪಿರಿಯಾನ್ ಶೋರೂಮ್ಗೆ ಬೇಲೆ ಬಂದುಪ್ಪೆ ಅಂಚ ಇತ್ತೆ ಬೇತವಾ ವಿಷಯಗಳಿಂಕ್ ದಾಲ ಸಮಸ್ಯೆ ಇಜ್ಜಿ ದೇವರು ಸಂಪೂರ್ಣ ಕೈಪತ್ತದಿರಂದು ಏನು ಒಂಜೆಂಕ್ ವಿಷಯ ಯಾವ ಅದೇ ಗ್ರೇಟ್ ನಿಜವಾದಲ್ಲ ಐತ ಮೆಗ್ದಿಲ್ಲ ನಿಕುಲ್ ಮಾತ ಒಟ್ಟಿಗೆ ಡಿಗ್ರಿ ಕಾಲೇಜ್ ಬಂದುಲ್ಲ ಓಕೆ ಇರ್ದಾದ ಕಲ್ತಾರೆ ಯಾನ್ PU ಅದ ITM ಅಲ್ತೀನಿ ಧರ್ಮಸ್ಥಳ SDM ವೇಣೂರದ ಅವು ಎಂಕೊಂಜಿ ಬದುಕು ಕಟ್ಟದ ಕೊರ್ನಂಚಿನ ದೇವಸ್ಥಾನ ಪಂಡ ಕಾಲೇಜ್ ಎನ್ನುನಾಗ ಇತ್ತಲ್ಲ ಅವಳು ಪೋಡಿ ಅವಳು ಪೋಡು ಹೆವಿ ಒಂದಿತ್ತೇನೆ ಕಾಂಡೆ 8 ಗಂಟೆ ಇರ್ದು ಬೈ 5 ಗಂಟೆ ಮಟ್ಟ ಕ್ಲಾಸ್ ಮಸ್ತ್ ಹೆವಿ ಒಂದಿತ್ತು ಜ್ಞಾನಪಗ ತಲಕಲ ಮೇಲಾಗ ವೇಷ ಬಂದಿತ್ತೆ ನಮ್ಮಕ್ಕ ನಾಗಶಕ್ತಿ ಮಂಗಲದಿಂದ ಕಂಬೈನ್ ಆದಿತ್ತು ರಡ್ಡು ಮೇಲ ಐಟು ವೇಷ ಬಂದೊಂದಿತ್ತೆ ಸುಬ್ಬು ಸಂಟೆ ರಂಡರಡಿ ಅಂಚ ರಾತ್ರಿ ಇಡೀ ಆಟಕ್ಕೆ ಹೋಗ್ಪುನು ಕಾಂಡೆ ಬಾತದ ITI ಕಾಲೇಜಿಗೆ ಹೋಗ್ಪುನು ಮಸ್ತ್ ಬಂಗ ಬಂದಿತ್ತೇವೆ ITI ಬೊಕ್ಕ ಬ್ಯಾಂಗ್ಳೂರು ಜಾಬ್ ನಿಂಗ್ ಹ್ಯುಂಡೈಡಿ ಯಾನ್ ಇಲ್ಲಲ್ ಪಂಡೇರು ಪೋಲ ಬೊಕ್ಕ ಫಾರಿನ್ ಟ್ರೈ ಮಾಡ್ಬಳ್ಳಿ ಎಂಕ್ ದಾದನಿ ಯಕ್ಷಗಾನ ನೇನೊಂಜಿ ಬುರ್ದು ಬೇರೆ ಮನಸ್ಸೇ ಇಜ್ಜಿ ಸೊ ಯಾನ್ ಬುರ್ಚಿ ಯಾನ್ ಊರುಡೆ ಒಂದು ಪಂಡದು ಕುಡ್ಲ ಬಲ್ ಮಾತಾಡು ಮಾಂಡವೆ ಶೋರೂಮ್ಗೆ ಸೇರಿ ಅಲ್ಪ ಪುನಗ ಯಾನ್ ಇಲ್ಲ ಪೋನಾಗ 8 ಗಂಟೆ ರಾತ್ರಿ ಡೈಲಿ ಮಸ್ತ್ ಇಜ್ಜಿ ಮಸ್ತ್ ಬಂಗ ಬಂದಿತ್ತೇನೆ ಒಂಜಿ ಆಟಕ್ಕೆ ಎಂಕ್ ಅಟೆಂಡ್ ಅವರೇ ಅಂದಿಜ್ಜಾನೆ ದಾದನ ಒಂಜಿ ಆಟ ಕಟ್ಟೆ ಸರಿ ಎಂಕ್ ಮುಲ್ ಪಾಪುಜಿ ನನ್ನ ಬಂಟೋಲದ ಬ್ರಾಂಚಿಗೆ ಪಾಡ್ಲಿ ಅಡ್ಬೊಕ್ಕ ಒಂಜಿ ತಿಂಗಳ ಆದ್ಬೊಕ್ಕ ಬಂಟೋಲ ಬ್ರಾಂಚಿಗೆ ಪಾಡಿ ಅಲ್ಪರ್ದ ಬುಕ್ ಏನಿತ್ತು 6 ಗಂಟೆಗೆ ಇಲ್ಲಗೆತ್ವೆ ಪದ್ಯ ಗಂಡ ಪದ್ಯಗೆ ವೇಷಗಿತ್ತು ಒಂಚೂರು ಕಮ್ಮಿ ಪೋಂದಿಜ್ಜಿ ಪದ್ಯ ಗಂಡ ಪದ್ಯಗೆ ಇಜ್ಜಿ ನನ್ನ ಚಕ್ರತಲ ಬೋಟು ದಂಡಲ ಬರ್ತಾರೆ ಯಕ್ಷಗಾನ ಮರ್ಲಿ ಅವು 10 ತಾಸೆ ಒಂಜಿ ಮರ್ಲ ಆತೆ ದುಮ್ಮುಡು ಎಲ್ಲೆಡು ಬಾರಿ ಇಂಟ್ರೆಸ್ಟ್ ಪಾಲೆಗೆ ಮಾತ ಬೋಟೊಂದು ಇತ್ತ ಐಕ್ಲ ಬೋಂದುಲ್ಲೆ
ಒಂದೇ ಒಂಜಿ ನಾಟನ ಒಂಜಿನ ತಾಸೆ ಪಂಡ ಎಂಕ ವೃತ್ತಿ ಅವಡೆನ್ನ ಬೇಲೆ ಅಂದತ್ತು ದಾದನ ಒಂಜಿ ತುಳುನಾಡದ ಕಲೆಟ್ ಎಂಕ ಒಂಜಿ ಇಂಟ್ರೆಸ್ಟ್ ಯಕ್ಷಗಾನ ಕೋಲ ಮಾತ ಪೊಪ್ಪನೊಟ್ಟಿಗೆ ಇವರ ಪಂಡ ಪೊಪ್ಪ ಹೆಂಗಿರೋಡು ಮದಿಪು ಬರ್ಪೇನು ನಮ್ಮ ಕಾವಂದ ಆ ಬೇಲೆ ಖಂಡಿತ ಅವಲ್ಲ ನಂಗೆ ಕಾಂದ ಪಂಡ ರಾತ್ರಿ ಅದು ಬುಲ್ಪುಟ ನಿದ್ರೆ ಮಾಡ ಒಂಜಿ ದಿನ ರೆಸ್ಟ್ ಇಜ್ಜೆ ಅದೇ ನಿಜವಾದ್ಲ ಒಂಜಿ ಲಿಖಿತರ ಅರ್ನೊಂಜಿ ಜೀವನದ ಸ್ಟೋರಿಲ ಬಂಡೇರು ಅವು ನಿಜವಾದ್ಲ ಅಂದಪ್ಪ ದೈವದ ಕಲೆಕಾರ್ಣಿಕ ನಂಬಿನಕ್ಲೆಗುಂಡು ತುಳುನಾಡು ನೋಡೋ ಡೌಟ್ ಆ ಒಂಜಿ ವಿಚಾರ ದಯಪಡ ಒಂಜಿ ಕಾಲಘಟ್ಟದ ಅರ್ನ ಪಪ್ಪನ ಆರೋಗ್ಯ ಎಂಚೆತ್ತಂದ್ರೆ ಐದು ಬೊಕ್ಕ ಪಪ್ಪನ ಆರೋಗ್ಯ ಸರಿಯಾದ ಇತ್ತ ದೈವದ ಚಾಕ್ರಿ ಮಲ್ಪಂಚಿನ ಯೋಗ ಭಾಗ್ಯ ಕೊಡ್ತೀರ ಅಕಲ್ನ ಕುಟುಂಬಲ ಎಡ್ಡೆಡೆ ಪೋಂದುಂಡು ಸೊ ಮಾತ ದೈವ ದೇವರಿನ ಮಿತ್ತುಪುನ ನಂಬಿಕೆ ನಿಜವಾದ್ಲ ನಲ್ಲಾತ ಎಡ್ಡೆ ಆವಡು ಎಡ್ಡೆಡು ಉಪ್ಪಡು ಇಡೀ ಕುಟುಂಬ ಸಂಸಾರ ಆ್ಯಂಡ್ ಖುಷಿಯಣ್ಣ ಆ ಕಷ್ಟನ್ ತೂದು ಬೈದಿನಂಚಿನ ಅಂಚವನ್ನಿ ಆ ಕಷ್ಟನ್ ಪುರ ತೂದು ಬೈದಿನಂಚಿನ ಹುಡುಗಿ ಎಂಚಾರಿಗೆ ಗೊತ್ತುಂಡು ದಾದ ಕಷ್ಟ ನಮ್ಮ ತುಳುನಾಡದ ಶಕ್ತಿದಾದ ನಮ್ಮ ತುಳುನಾಡದ ಮಣ್ಣದ ಈ ದೈವಾರಾಧನದ ನಮ್ಮ ಯಕ್ಷಗಾನದಾದ ಮಾತ ಗೊತ್ತು ಈ ಹುಡುಗಾಗ ಸೊ ಅಂಚದುಪ್ನ ಏನು ಪಾತೆರ್ನಾಗಲ್ಲ ಆತು ಒಂಜಿ ಹಂಬಲ್ನೆಸ್ ಎನ್ ದಾದ ಕೆಂಡಲೆ ಅಂಡ ಇಜ್ಜಿ ಯಾನ್ ಆತ್ಮಲ್ಲ ಸಾಧನೆ ಮಲ್ದಿಜಿ ಆತ್ಮಲ್ಲ ಯುವಕ್ಕೆ ಅತ್ತ ಆತ್ಮಲ್ಲ ದಾಲ ಮಲ್ದಿಜಿ ಪಂಡ ಹುಡುಗೆ ಪ್ರತಿ ಸಲ ಬಟ್ ಅರ್ನ ಆ ಒಂಜಿ ಮುಗ್ಧತೆನೆ ಮಸ್ತ್ ಲೈಕ್ ಆಪಿನ ಬಹುಶಃ ಆ ಒಂಜಿ ವೈರಲ್ ವಿಡಿಯೋಡ್ಲ ಇರ್ ಪದ್ಯ ಪನೊಂದುಲ್ಲ ಇರೇ ಗೊತ್ತು ನೆಂಚ ಗೊತ್ತು ಜಲ್ಪ ಒಂಜಿ ಪಿರವಡ್ ಒಂಜಿ ಜನ ಇರ್ನ ಪದ್ಯನ ಗಡಿ ಗಡಿ ಯಾರನ್ನ ಮನಸ್ಸುಡಾರ್ ಪುಗರೊಂದುಲ್ಲ ರೀ ಹುಡುಗೆ ಮಲ್ಲ ಮಟ್ಟದಲ್ಲ ಬೆಳೆಪೆ ಮಲ್ಲ ಮಟ್ಟದಲ್ಲ ಆಪೆ ಬಾರಿ ಪೊರ್ಲು ಪನೊಂದುಲ್ಲ ಪಂದಲ್ ಪಿರವಡ್ ಇಂಕ ಅರ್ನ ಒಂದು ಬಾರಿ ಖುಷಿ ಅಂಡ್ ಅವು ಏರ್ ಅಲ್ಪ ಇರ್ನ ಪಿರವಡ್ ಸೈಡ್ ಇಡು ಅಂತ ದಿನಾರು ಈ ಪದ್ಯ ಕುಡಂಜಿ ಪದ್ಯ ವೈರಲ್ ಆಯ್ನ ಪದ್ಯ ಬಾಡ್ಲೆಗೆ ಸ್ವಲ್ಪ ಸೈಡ್ ಇಡುಂತದೇರು ದೇವದಾಸ್ ಶೆಟ್ಟಿ ಬಂದು ಇತ್ತ ಕೈತಲ್ಲ ಕುಲ್ದೊಂಜಿ ಇವ್ರಿ ಪದ್ಯ ಬಂದಿಲ್ಲ ಕೃತಿಕ್ ಶೆಟ್ಟಿ ಆರ್ನ ಪೊಪ್ಪಾರ್ ಓಹೋ ಒಟ್ಟಿಗೆ ಕ್ಲಾಸ್ ಕಲ್ತೊಂದಿಪ್ಪುನಾಗ್ಲು ಬಲ್ಲ ಮಂಜ ತಾರಡ ಕಲ್ತೊಂದಿಪ್ಪುನಾಗ್ಲು ಆರ್ ಆಕ್ಚುಲಿ ಯಾರಿಗೆ ಸಾಧಾರಣ ಪ್ರಾಯ ಆರ್ನ ಮಗೇನೆ ಆತ ಮಲ್ಲಲ್ಲಿ ಆಡಲ್ಲ ಆಟ ಇಂಟ್ರೆಸ್ಟ್ ಒಟ್ಟಿಗೆ ಕಲ್ತೊಂದುಲ್ಲೆ ಎಂಕಲ್ ಪದ್ಯ ಬಂದು ವೇಪಲ್ಲ ಕ್ಲಾಸ್ ಬೋನಲ್ಲ ಅಂಚೆನೆ ಲಿಕ್ಕಿದ್ದಾನೆ ಬರ್ಪು ಜನ ಲೇಟ್ ಆಪುಂಡ ಅಂಚ ಕಾಲ್ ಬಂತದ್ದು ಬಲ್ಲ ಕ್ಲಾಸ್ ಮಸ್ತ್ ಸಪೋರ್ಟ್ ಉಳ್ಳಿ ಮಸ್ತ್ ಬಣ್ಣ ಮಸ್ತ್ ಇತ್ತೆ ಕೃತಿಕೇರ ಅವಾರ್ಡ್ ವರುಣಾಚಾರ್ಯ ಅಂದುಲ್ಲೇರು ಬಂಟೋಲ್ಲ ಜಯರಾಮಾಚಾರ್ಯ ನಮಗೆ ಒಟ್ಟಿಗೆ ಕ್ಲಾಸ್ ಬಂದುಲ್ಲ ಬಾರಿ ಸಪೋರ್ಟ್ ಅರ್ನ ಎಕ್ಸ್ಪ್ರೆಷನ್ ಪನ್ಪುಂಡು ಏತು ಖುಷಿ ಉಂಡು ಪಂದು ಇರ್ನ ಒಂಜಿ ಆ ಪದ್ಯ ಅಂತೂನಾಗ ಅಡ್ದು ಕಾರಣ ಇರ್ನೊಟ್ಟಿ ಕುಲ್ದಿನ ಕೃತಿಗತ ಇರ್ಬನ್ ಆರ್ನ ಲಾಂಚನೆ ದೆಪಡಾಗ ಖುಷಿ ಒಟ್ಟಿಗೆ ಎತ್ತಿನ ಕುಲ್ ಈತು ಪೊರ್ಲುದ ಒಂಜಿ ಪದ್ಯ ಪನ್ನಾಗ ಅಕ್ಕಲ ಒಂಜಿ ಸಂಭ್ರಮ ಅಕ್ಕಲು ಸಂಭ್ರಮಿಸೋದು ಒಟ್ಟಿಗೆ ಗೊತ್ತಾಡತೆ ಬರೀ ಖುಷಿ ದಯಪಣಗೆ ಎಕಡೆ ಪಲ್ನಾಗ ನೀರ್ನ ಊರ್ದಕ್ಕೂ ಮತ್ತೆ ಸಪೋರ್ಟ್ ನೋಡೋಡ ಒಂಜಿ ವಿಚಾರ ಕುಡಂಜಿ ಕಾಲರ್ ಉಳ್ಳಿರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಹಲೋ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಸರ್ ಇರ್ನ ಪುದರ್ ಸರ್ ಒಲ್ಪಡ್ದೆ ಸರ್ ನಾನು ಪ್ರಕಾಶ್ ಶೆಟ್ಟಿ ವಾಮದಪದ ಪ್ರಕಾಶ್ ಶೆಟ್ಟಿ ಎಸ್ ಸರ್ ಪಾತೆರ್ಲೆ ಸರ್ ದಾದಾ ಬನ್ಪರ್ ಇರ್ನ ಊರ್ದ ಜವನ್ಯೆ ಮಲ್ಲ ಪ್ರತಿಭೆ ಎಸ್ ಸರ್ ದಾದಾ ಬನ್ಪರ್ ಸರ್ ಅಂದು ಸರ್ ಅದಕ್ಕೆ ಅಭಿನಂದನೆಗಳು ಎಂಕಲ ಊರ್ದ ಜವನ್ಯೆ ಎಡ್ಡೆ ಪ್ರತಿಭೆ ಆ ಲಿಖಿತ ನಾವು ಪೊಪ್ಪಲ ಎಂಕಲ ಇಲ್ಲಲ್ಲ ಒಂಜಿ ದೈವದ ಇದು ಮಲ್ಪುನಾರು ಬೇಲೆ ಮಲ್ಪುನಾರು ಒಂಜಿ ಕಲಾ ಯಕ್ಷಗಾನಗು ಬಾರಿ ಎಂಕಲ ಊರ್ದೆ ಅಕಲ್ನ ಒಂಜಿ ಇಲ್ಲು ಬಂದಂದ ಒಂಜಿ ಕಲಾ ಮಾತೆ ನೆಲೆಸಿ ಜಾಗ್ ಅಕಲ ಇಲ್ಲ ಬಂದ ಅಕಲ್ನ ಇಲ್ಲಲ್ದಕ್ಕೂ ಬಾರಿ ಸಪೋರ್ಟ್ ನಮ್ಮ ಪಪ್ಪಾಡು ಮಾತೆರ್ಲ ಒಂಜಿ ಎಂಕಲ ಊರ್ದು ಎತ್ತೋ ಜೋಕುಲೆಗಿ ಅಕಲ್ನ ಇಲ್ಲಲೆ ಒಂಜಿ ಯಕ್ಷಗಾನಗು ಕಲೆಕ್ ಪ್ರೋತ್ಸಾಹವನ್ನು ನೈನ್ ಪಂಡಗು ಸಾಧ್ಯ ಐತಿ ಅಕಲ್ನ ಒಂಜಿ ಜೀವನದ ಲೆವೆಲ್ ಮಿಕ್ಸ್ ಸಪೋರ್ಟ್ ಕೊಡ್ತೀರ ಆಸೊಂಜಿ ಎಡ್ಡೆ ನೆತ್ತಾಕಲು ಮನಸ್ಸಿದಾಕಲು ಆನ ಪೊಪ್ಪಲ ಹಂಚೇನೆ ಲಿಖಿತನ ಸಾಧನೆ ತೂತೆಂಗ್ಲೆ ಬಾರಿ ಖುಷಿ ಆಂಡಿ ಏನ್ದತ್ತಿ ಯಾನ್ ತಗೊಂದುಲ್ಲ ಎಂಗ್ಲ ಊರ್ದು ಮಾತೆಗ್ಲ ತೀರ ಬಾರಿಸಿದ್ದೆ ಅಕಲೊಂಜಿ ಟೀಮ್ ಕಟ್ಟೆದು ಒಂಜಿ 2-3 ವರ್ಷದ ಇಚ್ಚಿ ಒಂಜಿ ಪ್ರೋಗ್ರಾಮ್ ಆಗ್ತದೆ ಯಕ್ಷಗಾನ ಪ್ರೋಗ್ರಾಮ್ ಕಾರ್ಯಕ್ರಮ ಬಾರಿ ವಿಜೃಂಭಣೆ ಮಲ್ತದೆ ಬಾರಿ ಶೋಕದ ಪ್ರಸಂಗ ಆಯ್ಕೆ ಮಲ್ತದೆ ಐನೊಂಜಿ ಅಕಲ್ ಒಂಜಿ ಏತ್ ಶ್ರಮ ಮಲ್ತದೆ ಶ್ರಮ ಪಟ್ಟದ ಒಂಜಿ ಸಕ್ಸಸ್ ಮಲ್ತರು ಬಂದಂತ ಪಂಡದಿರ ಜವನಿಯರು ಮಾತೆರ್ಲ ಸೇರೋದು ಅಂಚ ಮತ್ತೆ ಈ ಯಕ್ಷಗಾನೋಡು ಮಿತ್ತುಬಾಡಂತ ಎಂಕಲ ಪೂರ ಒಂಜಿ ಆಶಯ ಅಂದು ಪನೋಲಿ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೋಲ್ಮೇಲು ನಿಕ್ಕಲಬ್ರ ಆಶೀರ್ವಾದ ಏಪಲೊಪ್ಪೋಡು ಅಂಚಪ್ಪನಾಗನೆ ಹುಡುಗನಕುಲ್ ಬೆಳೆರ ಸಾಧ್ಯ ಅಂಡ್ ಥ್ಯಾಂಕ್ ಯು ಸರ್ ಸೋಲ್ಮೇಲು ಸರ್ ಕುಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ಓಕೆ ಮಸ್ತ್ ಕಾಲ್ ದಂಡು ಮಸ್ತ್ ಮೆಸೇಜ್ಲ ಬರೋದುಂಡು ಸೋಷಿಯಲ್ ಮೀಡಿಯಾ ಮಸ್ತ್ ಜನ ದಪ್ಪನ ಮಾತೆರೆಗ್ಲ ಕಾಲ್ ಮಂತ್ ಪಾತ್ರ ರಾಪಜಿ ಸೊ ಐಕ್ಯಾರ್ನ ಮೊಕಲ ಎಡ್ಡೆ ಪುನುಮ ಯಾನಿರಿಗೆ ಪನೊಂದುಲ್ಲ ಚಂದ್ರಹಾಸ್ ಆಯ್ದು ಬೊಕ್ಕ ನಮ್ಮ ತುಳುನಾಡಿನ ಪ್ರತಿಭೆ ಅಂತ ಹೇಳ್ತಾ ಇದ್ದಾರೆ ಅಂಡ್ ಸಬಿನ್ ಶೆಟ್ಟಿ
ಕುಶ ಎಂ ಅವರು ದತ್ತ ಹಲೋ ಲಿಖಿತ್ ಕಟೀಲ್ ದಪ್ಪನ ಆಶೀರ್ವಾದ ಏಪಲ ನಿನ್ನ ಮಿತ್ತಿಪ್ಪಡ್ ಮನ್ಪುರಂಚಿನ ಬೇರೆಡ್ಲ ಯಶಸ್ಸಾವಡ್ ಆ್ಯಂಡ್ ಭಾಗವತಿಕೆ ಪೂರೈಕ್ಲ ಪನ್ಪೆರೆ ಆಂಡ ಜನಮಣ್ಣನೆ ಮುಖ್ಯ ಅವು ನಿಕ್ಕು ತಿಕ್ಕಿದುಂಡು ಎಡ್ಡೆ ಆಲ ಬಂದು ದತ್ತ ಪನ್ನೊಂದುಲೇರ ಆ್ಯಂಡ್ ಕಾವ್ಯ ಅಡ್ದೊಕ್ಕ ಮೋಹಿನಿ ಆಚಾರ್ಯ ಸೂಪರ್ ಭಾಗವತಿಕೆ ಪನ್ನೊಂದುಲೇರ ಅಡ್ದೊಕ್ಕ ಪುಷ್ಪ ಅಡ್ದೊಕ್ಕ ಕಿರಣ್ ಅಂಚನ್ ಆ್ಯಂಡ್ ದಯಾ ಅವರು ಲಿಖಿತ್ ಸೂಪರ್ ಒಳ್ಳೆಯದಾಗಲಿ ಅಂತ ಹೇಳಿಸಿ ಹೀಗೆ ಭಾಳಷ್ಟು ಜನರು ಕಮೆಂಟ್ಸ್ಗಳನ್ನು ಮಾಡ್ತಾ ಇದ್ದಾರೆ, ಭಾಳಷ್ಟು ಜನರು ಕರೆಯನ್ನು ಮಾಡ್ತಾ ಇದ್ದಾರೆ. ಕರೆ ಮಾಡಿದಾಗ ದಯಮಾಡಿ ತಮ್ಮ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಕರೆ ಮಾಡಿ, ಇಲ್ಲದಿದ್ದರೆ ಕರೆ ಕಟ್ಟಾಗುತ್ತೆ ಅಂತ ಹೇಳ್ತಾ ಇನ್ನು ಮುಂದಕ್ಕೆ ಮತ್ತೊಂದು ಹಾಡು ಕುಡಂಜಿ ಪದ್ಯ ಒಂಜಿ ಓ ಪದ್ಯ ಅನ್ಪಾರ ದೇವಿ ಮಾತೆ ಪ್ರಸಂಗದ ಓಕೆ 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 ಸರಿ. ನೋಡಿದನು ಖಳಿ ರಕ್ತ ಬೀಜನು ನೋಡಿದನು ಖಳಿ ರಕ್ತ ಬೀಜನು ಗಾಢ ಗಲ್ವದಿ ಕುಳಿತ ಶಿವೆಯನು ಗಾಢ ಗಲ್ವದಿ ಕುಳಿತ ಶಿವೆಯನು ನೋಡಿದನು ಶುಂಭನ ಕೂಡೆ ಭಾಷೆಯ ಗೈರಿ ಬಂದಿಗೆ ಕೇಳು ಇವಳಿಯೋ ಬದ್ದ ಆದರೂ ಮಾತನಾಡಿಸುವೆ ಎನ್ನುತ್ತ ನೋಡಿದನು ಜಯ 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 या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः नमो नमः जय जय ಎಸ್ ಸೂಪರ್. ಎಸ್ ನಿಜವಾದ್ಲ ನಮ್ಮ ಪಟ್ಲೇರ್ನ ಇನ್ಸ್ಪಿರೇಷನ್ ಅದೇ ಬೇಗ ಬಹುಶಃ ಕೇಂದ್ರದವೇ ರೂಢಿಯ ಅದೇ ಓಕೆ ಎಸ್ ಬಾರಿ ಪೊರ್ಲುದ ಪದ್ಯ ಆಯ್ತೊಟ್ಟಿಗೆ ಕುಡಂಜಿ ಕಾಲರ್. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ. ನಮಸ್ತೆ ಸರ್, ತಮ್ಮ ಹೆಸರು ಎಲ್ಲಿಂದ ಸರ್? ಸುರೇಶ್ ಸುರೇಶ್ ಎಂದು ಒಲ್ಪಡ್ದೆ ಸರ್? ಕನ್ಯಾನ ಸುರೇಶ್ ಅಂಗ್ರಿ. ನಮಸ್ತೆ ನಮಸ್ತೆ ಸರ್, ಪಾತಿರ್ಲಿ ಸರ್. ತೂದು ಬಾರಿ ಖುಷಿ ಅಂದ್ರಿ ಅಕ್ಲ ಇಲ್ಲ ಅಲ್ಲ ಅಂತೇನೆ ತಲೆ ಕೆಟ್ಟ ಪ್ರೋತ್ಸಾಹ ಮಲ್ಪನ ಅಕ್ಲ ಅಕ್ಲ ಟೀಮ್ ಓದಿಪ್ಪನಾಗ ಮಾತ್ರೆಗಳ ಅಕ್ಲ ಇಲ್ಲಲ್ಲಿ ಕ್ಲಾಸ್ ಅವ ಇಂಚಿನ ಓಕೆ ಇಂಚ ತೂದು ಬಾರಿ ಖುಷಿ ನೆಡ್ಡ ಸಾಧನೆ ಉಂಟು ಕಲ್ಪೋಡ್ ಬರೋಣ ಮನಸ್ಸಲ್ಲಿ ಒಂದು ನಿಜ ಗೌರವ ಬರೋಣ ಅಂಚಿನ ವ್ಯಕ್ತಿ ಇಲ್ಲ ಅಕ್ಲ ಇಲ್ಲದ ಅಕ್ಲ ಅವಡು ಆಯೋಡು ಅಕ್ಲ ಟೀಮ್ ಅಲ್ಲಿ ಅಂಚೇನೆ ನಿಜ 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 ಅದೇ. ಹಲೋ ಎಸ್ ಸರ್, ಆ ಒಂಜಿ ಹಂಬಲ್ ಇತ್ತನ ಆ ಒಂಜಿ ವಿನಯತೆ ಇತ್ತನ ಮಾತ್ರ ಸಾಧನೆ ಮಲ್ಪರ ಸಾಧ್ಯ ಆಪಿ ನೋಡೋಟ ಆ ಒಂಜಿ ವಿಚಾರ ಅದೇ ಪ್ರತಿಯೊರ್ಲ ಅಂಚೇನ ಅಕ್ಲ ಅಂಚ ಇಸ್ತಿರ ಅದು ಕೋಶಿಕ್ ಬುಕ್ ಒಂಜಿ ಪ್ರಸಂಗ ಹೂಲ ಕನ್ನಡ ಅವಡು ತುಳು ಅವಡು ವೈತಿಲ ಅಕ್ಲ ಪಿರಾಜವರ್ನ ಜೋಕ್ಲ ಅದೇ ನಿಜ ಅಲ್ಲ ಸುರೇಶ್ ಅಣ್ಣ. ಸಾರಿ ಖುಷಿ ನಾನು ತೂದು ನಲ್ಲ ಅಂಚೇನೆ ಕಲ್ಪು. ಥ್ಯಾಂಕ್ ಯು. ಓಕೆ ಓಕೆ ಎಸ್ ಸರ್, ಥ್ಯಾಂಕ್ ಯು ಸರ್. ಸೊಲ್ಮೇಲೆ ಸರ್. ಓಕೆ ಸರ್, ಥ್ಯಾಂಕ್ ಯು. ಕುಡಂಜಿ ಕಾಲರ್ ಉಳ್ಳೇರ. ಹಲೋ ಸರ್, ನಮಸ್ತೆ. ಓಕೆ ಎಸ್ ಕುಡರ ಅರ್ನ ಒಂಜಿ ಪದ್ಯನ್ ಕೇಂಡ ಅರ್ನ ಒಂಜಿ ನಾಟ್ಯನ್ ಅರ್ನ ವೇಷ ಬಾರಿ ಶೋಕ ಆಪುಡೊಂದು ಮಸ್ತ್ ಜನ ಪನ್ಪೇರು ಅರ್ನ ಭಾಗವತಿಕೆಲ್ಲ ಜಾಸ್ತಿ ಅರ್ನ ವೇಷಗಳ ಅಭಿಮಾನ ಕುಳ್ಳೇರು. ಸೊ ದಟ್ಸ್ ವೈ ಸೊ ಅಜ್ಜದಪ್ಪನಾಗ ಅರ್ನ ಒಂಜಿ ವೇಷದ ಒಂಜಿ ಚಿತ್ರಣ ದೃಶ್ಯಾವಳಿ ಬರೋದುಂಡು ಹೊರತು ಒಂದು ಬರ್ಕ.
ಎಸ್ ಇದು ಲಿಖಿತ್ ಪೂಜಾರಿ ಯಕ್ಷಗಾನ ಒಂದು ಬಾರಿ ಎಲ್ಲಿ ಒಪ್ಪನಾಗದ ಪ್ರಾಯದ ಏಪದೊಂದು ಬಟ್ ಒಂಜಿ ಆಜಿನ ಕ್ಲಾಸ್ ಲೈ ಒಂದು ಅದಕ್ಕೆ ಪೋಪಿನ ಯಕ್ಷಗಾನ ಪೋತಿನತ್ತು ಅಪ್ಪಾಗ ಒಂಜಿ ಇಂಟ್ರೆಸ್ಟ್ ಪಂಡ ಎಂಕಲ್ ಒಂಜಿ ಭಾಗವತಾರಲ ಕಾವಡು ಇಲ್ಲಡಿತ್ತಿನ ಪೊರತು ಸೀರೆದ ಅರು ಕತ್ತಿರ್ದು ತರಕೊಂಜಿ ಮುಂಡಸಲ ನಾಲಿಗೆ ಒಂಜಿ ಶಾಲ ಒಂಜಿ ಫೋಟೋ ದಿತ್ತೀನಿ ಅಂಚಿನ ಕ್ರೇಜ್ ಭಾಗವತಿಗೆ ಅಪ್ಪಗರ್ದೆ ಓಹೋ ಹೋ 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 ಓಕೆ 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 ದಾನೆ ಆ ನಮ್ನೆ ಅಂಚಿನ ಕ್ರೇಜ್ ಅವೇ ಇತ್ತದ ಜನಕ್ಲಿನ ಯಕ್ಷಗಾನದ ನೆಕ್ಕು ಒಯ್ತೀನಿ ಪಟ್ಲದಾರ ಒಂದು ಈತ ಯೂತ್ ನಕ್ಲಿನ ಪ್ರಮಾತ ಟರ್ನೈನಿ ಆರ್ನ ಪದ್ಯ ಕೇಂದ್ರದು ದಾದನ ಯಕ್ಷಗಾನಗೆ ಬೋಡು ಯಕ್ಷಗಾನ ಭಾಗವತಿಗೆ ಕಲ್ಪೋಡು ಓ ಆ ನಮ್ನೆ ಹೋಯ್ತಿದ್ದಾರೆ ಹೋಯ್ತಿದೆ ಗ್ರೇಟ್ ನಿಜವಾಗ್ಲ ಶಾಕ್ ಆಗ್ಬಿಡು ಕೇನ್ನಾಗ ಓ ಅಂಚಿನ ಕ್ರೇಜ್ ಇತ್ತೆ ಫಿಲ್ಮ್ ಸ್ಟಾರ್ ನಕ್ಲೆಗೆ ನಮ್ಮ ತೂತ ನಮ್ಮ ಕುಡ್ಲಡಿಚಿ ಬುಡ್ಲೆ ಏನು ಅಂಚಿ ಗಟ್ಟಡದ ಸೈಡ್ ಬಂದ್ಪಿನ ಅಂಡ್ ನಮ್ಮಲ್ಪ ನಮ್ಮ ಯಕ್ಷಗಾನದ ಪ್ಲೇ ಸ್ಟಾರ್ ಕಂಬಳದ ಪ್ಲೇ ಸ್ಟಾರ್ ನೋಡೋಟ ಒಂಜಿ ವಿಚಾರಡೆ ಸೊ ಅಂಚದಪ್ಪನಾಗ ಹಿರೇಗೆ ಮಾತ್ರ ಪಟ್ಲ ಸರ್ ನಾ ಒಂಜಿ ಇನ್ಸ್ಪಿರೇಷನ್ ಪಂಡ ಅಭಿಮಾನಿಯಿಂದ ಇನ್ನು ತೋಜೌಜ ಬಟ್ ಮನಸ್ಸು ಒನ್ ಆ್ಯಂಡ್ ಓನ್ಲಿ ಬಂದ್ಪೇರತ್ತೆ ಆ ಟೈಪ್ ಆರನೇ ಪದ್ಯಕ್ಕೆ ಏನೊಂದು ಇಪ್ಪುನಿ ದಾದನ ಗೊತ್ತೇಜಿ ವಾರು ಎನನೊಂದತ್ತು ಪ್ರತಿ ಒರಿಯಲ್ನ ಇತ್ತು ಯಕ್ಷಗಾನ ತುಯ್ಯರ ಪೋಪೇರೊಂದಿತ್ತಂಡ ಆಲ್ಮೋಸ್ಟ್ ಪೂರೇರಲ್ನ ಯಕ್ಷಗಾನ ಒಯ್ತಿದ್ದೀನಿ ಯಾರು ಆರ್ನ ಪದ್ಯನೇ ಒಯ್ತಿದ್ದೀನಿ ಕರೆಕ್ಟ್ ಕರೆಕ್ಟ್ ನಿಜ ನಿಜ ಅದಕ್ಕೆ ಸೊ ಅಂಚದಪ್ಪನ ಎಲ್ಲಿಯಡಪ್ಪನಾಗನೆ ಅವು ಒಂಜಿ ಭಾಗವತ ಇರ್ಲಕ್ಕ ಪೋಸ್ ಕೊಡ್ತೀನಿ ಅಂಚಿನ ಫೋಟೋ ಅಲ್ಪ ತೂವೊಂದುಲಾರ ನಿಕ್ಕಲು ಸೊ ಎಲ್ಲೆಡ್ದಿಂಚನೆ ಯಕ್ಷಗಾನ ಕೂಡ ಭಾರಿ ಕ್ರೇಜ್ ಕುಡಂಜಿ ಕಾಲರ್ ಇಲ್ಲೇರ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ಹಲೋ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪಡ್ದೆ ಸರ್ ಎನ್ನ ಪುದರ್ ಗಂಗಾಧರ್ ಅಂದೆ ಎಳತ್ತೂರ್ದು ಪಾತ್ರನು ಎಳತ್ತೂರ್ದು ಗಂಗಾಧರ ಅಂಡೆ ನಮಸ್ಕಾರ ಸರ್ ನಮಸ್ಕಾರ ಪಾತ್ರಲೆ ಸರ್ ಲಿಖಿತರುಲೇರ್ ಪಾತ್ರಲೆ ಲಿಖಿತಳು ಪೂಜಾರಡ ಪಾತ್ರವೆ ಪಾತ್ರ ಉಂಟೆ ತೊದಲುಂಡು ಪ್ಯಾರಲೈಸ್ ಆದ್ರೆ ಅಂದೆ ಸರ್ ಈರ್ನ ಬಹುಶಃ ಉಜ್ವಲ ಅವಳಂದು ದೈವ ದೇವಡೆ ಅಂತ ಪ್ರಾರ್ಥನೆ ಮಾಡ್ಬೋದು ಆತೆ ಬಾರಿ ಪೊರ್ಲದ ಹಾರೈಕೆ ಸರ್ ಇದಕ್ಕೆ ಬಹುಶಃ ಉಜ್ವಲ ಅವಳು ಗೊತ್ತು ಒಂಜಿ ಲಿಖಿತಣ್ಣ ಪಲ್ಲೆ ಸರ್ ಕೋರ್ದಪ್ಪುನ ಒಂಜಿರೆ ಗಂಧ ಇರ್ನ ಮುನ್ನುಗು ಪಾಡು ಕೊಡು ಕೋಡೆ ತುಮರನಿ ಕೋರ್ದಬ್ಬನ ಸಾನಾಗ ಬೋದು ವೈದಿನ ಆದ್ರೆ ಹೌದಾ ಅದೆಲ್ಲ ಪೋತಿರ ಗೊತ್ತು ಹೆಂಗ ತೋನ್ ಪುನಗ ಮನಸ್ಸಿಗೆ ಬತ್ತೀನಿ ಅನ್ಪಂಡೆ ಅಂದೆ ದಾನೆ ಸರ್ ದಾನೆ ಅತ್ತೆ ಯಾನೆ ಕೋರ್ದಪ್ಪನ ಬಾರಿ ಮಲ್ಲ ಭಕ್ತಿ ಅಂಜಾದೆ ಆ ಕೋರ್ದಪ್ಪ ಅರೆಗೆ ನಾವ ಅರೆ ಬರ್ತನ ಕಷ್ಟ ನಷ್ಟ ಪೂರ ದೂರ ಮಲ್ದ ತೋರ ಅಭಿವೃದ್ಧಿ ಮಲ್ ಪ್ರಾರ್ಥನೆ ಸರ್ ಇರ್ನ ನಿಜವಾದ ಮನ್ಪೆ ಇರ್ನ ಹಾರೈಕೆ ಬಾರಿ ಮಲ್ಲ ಹಾರೈಕೆ ಸರ್ ಇರ್ನ ಆ ಒಂಜಿ ಹಾರೈಕೆ ಒವ್ವ ರೀತಿಯ ಕಲ್ಮಶ ಇಜ್ಜಿ ಇರ್ ನೇರವಾದ ಆ ಹುಡುಗ ಗೆಡ್ಡೆ ಅವಳು ಬಂದ ಫ್ರಮ್ ಹಾರ್ಟ್ ಪಂಡರ್ ಇರು ದಯಪಣ ಈರ್ ನಂಬುನಂಚಿನ ದೈವ ಕೋಡ್ದಬ್ಬು ದೈವ ಆ ಕೋಡ್ದೈವ ದೈವದ ಅನುಗ್ರಹ ಉಪ್ಪೋಡು ಬಂದು ಲಿಖಿತೆರೆಗೀರ್ ಪಂಡರ್ ನಿಜವಾದ್ಲ ಇಂಚಿನ ಹಾರೈಕೆ ಸರ್ ಅರೇ ಈ ಪರಿಸ್ಥಿತಿಗೆ ಈ ಒಂಜಿ ಯಶಸ್ಸುಗು ಕಂತುಂತ ನಲ್ಲಾ ತೆಡ್ಡೆ ಅವಡು ಆ ಹುಡುಗೆ ಅಂಡ್ ಇರ್ನ ಆಶೀರ್ವಾದ ಉಪ್ಪಡಿ ಎಪ್ಪಾಗ್ಲ ಸರ್ ಇಂಚೆನೆ ಎಸ್ ಸರ್ ಸೋಲ್ಮೇಲು ಥ್ಯಾಂಕ್ ಯು ಎಸ್ ಸರ್ ಥ್ಯಾಂಕ್ ಯು ನಾನು ಬರ್ಲಿಕ್ಕಿದ್ದ ದಯಪಡ ಇಂಚಿನ ಪುರ ಗುರ್ತೊಂಡಾರನ ಇರೆಗೆ ಇಜ್ಜಿ ತುಲೆ ಒಂಜಿ ಗುರ್ತೇ ಜನ ಇಂಚ ಫೋನ್ ಮಂತದ್ದು ಇರೆಗೆ ಆರ್ ನಮ್ಮನ ದೈವ ಐತ ಒಂಜಿ ಗಂಧ ಇರ್ನ ಮುಂಡಾಡು ಉಪ್ಪಾಡು ಪಂದಾರ್ ಪನ್ಪಿರತ್ ಲವ್ ಫ್ರಮ್ ಹಾರ್ಟ್ ನಮ್ಮ ಮಕ್ಳು ಏತ್ ಜನ ಪನ್ಪನ್ ನಮಗೆ ಗೊತ್ತು ಜನ ಸತ್ಯ ಪನ್ಪಿನ್ ಗೊತ್ತಾಡದೆ ನಮ್ಮ ಯಶಸ್ಸು ತೂನಾಗ ಬಟ್ ಏರಾ ಒಂಜಿ ನಮ್ಮ ಗುರ್ತೇ ಜನಕ್ಕೂ ನಮ್ಮ ಎಡ್ಡೆ ಅವಡು ಪಂದು ಓಪನ್ ಆದ ಹಾರ್ಟ್ ಎಡ್ ಪನ್ಪಿರ್ತಲೆ ಮಕ್ಕಳು ನಮ್ಮ ರಿಯಲ್ ನಮ್ಮ ಯಶಸ್ಸು ಪಿರಡಪ್ಪನ ಶಕ್ತಿನ ದಾ ಪನ್ಪರ ಇಂಚಿನ ಪುರ ನಿಷ್ಕಲ್ಮಶವೈನ ಅಂಚಿನ ಮಸ್ತ್ ಜನ ಲೇರಿ ಕಾಲ್ ಬರೋಂದೇ ಉಂಟು ನಾಡ ಮಾತಿರಲ್ಲ ಕಾಲ್ ದೆಪ್ಪಾರ ಆ ಒಂದಿಜ್ಜಿ ಸೊ ದಾ ಪನ್ಪರ ಏತು ಖುಷಿ ಉಂಟು ಮಸ್ತ್ ಖುಷಿ ಆಗುಂಡು ದಯಪಣ್ಣಗ ಇಂಕ ಫಸ್ಟ್ ಟೈಮ್ ಇಲ್ಲದಕ್ಕೂ ಎಡ್ಡೆಲ ಮಗ ಎಡ್ಡೆಲ ಪನ್ಪಿನ ಉಂಡು ಬಟ್ ಒಂಜಿ ಗುರ್ತಜ್ಜಂದಿನಕಲು ಕರೆಕ್ಟ್ ಬತ್ತದು ಎಡ್ಡೆ ಅವಡು ನಿನ್ನ ಭವಿಷ್ಯ ಉಜ್ವಲ ಅವಡು ಪನ್ಪುನವು ಇಂಚಿನ ಚಾನ್ಸ್ ಏಪಲ ದಿಕ್ಕುಜಿ ಕರೆಕ್ಟ್ ಕರೆಕ್ಟ್ ಅಕ್ಕಲ ಮಾತ ಸಪೋರ್ಟುಡ್ಲ ಆಶೀರ್ವಾದ ಅವು ಏಪ ಮುಟ್ಟ ಉಂಡ ಹಾನಿ ಮುಟ್ಟ ಟ್ರೈ ಮಲ್ತೊಂದೆಲ್ಲೆ ಯಕ್ಷಗಾನ ಫೀಲ್ಡ್ ಎಂಕ್ಲೊಂಜಿ ಆಸೆ ಪುದಾರ್ ಮಲ್ಪೊಡು ಟ್ರೈ ಮಲ್ತೊಂದೆಪ್ಪೆ ಅದೇ ಒಂಜಿ ಲಿಖಿತಾರೆ ಎಂಜಿ ಗೊತ್ತೇ ಈ ಪಲ್ಲಕನೆ ಮಾತಿರಲ್ಲ ನಮ್ಮ ಇಲ್ಲದಕ್ಕೂ ಬುಂಡ ಬೇತಕ್ಕೂ ಈ ಎಡ್ಡೆ ಅಲ ಇರ ಬೆಳೆಯೋಡು ಯಶಸ್ಸು ತಿಕ್ಕೊಡು ಪಂದು ಪಿದೇದಕ್ಕೂ ಎರ ಗುರ್ತೇ ಜನಕ್ಕೂ ನಮಗೆ ಪನ್ಪೇರ್ ಪನ್ನಾಗ ಅಂಚಿನ ಒಂಜಿ ಕ್ಷೇತ್ರ ನಾವು ಕಲೆತ ಕ್ಷೇತ್ರ
ಅವು ಒಂಜಿ ಅಪ್ಪೆ ಶಾರದನ ಸೇವೆ ಮಲ್ಪನಂಚಿನ ಕ್ಷೇತ್ರ ಮಾತ್ರ ಸಾಧ್ಯ. ಇಜ್ನ ಏರ ಇರು ಬೇಲೆ ಮಂತದ ನೋಡಿ ಸಾಫ್ಟ್ವೇರ್ ಇಂಜಿನಿಯರ್ ಡಾಕ್ಟರ್ ಇರಾವು ನೀವು ದೂರ ಹಿಡಿತು ಅಡ್ಡೆ ಅಲ್ಲ ಮಾರ ಡಾಕ್ಟರ್ ಅಲ್ಲ ಮಾರ ಸಾಫ್ಟ್ವೇರ್ ಇಂಜಿನಿಯರ್ ಅವತ್ತು ಇರ್ನ ಕಲೆ ಇತ್ತನಾಗ ಮಾತ್ರ ಏರಾ ಒಂಜಿ ಓಲ್ಪನ ಇತ್ತನಲ್ಲ ಆ ಕಲೆ ಬೆಳೆಯೋಡು ಈ ಅಡ್ಡೆ ಅವಳು ಬಂಪನಂಚಿನ ವಿಚಾರ ನೂದಕ್ಕೆ ನೂದು ಬಂತಾರೆ ಅವು ತಿಕ್ಕುನಂಚಿನ ನಿಷ್ಕಲ್ಮಶವನಂಚಿನ ಮೋಕೆ ತಿಕ್ಕುನು ಈ ಕಲೆ ಇಟ್ಟು ಮಾತ್ರ ಕಲಾಶಾರದ ಇಟ್ಟು ಮಾತ್ರ. ಸೊ ಅವು ತಿಕ್ಕೊಂದುಂಡಿರೇಗ. ಸೊ ದ್ಯಾಟ್ಸ್ ವೈ ನಲ್ಲಾತ ತಿಕ್ಕೋಡು ಆ್ಯಂಡ್ ಕುಂಡೊಂಜಿ ಕಾಲರ್ ಲೇರ. ಹಲೋ ಸರ್, ನಮಸ್ತೆ. ಹಲೋ ನಮಸ್ತೆ ಸರ್. ನಮಸ್ತೆ ಸರ್, ಯಾನ್ ಪೂರ್ತಿ ಬಂದದೆ. ನಮಸ್ತೆ ನಮಸ್ತೆ, ಪಾತ್ರಲ್ಲೇ ಸರ್. ಹಲೋ ಲಿಖಿತ್. ಹಲೋ ಹಲೋ ಸರ್ ಬಲ್ಲೆ. ನಾವು ಯಾನ್ ಪುನೀತ್. ಪುಡಿತಾನ ಬಲ್ಲೆ ಗೊತ್ತಾನ್ರಿ. ಬಹುಶಃ ಲಿಖಿತ್ ಅವಳು ಇಂದೆಟ್ಟು ವೇದಿಕೆ ಕುಳ್ಳು ನಾವು ಭಾರಿ ಖುಷಿ ಆಪುಂಟು ಪೂಜೆ ಅಂತ ನಾವು ಎಂಕಲ್ನ ಲಿಖಿತ್ ಎಂಚಂದ್ ಬಂದ ಮೆಕ್ಯಾನಿಕಲ್ ಅದು ಸ್ಪ್ಯಾನರ್ ಬೋಲ್ಟ್ ಟೈಟ್ ಬಂತಾರಲ್ಲ ಗೊತ್ತು ಬಂತಾರಲ್ಲ ಅಂತೇಳಿ ಎಂಕಲ್ ಸ್ಪೆಂಡೆಡ್ ಅಲ್ಲ ಬಲ್ ಟೈಟ್ ತರಲ ಗೊತ್ತು ಲೂಸ್ ಬಂತಾರಲ್ಲ ಸಕಲ ಕಲವಲ್ಲ ಯಕ್ಷಗಾನ ಚಕ್ರತಾಳ ಬಂದ್ವಿ, ಬಾಲ್ಯಾವತಿಗೆ ಬಂದ್ವಿ, ಚೆಂಚಲ ಕೊಟ್ವಿ ಕೆಲವೊಂದ್ಸರಿ. ಆಯ್ತೊಟ್ಟಿಗೆ ಕೋಲೋಡು ಸ್ವಲ್ಪ ಟಾಸೆಲ್ಲ ಕೊಟ್ವಿ. ಈಗ ಬಾರಿ ಖುಷಿ ಒಂಜಿ ಎಕಡೊಂಜಿ ಪಾತೆರ ಒಂಜಿ ಬಂದೆ ಬಾರಿ ಬಂಗೋಡಿಸ್ತೇರು ಈಗ ಅವತ್ಲ ಒಂಜಿ ಟೈಮ್ ಬಾರಿ ಬಂಗೋಡಿಸ್ತೇರು ಅಕ್ಲೇನೊಂಜಿ ಬುಂಗಡೆ ಬಾರಿ ಮಿತ್ತು ಬಂದತ್ತೆ ಒಂಜಿ ನೀರು ಬಿಡ್ತೀನಿ ನಾನು ಬಹುಶಃ ಯಾಲ ಒಂಜಿ ಪರ್ಸನ್ ಅಂತ ನೀರು ಬಿಡ್ತೀನಿ ಇಟ್ಲ ಲಿಖಿತನ ಒಂಜಿ ಎಡ್ಡೆ ಬುದ್ಧಿ ಅಂತೆ ಆಂಡ ಈ ಯಕ್ಷಗಾನ ಕ್ಷೇತ್ರ ದುಮ್ಮು పోయిందంట ಕಾಸರ್ದು ಮಿಕ್ಕಿನ ಐಕೊಂಜಿ ಬೆಲೆ ಕಟ್ಟರೆ ಅವನಿ ನಂಚಿತ್ತಿನ ಜನಕಲ್ನ ಬೆಂಬಲ ಆಗತಿಕ್ಕುನು ಖಂಡಿತ. ಕರೆಕ್ಟ್ ಕರೆಕ್ಟ್ ಅತೆ ನಿಜವಾದ್ಲ ನಿಕುಲ್ ಮಾತೆರ್ಲ ಸಪೋರ್ಟ್ ಮಂತದಲ್ಲರು ಎಡ್ಡೆ ಆವಡು ಒಂದು ಪನ್ಪಿನಾರೆ ಗತೆ ಖಂಡಿತ ಖಂಡಿತ. ಬಹುಶಃ ಅವು ಯಕ್ಷಗಾನ ಪೋರೆ ಮುಲ್ಪದ ಒಂಜಿ ಪಾಂಗಲ್ಪಾಡಿ ವಿಷ್ಣುಮೂರ್ತಿ ದೇವಸ್ಥಾನದ ಸುರುಕು ಪ್ರವೇಶ ಅದು ಕೊಡು ತಮಾಷೆಗೆ ಪ್ರಾರಂಭ ಯಕ್ಷಗಾನ ಎಂಕಲ್ನ ಊರುಡು ಒಂದು ಯಕ್ಷಗಾನ ತಂಡನು ಕತ್ತೊಂದು ಇಡೀ ರಾಜ್ಯಾದ್ಯಂತ ಆಯೊಂಜಿ ಪ್ರದರ್ಶನ ಕೊರ್ಪುನಂಚಿತ್ತಿನ ತಂಡನು ಎಂಕಲ್ನ ಅಲ್ಪ ಕಟ್ಟತೇರು. ಬಹುಶಃ ಇವತ್ತು ಲಿಖಿತಗೆ ಆಯನ ಎತ್ತು ಪುದರುಂಡ ಎಂಕಲ ಎಂಕಲ ಖುಷಿ ಎಂಕಲ ಊರ್ದ ಪುದರ್ನ ಇಡೀ ರಾಜ್ಯಾದ್ಯಂತ ಪ್ರಸರಿಸ ಒಂದು ಲೆವೆಲ್ ನಿಜ ನಿಜ. ಎಸ್ ಸರ್ ಎಸ್ ಸರ್ ಸೋಲ್ಮೇಲು ಸರ್ ಥ್ಯಾಂಕ್ ಯು ಸೋಲ್ಮೇಲು ಸರ್. ಆಯ್ತೊಟ್ಟಿಗೆ ಮಸ್ತ್ ಕಾಲ್ ಬರೋದುಂಡು ಮಸ್ತ್ ಕಮೆಂಟ್ಸ್ಲ ಪುರ ಮಸ್ತ್ ಜನ ಪನೊಂದುಲ್ಲೇರು ಆ್ಯಂಡ್ ಎಸ್ ಸಮಯದ ಬೋಲ್ ಆಯ್ತು ಒಟ್ಟಿಗೆ ಉಂಡಿ ಆ್ಯಂಡ್ ನಾನು ಲಾಸ್ಟಿಗೆ ಅದು ಒಂಜಿ ಕಾಲ್ ದೆಪ್ಪೆ ಬಿಫೋರ್ ದಟ್ ದಯಪಣಕ ಮಸ್ತ್ ಕಾಲ್ ಬರೋದುಂಡು. ಸೊ ದಟ್ಸ್ ವೈ ಒಂಜಿ ಕಾಲ್ ದೆಪ್ಪೆ ಬಿಫೋರ್ ದಟ್ ಏನೊಂಜಿ ಲಾಸ್ಟ್ ಒಂಜಿ ರಟ್ಟು ಪದ್ಯ ದಯಪಣಕ ಇರೇಗ ಅವಳು ವೈರಲ್ ಆಯ್ನ ಹೆಚ್ಚಿನ ಪದ್ಯ ಪಂಡ್ರ ಅಭಿಷಿ ಅತೆ ಸೊ ಈಗ ತಾಳ ಪುರ ಬೋಡ ಹಾಪುಡು ಸೊ ಅಂಚದುಪ್ನಾಗ ಒಂಜಿ ಇದಾದ ಮನ್ಪರ ಉ ಪದ್ಯ ಮನ್ಪರ ಇತ್ತೆ ಎನ್ನ ಫೇವರೇಟ್ ಪ್ರಸಂಗ ದೇವಿ ಮಾತ್ಮೇನೆ ಐತಾನೆ ಒಂಜಿ ಪದ್ಯ ಅವರು ವಾಯ್ಸ್ ಎಲ್ಲ ಕ್ರ್ಯಾಕ್ ಅಂದ್ ಗೊತ್ತಾಂಡಿ. ಎಸ್ ಅರೆಗೆ ಒಂಚೂರು ಶೀತ ಸೊ ಮುಲ್ಪ ನಮ್ಮ ಸ್ಟುಡಿಯೋದಲ್ಲಿ ಸ್ವಲ್ಪ ಒಂಚೂರು ಎಸಿಲ ಉಂಡು ಸೊ ಅಂಚದುಪ್ನಾಗ ಒಂಚೂರು ಎಸ್ ಇಂಬ್ಯಾಲೆನ್ಸ್. ಕರುಣಿಸುತ್ತಲ ಕರುಣಿಸುತ್ತಲ ಭಯವನು ಜಂಗಿಯುಳಿರಿಸಿ ದೈತ್ಯರ ಶಿರಗಳನ್ನು ಜಂಗಿಯುಳಿರಿಸಿ ದೈತ್ಯರ ಶಿರಗಳನ್ನು ಸಂಹರಿಸುತ್ತಲೇ ಮೇಧಸನ ಜಲದಿಯಲಿ ಸೇರಿಸುತ್ತ ಧರೆಯ ಸೃಜಿಸುತ್ತಯ ಮೇದಿಣಿಯನ್ನು ತಿರಿಸಿ ಪೆಸರನು ಧರೆಯ ಸೃಜಿಸುತ್ತ ಮೇದಿಣಿಯನ್ನು ತಿರಿಸಿ ಪೆಸರನು ನಾಭಿ ಕಮಲದಿ ಮೆರೆವ ಕಮಲಗಳನ್ನು ನೇಮಿಸಿ ಸೃಷ್ಟಿ ಕಾರ್ಯದಲ್ಲಿ ನಾಭಿ ಕಮಲದಿ ಮೆರೆವ ಕಮಲ ಜನನ್ನು ನೇಮಿಸಿ ಸೃಷ್ಟಿ ಕಾರ್ಯದಲ್ಲಿ ಕರುಣಿಸುತ್ತಲ ಭಯವನು
ಸೂಪರ್ ಲಿಖಿತ್ ಪೂಜಾರಲ್ನ ಬಾರಿ ಪೊರ್ಲದ ಪದ್ಯ ದೇವಿ ಮಹಾತ್ಮೆ ಹಿಡ್ದು ಪ್ರಸಂಗ ಹಿಡ್ದು ತೊಟ್ಟಿಗೆ ಲಾಸ್ಟ್ಗೆ ಅದೊಂದು ಕಾಲ್ ಇದೆ ದೇಪಣಗ ಮಸ್ತ್ ಕಾಲ್ ಬರೋದು ಎಕ್ಕಡ ದಿಂಚ ಮೇರೆ ಬರ್ಪಣೆ ದುಂಬುಲ ಕಾಲ್ ಮಂತೊಂದುಲ್ಲ ಲೈನ್ ಹಿಡಿತಿನಕ ಮಸ್ತ್ ಜನ ಉಲ್ಲಾರು ಸೊ ಅಂಚದ ಉಪ್ಪನಾಗ ಲಾಸ್ಟ್ಗೆ ಅದೊಂದು ಕಾಲ್ ದೆಪ್ಪೆ ಆ್ಯಂಡ್ ವೆರಿ ಸಾರಿ ಐದು ಬೇಕಾ ಕಾಲ್ ದೆಪ್ಪಿಸಿದೆ ಅಪ್ಪಣ ಸಮಯದ ಬಾಲ ಮಸ್ತ್ ಉಂಡು ಎನ್ಮರೆ ಮುಟ್ಟ ಆಂಡ್ ಸೊ ಲಾಸ್ಟ್ಗೆ ಅದೊಂದು ಕಾಲ್ ಇದೆ. ಹಲೋ ಸರ್ ನಮಸ್ತೆ. ಹಲೋ ಸರ್ ನಮಸ್ತೆ, ಜಗದೀಶ್ ಆಚಾರ್ಯ. ಜಗದೀಶ್ ಆಚಾರ್ಯ ನಮಸ್ತೆ ಸರ್. ನಮಸ್ತೆ ಪಾತ್ರಲೆ ಸರ್. ನಮಸ್ಕಾರ ನಿಶ್ಚಿನ. ನಮಸ್ತೆ ಸರ್. ನಮಸ್ತೆ ಪಾತ್ರಲೆ ಸರ್. ಭಾಗವತಿಗೆ ಬಾರಿ ಶೋಕ ಆಪುಂಡು ಮಾರೆ ಆಂಡಲ್ಲ ಓಲ್ಡ್ ಸ್ಟೈಲ್ ಪದ್ಯ ಪಂಡ ಬಾರಿ ಖುಷಿ ಆಪುಂಡು ನಮಗೆ. ನಮ್ಮ ಬಲಿಪೇರು ಬಾರಿ ಪದ್ಯಾಣ ಪುತ್ತಿಗೆ ರಗ್ರಾಮ ಒಳ್ಳೆ ಅಂಚಿನ ಅಕ್ಲನ ಪೂರ ಪದ್ಯ ಪಂಡ ಬಾರಿ ಪುರ್ಲಾಪುಂಟ ನಮ್ಮ ಆಟ ದುಃಖನ ಪಿತ್ತೆ ಪೂರ ಒಂದೇ ಲೆಕ್ಕ ಒಂದು ರಾಗ ಸ್ವರ ಅದೇ ಓಕೆ ಓಕೆ ಎಸ್ ಸರ್. ದಾಲೇಜಿ ಜವನಿಯರಿಗೆ ನಮ್ಮ ಈತ ಪಟ್ಲೇರ್ನ ಯೂತ್ ಐಕಾನ್ ಪಂಡ್ಬರ್ತಾರೆ. ಪಟ್ಲೇರ್ನ ಒಂಜಿ ಇನ್ಸ್ಪಿರೇಷನ್ ದುಂಬುದ ಒಂಜಿ ಬಲಿ ಅರ್ಥದ ಪುತ್ತಿಗೆ ರಗ್ರಾಮ ಒಳ್ಳೆ ಅಕ್ಲನ ಪೂರ ಪದ್ಯ ಬಾರಿ ಶೋಕ ತ್ರಿಪುರ ಮಾತಾನದ ಅದೇ ನಳದ ಮಾಹಿತಿ ಅಕ್ಲ ಪೂರ ಇಂಚಿರ ಪದ್ಯ ದಿನೇಶ್ ಅಮ್ಮಣ್ಣ ಅಕ್ಲ ಪೂರ ಬಾರಿ ಪದ್ಯ ಆಟಕ್ಕೆ ಪೋಯಿಂದ ಎಲ್ಲಿ ತಗೊಂಡಲ್ಲ ಅದೇ. ಎಸ್ ಸರ್ ಎಸ್ ಸರ್ ಓಕೆ ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೋಲ್ಮೇಲು ಸರ್. ಎಸ್ ಸರ್ ದೇಪಣಗಿತ್ತದ ಜವನಿ ವಿತ್ತುಲೆ ಏನೊಂದು ವಿಚಾರವನ್ನು ಎನ್ನಲ ಕಡೆ ಮಾತೆಲ್ಲ ಶ್ರೇಷ್ಠ ಸರ್ವಶ್ರೇಷ್ಠ ಅತ್ಯದ್ಭುತ ನಮ್ಮ ಬಲಿ ಪೀರಿಯಡ್ ಪತ್ತಿನ ಇರ್ಪಲಾಗ ಪ್ರತಿಯೊರಿಗೆಲ್ಲ ಕಾಳಿಂಗ ನಾವಡ್ರದು ಪಡು ಮಾತ ಅಕುಲು ಅವನಿಗೆ ಧ್ವನಿ ಪಣಗ ದೇವ್ರು ಕೊಡ್ತೀನಂಚಿನ ಆಶೀರ್ವಾದ ಸರ್ವಶ್ರೇಷ್ಠರು ಆಕ್ಲೇನು ಮೀರಿಸವನ ಅಕ್ಲಿನ ಒಂದೊಂದು ಸಾಧ್ಯನೆಜ್ಜಿ ಅಕುಲು ಭಾರಿ ಮಲ್ಲ ಮಟ್ಟದ ಅಕುಲು ಸರ್ವಶ್ರೇಷ್ಠರು ಅಕುಲು ಮಲ್ಲ ಶಕ್ತಿ ಯಕ್ಷಗಾನದ ಐದೊಟ್ಟಿಗೆ ಸೇಮ್ ವೇ ಈತ ತುಲೆ ನಮ್ಮ ಒಂಜಿ ಪನ್ಮನ ವಿಚಾರ ಈತ ಸಚಿನ್ ತೆಂಡೂಲ್ಕರ್ ಒಂಜಿ ಕಾಲಗಡೆ ಕಪಿಲ್ ದೇವ್ ಅದ್ರ ಸಚಿನ್ ತೆಂಡೂಲ್ಕರ್ ಆಕ್ಲೆ ಬೀಟ್ ಮನ್ ಪರಾಪಜಿ ಸೊ ಆ ಒಂಜಿ ವಿಚಾರ. ದೆನ್ ಆಫ್ಟರ್ ದಟ್ ಮಹೇಂದ್ರ ಸಿಂಗ್ ಧೋನಿ, ದೆನ್ ಆಫ್ಟರ್ ದಟ್ ವಿರಾಟ್ ಕೊಹ್ಲಿ ವಿಷಯ ಪನ್ನಾಗ ನಮ್ಮ ಒಂಜಿ ಯೂತ್ ಫಾಲೋವರ್ ಈತ ಫಾಲೋ ಮಾಡ್ಕೊಂಡು ಪನ್ನಾಗ ಈತ ವಿರಾಟ್ ಕೊಹ್ಲಿನೂ ಫಾಲೋ ಮಾಡ್ಪೇರು. ಸೊ ಇತ್ತ ಬರ್ಪಣ ಅಂಚಿನ ಕೆಲವು ಜನ ಫಾಲೋ ಮಾಡ್ತಾರೆ, ಮಹೇಂದ್ರ ಸಿಂಗ್ ಧೋನಿ ಫಾಲೋ ಮಾಡ್ತಾರೆ. ಸೊ ಆ ವಿಚಾರ ಹೋಗ್ಕೊಂಡು ಆ ಒಂಜಿ ಜನ್ರೇಷನ್ ಆ ಒಂಜಿ ವಿಚಾರ ಹೋಗ್ಕೊಂಡು ನೋ ಡೌಟ್. ಸೊ ಅಂಚ ಇತ್ತ ದುಂಬು ಮಲ್ಲ ಜರ್ನಲಿಸ್ಟ್ ನಕ್ಲಿತ್ತೆರಡ ಇತ್ತದ ರೀಸೆಂಟ್ ಜರ್ನಲಿಸ್ಟ್ ನಕಲ್ನ ವೇಟ್ ರೀಸೆಂಟ್ ವಿಚಾರ ಹೋಗ್ಕೊಂಡು ನಮ್ಮ ಆಂಡ ನಮ್ಮ ಸಂಸ್ಕೃತಿ ಒರಿಯೊಂದುಂಡು, ನಮ್ಮ ಯಕ್ಷಗಾನ ಒರಿಯೊಂದುಂಡು, ಐಕ್ ನಮ್ಮ ಖುಷಿ ಪಡೋಡು, ನಮ್ಮ ಯುವಕರಿಗೆ ಯಕ್ಷಗಾನ ಅಟ್ರಾಕ್ಟ್ ಆಗೋದುಂಡು. ಮಸ್ತ್ ಜನ ಪಡ್ಪುಣ ಇತ್ತು ನನ್ನ ಆಟ ಏರ್ ತೂಪೇರಪ್ಪ ಆಟಗೆ ಜನ ಉಂಡ ಜನ ಕಮ್ಮಿ ಆವು ಆಟಗೆ ಪುರ ಏರ್ ತೂಪಿನ ಆಟನ ಪುರ ಅವೇ ಪ್ರಸಂಗ ಅವೇ ಒಂದು ಏರ್ ತೂಪೇರು ಪರ್ಮನಂಚಿನ ಪರಿಸ್ಥಿತಿ ಇತ್ತನ್ ಆಂಡ ಇತ್ತೆ ಆಟದ ಬುಕ್ಕಿಂಗ್ ಓಡೆ ಮುಟ್ಟಬನ ಕಟೀಲ್ ಮೇಳಡಪೋದಕ್ಕೆ ನೋಡು, ಧರ್ಮಸ್ಥಳ ಮೇಳಡಕ್ಕೆ ನೋಡು, ಸಸೀತ್ಲು ಮೇಳಡಕ್ಕೆ ನೋಡು, ಎಂಚ ಆಟದ ಬುಕ್ಕಿಂಗ್ ವರ್ಷದ ಪ್ರತಿ ವರ್ಷಗೆ ಜಾಸ್ತಿ ಅವನುಂಡು. ಕಟೀಲ್ ಮೇಳಡು ಕುಡಂಜಿ ಪ್ರಸಂಗನೇ ಕುಡಂಜಿ ಮೇಳನೆ ಶುರು ಮಾಡ್ಪಂಚಿನ ಪರಿಸ್ಥಿತಿ ದಾಯಿ ಬೈದಂಡು ನಮ್ಮ ಯುವಕರು ಅಟ್ರಾಕ್ಟ್ ಆವೊಂದುಲ್ಲೇರು. ನಮ್ಮ ಯುವ ಸಮೂಹ ಯಕ್ಷಗಾನದ ಕಡೆ ಒಲವು ಕೊರೋದಿಲ್ಲ. ದಾಯಿ ಪನ್ನಗ ಈತ ಪಾವಂಜೆ ಮೇಳ ನಮ್ಮ ಪಟ್ಲ ಸತೀಶ್ ಶೆಟ್ಟಿ ಸರ್ ಶುರುಮಾಲಿನ ಪಾವಂಜೆ ಮೇಳ ಈತ್ ಮೇಳ ಜಾಸ್ತಿ ಆವೊಂದುಂಡು, ಈತ್ ಪ್ರಸಂಗ ಜಾಸ್ತಿ ಆವೊಂದುಂಡು. ದಾಯಿ ಪನ್ನಗ ಯುವಕೇರಿ ಯಕ್ಷಗಾನಗೆ ಅಟ್ರಾಕ್ಟ್ ಆವೊಂದುಲ್ಲೇರು ಪನ್ನಗ ಬಿಕಾಸ್ ಆಫ್ ಇತ್ತದ ಟ್ರೆಂಡ್. ಆ ಟ್ರೆಂಡ್ದ ಒಟ್ಟಿಗೆ ನಮ್ಮ ಯಕ್ಷಗಾನ ಒರಿಯೊಂದುಂಡತೆ ಅವು ನಮ್ಮ ಖುಷಿತ ಸಂಗತಿ. ಇಂದು ಪನೊಂದು ಲಾಸ್ಟ್ಗಾದ ಈ ಒಂಜಿ ಮಾತ್ರೆಗಳ ಒಂಜಿ ಮಾತ್ರೆಗಳೊಂಜಿ ದಾದ ಪನೋಡೊಂದಿತ್ತು ನನಗ ಈ ಸಂದರ್ಭಡ್ ಲಿಖಿತ್ ಪೂಜಾರ್ಲಿ ದಾದ ದಮಣಿಂದ ಮಸ್ತ್ ಪಾತ್ರ ಇತ್ತು ಅಂಡ್ ಆ ಟೈಮ್ ಇಜ್ಜಿ ಮಸ್ತ್ ಜನ ಕಾಲ್ ಮಂತದುಲೇರು ಕೆಲವರನ್ನ ಕಾಲ್ ದಿಜ್ಜಿ ಹಾಕ್ಲೆ ಬೇಜಾರುಪ್ಪು ಆ್ಯಂಡ್ ಹಾಕ್ಲೆ ಗ್ಯಾನ್ ಸಾರಿ ಕೇನ್ವೆ ಮಾತ್ರೆಗಳು ಒಂಜಿ ಪಾತ್ರ ಪನೋಡೊಂದಿತ್ತು ದಾದ ಬನ್ಪಾರ ಬೊಕ್ಕ ಲಾಸ್ಟ್ಗೆ ಅದೊಂಜಿ ಮಂಗಳ ಪದ್ಯಲ ಪಲ್ಲೆ ದಾದ ಬನ್ಪಾರ ಒಂಜಿ ಪನೋಡು ಪಂಡ ಇತ್ತೊಂಜಿ ನಿತೇಶ್ ಬಂದು ಕಾಲ್ ಮಾಡ್ತೇವೆ ಎಂಕ್ಲು ಒಟ್ಟಿಗೆ ಕ್ಲಾಸ್ ಬಂದಿಲ್ಲ ಒಟ್ಟಿಗೆ ಎಲ್ಲ ಬಂದಿರು ಎಂಕ್ಲು ಒಂಜಿ 10-15 ಜನ ಇತ್ತ ಒಂಜಿ ಟೀಮ್ ಉಡು 10-15 ಜನ ಕ್ಲಾಸ್ ಆದ್ ವೇಷ ಮಲ್ತಂದಿತ್ತ ಮಾತೆರ್ಲ ಯಾನಕ್ಲೆ ಫೋನ್ ಮಾಡ್ದೆ ನಿತೇಶ್ ಒಂಜಿ ವೇಷ ಮನ್ಪೊಡಿ ಬಲೆ ಮಾತೆರ್ಲ ಬಲ್ಲೆ ಏನು ಅಯ್ಪಣೊಂದಿಲ್ಲ ಎಂಕ ಎಡ್ಡೆ ಸಪೋರ್ಟ್ ಮಲ್ತೇನು ಭಾಗವತಿ ಕ್ಲಾಸ್ಗಳಂಚಿನ ಬರ್ಪು ಜೋಣತೆ ಈ ಬಲ್ಲ ದಾಲ ಎಲ್ಲ ಎಂಕ್ಲ ದಾಲೆಜ್ಜಿ ಈ ಬಲ್ಲ ಒಟ್ಟಿಗೆ ನಮ್ಮ ಕಲ್ಪುಗಂತ ಪಂಡಲೆತ್ತೆ ಮಸ್ತ್ ಐಟೆಂಕ್ ಖುಷಿತ್ತ ವಿಷಯದಾದ ಕೆಂಡ ಎನ್ನ ಇಲ್ಲಡಿ ಇತ್ತಲ್ಲ ಕ್ಲಾಸ್ ಆವೊಂದುಂಡು ಆಟದ ನರಸಿಂಹಮಯ್ಯ ಅಲೆತೋರು ಎನ್ನ ಗುರುಕುಲು ಬತ್ತದ ಕ್ಲಾಸ್ ಕೊರೊಂದುಲ್ಲೇರು ಜೂನಿಯರ್ ಜೋಕ್ಲು ಎಲ್ಲೆಲ್ಲಿ ಜೋಕ್ಲು ಉಳ್ಳೇರು ಕ್ಲಾಸ್ ಆವೊಂದುಂಡು ಎಂಕ್ಲ ದುಂಬುದ ಬ್ಯಾಚ್ ಪಂಡ ಎಂಕ್ಲು ಒಂಜಿ 10-15 ಜನ ಇತ್ತ ಭಾರಿ ಖುಷಿದಾದ ಪಂಡ ಒಂಜಿ ಐನಾಜಿ ಕಲಾವಿದರು ಮೇಲಡಿತ್ತೆ ತಿರುಗಾಟ ಮಲ್ತೊಂದುಲ್ಲೇರು ಪುನೀತ್ ಕುಲಾಲ್ ಕಲಾಬಾಗಿಲು ಅದ್ಭುತ ಶ್ರೀವೇಷದ ಎಡ್ಡೆ ಪುದರುಂಡು ಡಿಮಾಂಡ್ ಉಂಡು ದಿನಕ್ಕೆ ರಡ್ರಡ್ ಮೂಜಿ ಆಟ ಲವಿಸೋನು ಕೆಲವರು ಎಡ್ಡೆ ಪುದರುಂಡು ಮಧುರಾಜ್ ಅವಾರ್ಡ್ ಶಿವಪ್ರಸಾದ್ ಕುಶಾನ್ ಕಟೀಲ್ ಮೇಲಾಡ್ ತಿಲಕ್ ಕಟೀಲ್ ಮೇಲಾಡ್ ಉಳ್ಳೇರು ಒರಿ ಹಿರಿಯಡ್ ಕಡೆ ಒರಿ ಅಭಿಯಸಿ ಅದು ಕೂಡ ಮೇಳಕ್ಕೆ ಬಂದಿಲ್ಲ ಭಾರಿ ಖುಷಿ ಪಂಡ ಅವೇ ನಮ್ಮ ಇಲ್ಲರದ್ದು ಕಲ್ತದ ಅವೇ ಪ್ರಕಾಶ್ ಎಲ್ಲ ಪಂಡಿರು ಒಂಜಿ ದಾದನ ಶಾರದಾ ದೇವಿಯರ ಇಲ್ಲದ ಇಲ್ಲೇ ಇಲ್ಲೇರು ಇತ್ತೆಲ್ಲ ಕ್ಲಾಸ್ ಅವೊಂದುಂಡು ಎಂಕೊಂಜಿ ಎನ್ನ ಒಂಜಿ ಆಸೆ ದಾದ ಪಂಡ
ಈ ಕ್ಲಾಸ್ ನನ್ನಲ್ಲ ಮುಂದುವರಿಯನ್ನು ಪೋಡು ನನ್ನಲ್ಲ ನಮ್ಮ ಊರ್ದ ಜೋಕುಲು ಕಲ್ಪನಾಕ್ಲು ಬರೋಡು ನಮ್ಮಲ್ಲ ಒಟ್ಟಿಗೆ ಕಲ್ತಂದಿಲ್ಲ ಎಲ್ಲ ಕಲ್ಪೆ ಜೋಕುಲು ಕಲ್ಪನಾಕ್ಲಿತ್ತಿನ ಒಟ್ಟಿಗೆ ನಮ್ಮ ಕಲ್ಪುಗಾನ್ ನಮ್ಮ ಟೀಮ್ ಮಲ್ಲ ಆವಡ್ ಬಂದದ್ದು ಎಂಕ್ಲು ನಮ್ಮ ಟೀಮ್ದಾನೆ ಕಾರ್ಯಕ್ರಮ ಮಲ್ತಂದಿಲ್ಲ 4ನೇ ವರ್ಷ ಕಾರ್ಯಕ್ರಮ ಲಾಸ್ಟ್ ಟೈಮು ಈ ಸಲ 5ನೇ ವರ್ಷದ ಗ್ರ್ಯಾಂಡ್ ಒಂಜಿ ದೇವಮಾತ್ಮೆ ಮನ್ಪಡು ಬಂದ ಪ್ಲಾನ್ ಉಲ್ಲ ಇತ್ತೇನೆ ಪ್ರಿಪೇರ್ ಆವೊಂದುಲ್ಲ ಪೂರ ಇಂಚ ಮಲ್ಪೋಡು ಅವೊಂಜಿ ಖುಷಿ ನಮ್ಮ ಟೀಮುಡು ನಮ್ಮನೆ ಮಾತೊಂಜಿ ಶೇರ್ ಪಾರ್ದು ಬೊಕ್ಕರಿಡಕ್ಕೆ ಏನಂಡಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತಂದಿಲ್ಲ ಬಾರಿ ಖುಷಿ ಉಂಡು ಬೊಕ್ಕೊಂಜಿ ದಾದ ಬಂದಾಗ ಇತ್ತೆ ಮಾತಿರ್ಲಿಂಗ್ ಸಪೋರ್ಟ್ ಮಲ್ತಂದಿಲ್ಲೇರು ನಿನ್ನ ಭವಿಷ್ಯ ಉಜ್ವಲ ಆವಡು ನೀ ನನ್ನೆಲ್ಲ ಮಿತ್ತು ಬರೋಡು ನೆಂಗೆ ಎನ್ನ ಖುಷಿ ಆಪ ನಾವು ನನ್ನೆಲ್ಲ ಕಲ್ಪೋಡಿ ಅನ್ನಕ್ಕೆ ಎಫರ್ಟ್ ಪಾಡೋಡು ಏನು ಪಲ್ಲಕನೆ ಎನ್ನೊಂಜಿ ಮೈನಸ್ ಪ್ರಾಬ್ಲಮ್ ಪಂಡ ಒಂಜಿ ವಾಯ್ಸ್ ರಪಕ್ಕ ಕ್ರ್ಯಾಕ್ ಆಪುನು ವಾಯ್ಸ್ ಉಂತುಜಿ ಒಂಜಿ ಪ್ರಾಬ್ಲಮ್ ನಮ್ಮ ಸೀನಿಯರ್ ಭಾಗವತ ಡಬ್ಬರ ದಾದ ಕತೆ ಎಂಚೆ ಮೇಂಟೈನ್ ಮಾಡ್ಪುಂದಾದ ಇಂಕ ಏನೊಂದೆಲ್ಲೆ ಪ್ರಖ್ಯಾತ ನಡಗೆಂಡೆ ಆರ್ಬನ್ ಪೇರು ಅವನಿಗೆ ಸರಿಯಾ ಕರೆಕ್ಟ್ ಆಪುಂಡು ಒಂಜಿತ್ತೆ ಟೈಮ್ ನಿನ್ನ ಏಜ್ ಕರೆಕ್ಟ್ ಪಂಡು ಪಂಡದ ಕರೆಕ್ಟ್ ಏಜ್ ಮ್ಯಾಟರ್ಸ್ ಆಪುಂಡು ಬರಶೆಟ್ರು ಸಿದ್ದಗಟ್ಟೆ ಅರಡಗೆ ಎಂದು ಸುಮಾರು ಸಲ ಮಾತ್ರ ಹೇಳಕ್ಕೆ ಏನೊಂದಿಲ್ಲ ಯಾನಕ್ಕೆ ಎನ್ನ ಯೂಟ್ಯೂಬ್ ಇಷ್ಟು ತುಂಡು ಇರೋ ಗೊತ್ತಾವು ಏಜ್ ಕಂಡಿರಗಿತ್ತೆ 23 ಓಕೆ ಓಕೆ ಏಜ್ ಅವು ಟೈಮ್ ಟ್ರ್ಯಾಕ್ ಆಪಿನ ಟೈಮ್ ಏನು ಯೂಟ್ಯೂಬ್ ಹಿಸ್ಟ್ರಿ ಇಲ್ಲ ನೆಕ್ ಮೆಡಿಸಿನ್ ದಾದ ನೆಕ್ ಪ್ರಾಕ್ಟೀಸ್ ದಾದ ವಾಯ್ಸ್ ಕರೆಕ್ಟ್ ಆವಡನ ನೆಕ್ ಪ್ರಾಕ್ಟೀಸ್ ದಾದ ನೆಕ್ ಮೆಡಿಸಿನ್ ದಾದ ಒಂಜೆ ಪ್ರಾಬ್ಲಮ್ ವಾಯ್ಸ್ ಕ್ರ್ಯಾಕ್ ಆಪು ಐನ್ ಸರಿ ಮಾಡ್ಕೊಂಡು ಬಂದು ಬಾರಿ ಆಟಾಟುಳ್ಳೆ ಸ್ವಲ್ಪ ದೇವಸ್ಥಾನ ಬೋರ್ಡಲ್ಲ ದೇವರೆಡೆಗೆ ಏನು ನವ್ವಿ ವರ್ಷ ಪ್ರತಿ ವರ್ಷ ಅಲ್ಲ ಮಾಲೆ ಶಬರಿಮಲೆ ಗೋಪ ಅಲ್ಪ ಕೈ ಮುಗಿದಕ್ಕೆ ಏನೇನು ಸುರು ಕವ್ವಿ ಬಾಕಿದೇನು ಬೊಕ್ಕಗೇನು ವಾಯ್ಸ್ ಒಂಜಿ ಕರೆಕ್ಟ್ ಗುಲ್ಲೋಡು ಹೊರ ವಾಯ್ಸ್ ಲಾಸ್ಟ್ ಟೈಮ್ ಒಂಜಿ ಕೃಷ್ಣಲೀಲ ಪ್ರಸಂಗಡು ಚೂರು ಸೌಂಡ್ಸ್ ಎಲ್ಲ ಚೂರು ಪ್ರಾಬ್ಲಮ್ ಇತ್ತು ವಾಯ್ಸ್ ಫೋನ್ ಅರ್ಧಾಡು ಬೊಕ್ಕಲೊಂಜಿ 3/4 ಗಂಟೆದ ಆಟ ಯಾರಂಡು ಓಡೆ ಮುಟ್ಟಪಂಡ ನಿಂಗೆ ಬುಲಿಪೆರ ವೈದನು ಸ್ಟೇಜ್ ಎನ್ನ ಪದ್ಯರ್ದ ಆಟ ಅಲ್ಲ ಒಂದುಂಡು ಮಸ್ತ್ ವಾಯ್ಸ್ ಬಂಡ ಫುಲ್ ಪೋತುನೆ ವಾಯ್ಸ್ ದಾಲ ಮನ್ಪೇರನೆ ಒಂದಿಜ್ಜಿ ಏರನಂಡಲ್ಲ ಫುಲ್ಲಾಗ ಬಂದಾಗ ಅಲ್ಪ ಏರ್ಲ ಇಜ್ಜಿ ಅಡೆ ಮುಟ್ಟ ಆದಿತ್ತೇನೆ ಪರಿಸ್ಥಿತಿ ಆನಿ ದಾದ ನಂಗೆ ಬುಲಿಪೇರನೆ ವೈದನು ಇಲ್ಲಾಡ್ ಬಾತದ್ಲೆ ದೇವೇಡ ಕೈ ಮುಗಿದೆ ವಾಯ್ಸ್ ಒಂಜಿ ಕರೆಕ್ಟ್ ಕೊರ್ಲಿ ಅನ್ನೆಟ್ಟಿನೆಲ್ಲ ಸಾಧನೆ ಮಾಡ್ಕೊಡು ಬಟ್ ಕೆಲವು ದಿಕ್ಕಡು ಜಾಗದಾನದಾದನ ಗೊತ್ತಿಜ್ಜಿ ಕರೆಕ್ಟ್ ಒಪ್ಪುಂಡು ಕೆಲವೊಂಜಿ ದಿಕ್ಕಡು ವಾಯ್ಸ್ ಬೋಪುಂಡು ಗಡಿ ಗಡಿ ಭಾಗವತ ಎರ್ನಕ್ಲೆ ಗಾಡು ಏರೆಗ್ಲ ಭಜನೆ ಬಂದ್ಪುಣ ಮೈನ್ ಬೋರ್ಡ್ ಐನಿ ವಾಯ್ಸ್ ಅಂದಪ್ಪ ಅವು ದಾದನಲ್ಲ ಅಂಡ ಮೂಡ್ ಆಫ್ ಬೊಕ್ಕ ಅವೊಂಜಿ ಬೇಜಾರು ಉಂಡು ಅವೊಂಜಿ ಬೇಜಾರು ಒಂಜಿ ಬೇಜಾರು ಈ ಫೀಲ್ಡ್ ಯಾನು ಸುಮಾರು ಸಲ ಕೆಲವು ಮುರಂದಿಂಚ ಒಂಜಿ 2-3 ಆಟ ಹಾಕಿಂಡಿರು ಮಲಮಲ ಪ್ರಸಂಗ ಶಶಿಪ್ರಭಾ ಪರಿಣಯ ಸುದರ್ಶನ ವಿಜಯ್ ರಡ್ಡೆಕ್ಲೇನ್ ಆಪುಜಿ ಬಂಡೆ ಬರ್ರೆ ಕಷ್ಟ ಆಪುಂಡು ಅರ್ಧಂಡಲ್ಲ ಕುಲ್ಲೊಲಿ ಒರಿಯಬಹುದು ಕುಲ್ಲರೆ ಆಪುಜಿ ಕಷ್ಟ ಆಪುಂಡು ಬಂಡೆ ಅಂಚ ಅವಕಾಶ ಏತುಲುಂಡು ಎಂತ ಕ್ಲಿಯರ್ ಬಂಡ ಅವಕಾಶ ಏತಲ ದಿಕ್ಕೊಂದು ಬಟ್ 100% ಧೈರ್ಯ ಬರೋದಿಜ್ಜಿ ವಾಯ್ಸ್ ಒಂಜಿ ಸೈಡ್ ಮಾತ್ರ ತಾಲ ರಾಗ ಎಂಚಂಡಲ ದಿನಕ್ಕೆ 10 ಸಲ ಪ್ರಾಕ್ಟೀಸ್ ಮಾಡ್ತಾನೆ ಕಲ್ಪ ಧೈರ್ಯ ಉಂಡು ಬಟ್ ವಾಯ್ಸ್ ಒಂಜಿ ರೀಸನ್ಗೆ ಚೂರು ಪಿರಜಾ ದಿನಾತೆ ಆಂಡಲ್ಲ ಟ್ರೈ ಮಾಡ್ತಂದಿಲ್ಲ ಪ್ರಾಕ್ಟೀಸ್ ಮಾಡ್ತಂದಿಲ್ಲ ಬಾರಿ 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 ಖುಷಿ ಅಂಡ್ ಹುಡುಗನ ಪಾತ್ರಕ್ಕೆ ಅಂತ ಲಿಖಿತ ನನ್ನ ದಯಬನಾಗ ತುಲೆ ಇತ್ತೆ ಸಕ್ಸಸ್ ಬಂದು ನಮ್ಮ ಮಾತಾ ಅರ್ನ ಸಕ್ಸಸ್ನು ವೈರಲ್ ಆಯ್ನ ವೀಡಿಯೋನ ಪದೊಂದು ಖುಷಿ ಪಡೋದಿಲ್ಲ ಆ್ಯಂಡ್ ಪ್ರಶಂಸೆ ಮತ್ತೊಂದೆಲ್ಲ ಬೇರೆ ಬೊಟ್ಟೊಂದಿಲ್ಲ ಸರಿ ಅಟ್ ದ ಸೇಮ್ ಟೈಮ್ ಈ ಒಂದು ಯಶಸ್ದ ನಡುಟ್ಟು ಸಕ್ಸಸ್ದ ನಡುಟ್ಟು ಅವೇತೋ ಜನ ಆಕಲ್ಲ ಮಿಸ್ಟೇಕ್ಸ್ನು ಆಕಲ್ಲ ಒಂಜಿ ಪ್ರಾಬ್ಲಮ್ನು ಹೈಡ್ ಮಲ್ಪೇರು ಮರೆ ಮಾಚುವೇರು ಬಟ್ ಯಾನ್ ದಾಲಕ್ಕಿ ಎಂದಿಜಿ ಬಟ್ ಸ್ಟಿಲ್ ಲಿಖಿತ್ ಆರೇ ಪನೊಂದುಲೇರು ಅರ್ನ ಧ್ವನಿ ಟುಪ್ಪು ನಂಚಿನ ಸಮಸ್ಯೆನು ಎಂಕಿ ಈ ಒಂಜಿ ಸಮಸ್ಯೆ ಉಂಡು ಈ ಒಂಜಿ ಸಮಸ್ಯೆ ಸರಿಯಾವಡು ಪಂದು ದೈವದೇವಡಕ್ಕೆ ಏನು ಒಂದುವೇ ಪಂಡದು ಪನ ಅವ್ವಾರ್ನ ಹಂಬಲ್ನೆಸ್ ಇತ್ತೆ ಮುಲ್ಪೆ ಈ ಕಾರ್ಯಕ್ರಮ ಯಾನ್ ಮಂತೊಂದುಲ್ಲೆ ಅತಿ ಏರಳ ಬತ್ತಿರ ಬನ್ನಗ ಕೆಲವರು ಬನ್ನೋರು ಯಾನ್ ಮಲ್ಲ ಅಚೀವರ್ ಟ್ಯಾಲೆಂಟ್ ಉಂಡು ಅಂಚ ಇಂಚ ಮಸ್ತ್ಯಾನ ಇನ್ನ ಪುಗರೊಂದುಲೇರು ಆಂಡ ಅರ್ನ ಸಮಸ್ಯೆಲ್ಲ ದಾದಾ ಪಂದಾರವೆನ್ ತೆರಿತೊಂದೇರು ಐತ ಒಟ್ಟಿಗೆ ಈ 5 ಓವರ್ಕಮ್ ಆವಡು ಬಂದು ಮಸ್ತ್ ಟ್ರೈ ಮಂತೊಂದುಲ್ಲೆ ಪಂಡ ಅವ್ರನ್ನ ಪ್ರಾಮಾಣಿಕವಾಯನೆಂಚಿನ ಪ್ರಯತ್ನ ಪ್ರಾಮಾಣಿಕವಾಯನೆಂಚಿನ ಮನಸ್ಸು ಸೊ ಅಂಚದುಪ್ನಾಗ ನೋ ಡೌಟ್ ಯಾನ್ ಪನ್ಪೆ ನಿಜವಾದ್ಲ ಒಂಜಿ ಪಾತ್ರ ಯಾನ್ ಏಪಲ್ ನಮ್ಮದಿನಿ ಯೋಗ್ಯತೆ ತಿನ್ನಕ್ಲಿ ಯೋಗ ಬರ್ಪುಣದು ಸೊ ಅಂಚದುಪ್ನಾಗ ಇರೆಗೆ ಯೋಗ್ಯತೆ ಉಂಡು ಯೋಗಲ ಬರ್ಪುಂಡು ನೋ ಡೌಟ್ ಒಂಜಿ ವಿಚಾರ ದಯಪನಾಗ ಆರ್ನ ಹೆಂಗ್ ನಿಜವಾಗ್ಲು ಎಕ್ಸ್ಪೆಕ್ಟ್ ಮಂದಿತ್ತು ದಯಪನಾಗ ಪುಗರ್ನೆತ ನಡುಟು ನಮ್ಮ ಪಿರೋದ ವಿಚಾರ ಮರೆಪೋ ನಮ್ಮ ಗೊತ್ತದೆ ಬಟ್ ಸ್ಟಿಲ್ ಆರೊಂಜಿ ಆಯ್ನ ಘಟನೆ ಎಲ್ಲ ನೆನಪಿದಿ ಈತ ಜಂತ ನಡುಟು ಪಂತೇರ ಅಂಚಿನ ಒಂಜಿ ಘಟನೆ ಆತಂಡು ಪಂಡದು ಅವೇತೋ ಜನ ಸಕ್ಸಸ್ ತಿಕ್ಕನಾಗ ಪಿರೌಡ್ ಆತಿನಂಚಿನ ಆ ಒಂಜಿ ಘಟನೆನ ಮರೆತೆ ಬಿಡ್ಪಂಚಿನ ಸಹಜ ಅಥವಾ ಅವಿನ ಹೈಡ್ ಮಾಡ್ಪುಣ ಸಹಜ ಬಟ್ ಹಿಂಗ್ ಬಾರಿ ಖುಷಿ ಅಂಡ್ ಬಾರಿ ಖುಷಿ ಅಂಡ್ ಸೊ ದೈವದೇವೇರು ತೂಪೇರು ಅಂಡ್ ಇರ್ನ ಉಡಲ್ದ ಪಾತ್ರ ಅಕ್ಲೆಗ್ಲ ಮುಟ್ಟುದುಂಡು ಪನ್ಮನ ನೋ ಡೌಟ್ ಆ ಒಂಜಿ ವಿಚಾರ ಅಂಡ್ ಐಡ್ಲ ಜಾಸ್ತಿ ಮಾತ ಜನಕುಲ್ಲ ಅಕ್ಲೆನ ಹಾರೈಕೆ ಉಂಡು ಏರ್ಯಾರು ಗೊತ್ತಿ ಜನಕ್ಲ ಹಾರೈಕೆ ಉಂಡು ಮುಳ್ಳು ಎತ್ತೋ ಜನ ಕಾಲ್ ಮಂತುಲೇರು ಅವೇತೋ ಜನ ಕಮೆಂಟ್ಸ್ ಮಂತುಲೇರು ರೆಗಿ ಎಡ್ಡ ಅವಡು ಬಂದು ಕಟ್ಟಿಲ್ದಪ್ಪ ಎಡ್ಡ ಮಲ್ಪಡು ಬಂದು ಮಸ್ತ್ ಜನ ಪನೊಂದುಲೇರು ಸೊ ಅಂಚದಪ್ಪನ ಗೆಡ್ಡ ಆಪುಂಡು ನೋ ಡೌಟ್ ಬೊಕ್ಕ 23 ವರ್ಷ ಪ್ರಾಯಪನಾಗೆ ಒಂದೊಂಜಿ ಏಜ್ಡ್ ವಾಯ್ಸ್ ಕ್ರ್ಯಾಕ್ ಆಪುನ ಸಹಜ ಗುಣ ಸೊ ನಮ್ಮಲ್ಲ ಫೇಸ್ ಮಲ್ದ ಸೊ ದಟ್ಸ್ ವೈ ಆ ಟೈಮ್ ಉಡುಪ್ನಾಗ ನಾನು ತುಂಬ ಗೆಡ್ಡೆ ಆಪುನ ಪ್ರಾಕ್ಟೀಸ್ ಮನ್ಪ್ಲೆ ಹಿರಿಯ ಕುಲಿ ಎಪ್ಪಗಲ ಮಾರ್ಗದರ್ಶನ ಪಿರಿತೆ ಈ ಕಾರ್ಯಕ್ರಮ ತುದುಪು ನಂಚಿನ
ಪಟ್ಲ ಸತೀಶ್ ಶೆಟ್ಟಿ ಸರ್ಲ ಆರ್ಲ ತುದುಪ್ಪೇರು ಆರ್ಲ ನನ್ನ ತುಂಬ ಗೈಡ್ ಮನ್ಪೇರು ನೋಡೋಟ ಒಂಜಿ ವಿಚಾರಡ್ ಸೊ ಅಂಚದುಪ್ಪನಾಗ ಎಡ್ಡೆ ಅವಡು ಈ ಯುವ ಪ್ರತಿಭೆ ಯಕ್ಷಗಾನದ ಯುವ ಪ್ರತಿಭೆ ಭಾರಿ ಖುಷಿ ಅಂಡ್ ಅರ್ನ ಭಾಗವತಿಕೆ ಅರ್ನ ವೇಷ ಮಾತ್ರ ಅತ್ತು ಅರ್ನೊಂಜಿ ಮನಸ್ಸು ಅರ್ನೊಂಜಿ ಪಾತ್ರ ಕೇಂದಿಲ್ಲ ಸೊ ಇಂಚಿನ ನೈಜವಾಯಿನಂಚಿನ ಪ್ರಾಮಾಣಿಕ ಪ್ರತಿಭೆಗೆ ನಮ್ಮ ಪ್ರೋತ್ಸಾಹ ಕೊರಡು ನಮ್ಮ ಸಪೋರ್ಟ್ ಮಲ್ಪಡು ಬಂದು ಕುಡೋರಾಕಿ ಏನೊಂದು ಆ್ಯಂಡ್ ಲಾಸ್ಟಿಗೆ ಅದೊಂದು ಮಂಗಳ ಪದ್ಯದ ಮುಖಾಂತರ ನಮ್ಮ ಈ ಕಾರ್ಯಕ್ರಮನ ಎಸ್ ಸರ್ ಬನ್ನಿ. ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನಿ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಳೋ ಶ್ರೀನಿವಾಸಾಯ ಮಂಗಳೋ ಮಂಗಳೋ. ಎಸ್ ಬ್ಯೂಟಿಫುಲ್. ಈ ಮುಖಾಂತರ ನಮ್ಮ ಇವತ್ತಿನ ಕಾರ್ಯಕ್ರಮ ಕೂಡ ನಾವು ಮಂಗಳವನ್ನ ಹಾಡ್ತಾ ಇದ್ದೀವಿ ಆ್ಯಂಡ್ ಧನ್ಯವಾದಗಳು. ಲಿಖಿತ್ ಪೂಜಾರಿ ವಾಮದ ಪದವದ ಹುಡುಗೆ ಲಿಖಿತ್ ಪೂಜಾರಿ ಆರು ವೃತ್ತಿಡೆ ಮೆಕ್ಯಾನಿಕ್ ಆದ ಕೆಲಸ ಮತ್ತೊಂದು ಆಯ್ತು ಒಟ್ಟಿಗೆ ಅರ್ನ ಪ್ರವೃತ್ತಿ ಅರ್ನ ಉಸಿರು ಅರ್ನ ಇಷ್ಟ ಅರ್ನ ಶಕ್ತಿ ಅರ್ನ ಆರಾಧನೆ ಅವು ಯಕ್ಷಗಾನ ಅಂಚದೊಬ್ಬನ ಎಲ್ಲೆರಡು ದಿಂಚಲಾರ ಯಕ್ಷಗಾನಕ್ಕೆ ಪೋದು ಸಾಧನೆ ಮಲ್ಪಡು ಬಂದು ನಿಟ್ಟಿಡು ಆರು ಭಾಗವತಿಕೆ ತೊಟ್ಟಿಗೆ ಐಟ್ ಯಕ್ಷಗಾನಡ್ ವೇಷ ಮಲ್ಪನ ಅದು ಪಡು ಐಕ್ ದೈವಲೇಗ್ ತಾಸೆಲ್ಲ ನಮ್ಮ ತಾಸೆ ಬೊಟ್ಟುವೇರು ಬೊಕಾರ್ ಮದಿಪುಲ ಪನ್ಪೇರು ಒಟ್ಟು ನಮ್ಮ ತುಳುನಾಡದ ಸಂಸ್ಕೃತಿದ ಜವನ್ಯೆ. ಸೊ ಆ ಜವನ್ಯಗೆ ಎಡ್ಡೆ ಅವಡು ಎಡ್ಡೆ ಪ್ರತಿಭೆದ ಒಟ್ಟಿಗೆ ಎಡ್ಡೆ ಮನಸ್ಸುಂಡು. ಸೊ ಎಡ್ಡೆ ಮನಸ್ಸಿತ್ತಿನಕ್ಲಿಗೆ ಏಪಲ್ಲ ದೈವದೇವರು ಎಡ್ಡೆ ಮಲ್ಪೇರು ಆ್ಯಂಡ್ ನಿಕುಲ್ಲ ಎಡ್ಡೆ ಮನ್ಪೋರು ನಿಕಲ್ನ ಆಶೀರ್ವಾದ ಸದಾ ಉಪ್ಪುಂಡು ಪಂದು ಪನೊಂದು ಆ್ಯಂಡ್ ಕುಡೋರ ಸೊಲ್ಮೆನ್ ಸಂದಾಯಿತ ಮತ್ತೊಂದಲ್ಲ ಎಡ್ಡೆ ಅವಡು ಲಿಖಿತ್ ಪೂಜಾರಿ ವಾಮದ ಪದವು ನಲ್ಲಾತು ಮಲಮಲ್ಲ ವೇದಿಕೆ ಎಂಕ್ಲು ತೀಯರ ತಿಕ್ಕೊಡಿ ಇರೆಂಕ್ಲಿಂಗ್ ಆ್ಯಂಡ್ ದೈವದೇವರ ಅನುಗ್ರಹ ಉಪ್ಪಾಡು ಪ್ರತಿ ಸಲ ಆ್ಯಂಡ್ ವಿಶ್ ಆಲ್ ದ ಬೆಸ್ಟ್ ಸೊಲ್ಮೇಲು. ಥ್ಯಾಂಕ್ ಯು. ಎಸೆಂದು ಲಿಖಿತ್ ಪೂಜಾರಿ ವಾಮದ ಪದವು ಎಂಕ್ಲ ಬಾರಿ ಖುಷಿ ಅಂಡ್ ದಪ್ಪನಾಗ ನಾನು ಸೋಷಿಯಲ್ ಮೀಡಿಯಾದ ಇನ್ಸ್ಟಾಗ್ರಾಮ್ ತಗೊಂಡಪ್ಪನಾಗ ಈ ಒಂಜಿ ಹುಡುಗನ ವೀಡಿಯೋ ತಗೊಂಡಿತ್ತೆ ಹೆಂಗೆ ಪ್ರತಿ ಸಲ ಇಂಚಿನ ಯುವಕಿಯರು ಉಲ್ಲೇರು ಪಣ್ಣಾಗ ಆಕ್ಲಿಗೆ ದಾಲ ಪನ ಆಕ್ಲಿಗೆ ಮಸ್ತ್ ಜನ ಪ್ರತಿಭೆ ಉಲ್ಲೇರು ನಮ್ಮ ತುಳುನಾಡು ಮಸ್ತ್ ಜನಕ್ಕೆ ಮಸ್ತ್ ವೇದಿಕೆ ತಿಕ್ಕುಜು ರೆಡ್ಡೆ ವೇದಿಕೆ ತಿಕ್ಕುಜು ಅಕ್ಲೆ ವೇದಿಕೆ ತಿಕ್ಕೋಡು ಜನಕ್ಲ ದುಂಬು ಬರೋಡು ಹಾಕೋಲು ಮೇರ್ಲ ಫಸ್ಟ್ ಲೆಪ್ಪನ ಬಣ್ಣಿ ಬೊರ್ಚಿ ಅಣ್ಣ ಆಪೂಜಿ ನಡ್ದು ಪಾತರು ಅಂಚತ್ತು ನಮ್ಮ ಏಪಲ ಪಿರವು ಪೋರೆ ಬಲ್ಲಿ ಅಟ್ ಎನಿ ಕಾಸ್ಟ್ ನಮಗೆ ಅವಕಾಶ ತಿಕ್ಕೊಂಡು ಪನ್ನಾಗ ವೇದಿಕೆ ತಿಕ್ಕೊಂಡು ಸ್ಟೇಜ್ ತಿಕ್ಕೊಂಡು ಬಂದಾಗ ಆ ಅವಕಾಶ ನಮ್ಮ ಆಪರ್ಚುನಿಟಿನ ಸದುಪಯೋಗ ಮಾಡ್ಬಿಡು ಯೂಸ್ ಮಾಡ್ಬಿಡು ಏಪಲ ಹಿಡಿದು ಪಿದೇ ಪೋರೆ ಬಲ್ಲಿ. ಸೊ ಅಂಚದುಪ್ಪನಾಗ ಇಂಚಿನ ಜವನೀರು ದುಂಬುಗೆ ಬರೋಡು ಸೊ ಐಕಾರ್ದುಪ್ಪನಾಗ ಇನ್ನಿತ ವಿಶೇಷ ಕಾರ್ಯಕ್ರಮ ಸೊ ಕುಡೋರ ಎಡ್ಡೆ ಅವಡು ಬಂದು ಒಂದು ಈ ಪೊರ್ತದ ವಿಶೇಷ ಕಾರ್ಯಕ್ರಮ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.